ಛೇ ಹರಿ ಓಂ ಹರಿ ಓಂ ಛೇ ಛೇ ಚೂರುಡಿ ಛೇ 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 ಕೊಡ್ಲೆಸ್ ಭಕ್ತಿರಡು ಒಂಜಿ ವಿನಂತಿ ಮಲ್ತೊಂದುಲ್ಲ ದೇ ಮಲ್ತದೆ ಜೋಕುಲ್ನ ಒಂಜಿ ರಡ್ಡ್ ಅಂಗನವಾಡಿದ ಜೋಕುಲ್ನ ಡ್ಯಾನ್ಸ್ ಉಂಡ ಹಿಡ್ದು ಬೊಕ್ಕ ಮಾತೆರ್ಲ ಒನಸ್ಗೆ ಪೋಲಿ ಬಂದಕ್ಕೇನೊಂದಿಲ್ಲ ಛೇ ಮಾನಿಟರ್ ಒಂಚೂರು ಛೇ ಹಾಲ್ ಮಾನಿಟರ್ ಮಾನಿಟರ್ ಛೇ ಛೇ ಚೂರು ಮಾನಿಟರ್ ಹಾಲು ಛೇ ಛೇ ಹಾಲು ಹಾಲು ಛೇ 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 ಟೇಸ್ಟ್ ಛೇ ಛೇ ಮೈಕ್ ವಾಲ್ಯೂಮ್ ಛೇ ಛೇ ಟೇಸ್ಟ್ ಛೇ ಓಕೆ ಛೇ ಮಾನಿಟರ್ ಛೇ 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 ಟೇಸ್ಟ್ ಛೇ ಓಕೆ ಛೇ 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 ಸುರುಕಾದ ಈ ಜಾಗಡ್ ಅಂಚನೆ ಗುಡಿಟ್ ನೆಲೆಯನಂಚಿನ ವಿಘ್ನೇಶ್ವರ ದೇವರನ ಪಾದುಗು ಅಡ್ಡ ಬುರೊಂದು ಅಂಚನೆ ಈ ಊರುಡು ಈ ಜಾಗಡ್ ನಿಲೆಯಾತಿನ ಮಾತಾ ದೈವ ದೇವರಡ ಅನುಗ್ರಹ ನಟ್ಟೊಂದು ಬೈದಿನಂಚಿನ ಮಾತಾ ಭಕ್ತಿರಡ ಒಂಜಿ ಭಿನ್ನಯ ದಯಮಲ್ತದ ಒಂಜಿ ರಡ್ಡ್ ಜೋಕುಲ್ನ ಎಲ್ಲೆಲ್ಲೆ ಜೋಕುಲ್ನ ಡ್ಯಾನ್ಸ್ ಇಪ್ಪುಂಡು ಅಕ್ಲನ ಚಪ್ಪಾಳಿ ಅಕ್ಲಿಗೆ ನಿಖಲ್ನ ಚಪ್ಪಾಳಿದ ಆಶೀರ್ವಾದ ಬೋಡು ಅಂಚ ಅದಿಪ್ಪುನಗ ಬೊಕ್ಕ ವನಸ್ಸು ಪೋಲೆ ಪಂದು ನಟ್ಟೊಂದು ಪಂಚವರ್ಣದ ಮಣ್ಣು ನಾಗನಡೆ ಸರ್ಪಜಿಡೆ ಬಲಿಪ ಬಾಯಿದ ಕಣ್ಣು ಅಂಚಿತನ ಪರಮ ಪವಿತ್ರವಾಯಿನಂಚಿನ ನಾಡು ಪಂದಿಕೇಂಡ ಅವು ನಮ್ಮ ತುಳುವನಾಡಿಗೆ ಅಂಚಿತನ ತುಳುವನಾಡು ಮುಕ್ಕೋಟಿ ದೇವೇರನ್ನು ಸುಗಿತೊಂದು ಸಂಸ್ಕಾರ ಸಂಸ್ಕೃತಿನಿ ಲೋಕಗೂ ಪರಡೊಂದು ಸಂಸ್ಕಾರ ಸಂಸ್ಕೃತಿನ ಲೋಕಗೂ ಪರಡೊಂದು ಬದುಕದ ಮೂಲ ಅರ್ಥಕಲ್ಪನೆಂಚಿನ ಧರ್ಮವು ಪಂದಕೇಂಡ ಅವು ನಮ್ಮ ಸನಾತನ ಹಿಂದೂ ಧರ್ಮಗೆ ಅಂಚಿತ್ನ ಹಿಂದೂ ಧರ್ಮಡು ಒವ್ವೇ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಶುರುವಾದ ಬಾರಿ ಪೊರ್ಲುಡು ಮುಗಿತಲ ಅವಡನಿತ್ತಂಡ ನಮ್ಮ ನಮ್ಮಿನಂಚಿನ ಆದಿ ವಂದಿತ ಆದಿ ಪೂಜಿತ ಮಲ್ಲ ಬಂಜಿತ ತಡ್ಪಕ್ಕೆ ಬಿತ್ತ ವಿಘ್ನೇಶ್ವರ ದೇವರನ ಅನುಗ್ರಹ ನಟ್ಟೊಂದು ಆರ್ನ ಸ್ತುತಿ ಮಲ್ಪರ ಐತೆ ಯಾನು ವೇದಿಕೆ ಎದ್ಕೊಂಡ್ಲೆ ಪ್ರಸಂತ ಎಸ್ ಕೆ ಮೇರನ ಅವರ ಜೋರ್ದ ಚಪ್ಪಾಳೆ ಬರುವ ಅವರ ಜೋರದು ಮಾತೆಲ್ಲ ಅವರು ಚಪ್ಪಾಳೆ ಬರ್ಕ ಮಾತೆಲ್ಲ ಇದೇ ನಮ್ಮ ಜನವರಿ 22 ತಾರೀಕು ಬೊಕ್ಕ ನಮ್ಮ ಚಪ್ಪಾಳೆಗೆ ಎನ್ನಜ್ಜಿ ನಮಸ್ಕಾರಕ್ಕೆ ಎನ್ನಜ್ಜಿ ಮಾತೆರ್ಲವರ ಜೈ ಶ್ರೀರಾಮ್ ಪಂಡ ಬಾರಿ ಖುಷಿ ಆಪುಡು ನಮ್ಮ ನಮ್ಮಿನಂಚಿನ ದೇವೇರು ಶ್ರೀರಾಮ ದೇವೇರು ಅವರ ಮಾತೆಲ್ಲ ಸೇರಿದವರು ಜೈ ಶ್ರೀರಾಮ್ ಪಂಡ್ಕ ಓಕೆ ರೆಡಿ ಅದೇ ಜೈ ಶ್ರೀರಾಮ್ ಮಾತೆಲ್ಲ ರಡ್ಡು ಕೈ ಇದ್ದಿರ್ತದೆ ಜೈ ಶ್ರೀರಾಮ್ ಪಂಡ್ಕ ಮಾತೆಲ್ಲ ನಮ್ಮ ರಾಮದೇವರನ್ನ ಸ್ಮರಣೆ ಮಲ್ಪನಿಟ್ಟು ಪೇರ್ ಪರ್ನ್ಯಾತ್ ನಮಕ್ ಒಂಜಿ ಸಂತೋಷ ಕೊರ್ಪುಣ್ಗೆ ಅಂಚದು ಮಾತೆಲ್ಲ ರಡ್ಡು ಕೈ ಮಿತ್ತು ಮಲ್ತದೆ ಜೈ ಶ್ರೀರಾಮ್ ಪಂಡ್ಕ ಮಾತೆಲ್ಲ ಸೇರಿದು ಜೈ ಶ್ರೀರಾಮ್ ಕೊಡೋರ ಅವರ ಜೋರ ಅದು ಮಾತೆಲ್ಲ ಓಕೆ ಜೈ ಶ್ರೀರಾಮ್
ಸೊಲ್ಮೆಲು ನಿಖಿಲ ಎದುರುಗು ನಮ್ಮ ಊರ್ದರೆ ಪ್ರಶಾಂತ್ ಎಸ್ ಕೆ ಮೇರೆಗರು ಜೋರ ಚಪ್ಪಾಳೆ ಬರಡು ಮಾತಿರಲ್ಲ ಅವರ ಜೋರ ಅದು. ಎಸ್, ಥ್ಯಾಂಕ್ ಯು ಸೋ ಮಚ್. ಮಾತ್ರೆ ಇಲ್ಲ ಸೊಲ್ಮೆಲು. ಹಲೋ ಚಿಕ್ ರತ್ನಗರ್ಭ ಗಣಪತಿಂ ನಮಾಶ್ರಯಾಮಿ ಸತತಂ ಪುತ್ನವಚನ ಗೀಯಮಾನ ನಿಜ ಚರಿತ್ರ ವೈಭವಂ ತುಮುಲ ಏಷ ಶೇಖರಂ ಪ್ರಣವಮಯ ಸ್ವರೂಪಿಣಂ ಶಿವಸುತಂ ಮೇ ಭವದಮಖಿಲ ಭುವನ ಮಂಗಳ ಪ್ರದಂ. ಶರಣು ಶರಣು ಹೇ ಗಣಪನೆ ಶರಣು ವಿನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ ಶರಣು ವಿನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ ಶರಣು ವಿನಕನೆ. ಸಿದ್ಧಿ ಬುದ್ಧಿಗೆದ್ದ ಗಣಪಲಂಬೋದರನೇ ವಿದ್ಯೆಗೆ ಅಧಿಪತಿ ನೀನೆ ಹೇ ಗಜಮುಖನೇ. ಸಿದ್ಧಿ ಬುದ್ಧಿಗೆದ್ದ ಗಣಪಲಂಬೋದರನೇ ವಿದ್ಯೆಗೆ ಅಧಿಪತಿ ನೀನೆ ಹೇ ಗಜಮುಖನೇ. ತುಂಗುರು ನಾರದ ವಂದಿತ ವಿಘ್ನನಾಶನೇ ತುಂಗುರು ನಾರದ ವಂದಿತ ವಿಘ್ನನಾಶನೇ. ಹೇ ರಂಬ ಗಣಪತಿಯೇ ನಿನಗೆ ವಂದನೆ ಹೇ ರಂಬ ಗಣಪತಿಯೇ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ ಶರಣು ವಿನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ ಶರಣು ವಿನಕನೆ. ಸೂಕ್ಷ್ಮನೇತ್ರ ಏಕದಂತ ಶೂರ್ಪಕರ್ಣನೇ ಡಮರುಗ ಹಸ್ತ ಸುಪುತ್ರ ಮುಕ್ತಿದಾತನೇ. ಸೂಕ್ಷ್ಮನೇತ್ರ ಏಕದಂತ ಶೂರ್ಪಕರ್ಣನೇ ಡಮರುಗ ಹಸ್ತ ಸುಪುತ್ರ ಮುಕ್ತಿದಾತನೇ. ಕಶ್ಯಪಾದಿ ಮೌನಿ ಹೃದಯ ಕಮಲವಾಸನೆ ಕಶ್ಯಪಾದಿ ಮೌನಿ ಹೃದಯ ಕಮಲವಾಸನೆ. ಆನಂದ ಗಣಪತಿಯೇ ನಿನಗೆ ವಂದನೆ ಆನಂದ ಗಣಪತಿಯೇ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ ಶರಣು ವಿನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ ಶರಣು ವಿನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ ಶರಣು ವಿನಕನೆ. ಸೊಲ್ಮೆಲು
ಕಣ್ಣುಗೂ ತೋಜಂದಿನ ದೇವೇರ್ನ ಅನುಗ್ರಹ ಆಶೀರ್ವಾದ ತಿಕ್ಕದಾಂಡು ಅಂಡ ಕಣ್ಣುಗೂ ತೋಜಿನ ದೇವೇರ್ನಕಲ್ ನಿಖಿಲ್ ಹೆಂಗೆ ಕಲಾವಿದೇರ್ನಕ್ಲಿಗೆ ನಿಖಿಲ್ನ ಚಪ್ಪಾಳೆದ ಆಶೀರ್ವಾದ ಅಂತ ಕಮ್ಮಿ ಇತ್ತಂಡು ಪ್ರಸಂತ ಅನ್ನಗವರ ಜೋರದ ಚಪ್ಪಾಳೆ ಬರಡು ಅವರ ಜೋರಾದ ಎಸ್ ಇನಿ ಚಪ್ಪಾಳೆದ ಶಬ್ದ ಮೌಲ ಕಮ್ಮಿ ಅವರೇಜ್ ದಯಪಂಡ ನಮ್ಮ ಊರ್ದ ಜೋಕುಲು ಇನಿ ಬುಲೇರ್ನ ನನಾತ್ ಡ್ರಾಮಾ ಜೂನಿಯರ್ಸ್ ಅಂಚನೆ ಮಲಮಲ್ಲ ಒಂಜಿ ವೇದಿಕೆ ಪೋಪನಂಚಿನ ಭಾಗ್ಯಲಾರನಾದಿಪ್ಪುಂಡು ಕುಡೊಂಜಿ ಬಾರಿ ಪೊರ್ಲುದ ಒಂಜಿ ಗಣಪತಿದ ನೃತ್ಯದೊಟ್ಟಿಗೂ ಯಾನು ಬರಮಲ್ತೊಂದುಲ್ಲೆ ನಮ್ಮ ಪುರ್ಲುದ ಬಾಲೆ ಹೇಜಶ್ರೀ ಕರ್ಪಾಡಿ ಮೇರೆಗಿನ ವೇದಿಕೆ ಎತ್ತೊಂದಿಲ್ಲ ಅವರ ಚಪ್ಪಾಳೆದ ಆಶೀರ್ವಾದ ಆ ಬಾಲೆಗಳ ಕೊರಡು ಪಂದಕ್ಕೆ ಅನ್ನೋದಿಲ್ಲ ಸೊಲ್ಮೇಲು ಅಂಚನೆ ದಯಮಾಲ್ತದ ಮಾತಿರಲ್ಲ ಒಂಜಿ ವಿನಯ ಮಲ್ತದಲ್ಲ ಅಲ್ಪ ಒನಸು ಮಲ್ತದ ತಟ್ಟೆನ ದಿಕ್ಕದ ಅಲ್ಪ ಸ್ವಚ್ಛತೆ ಕಡೆ ಗಮನ ಕೊಡು ನಮ್ಮ ತುಳುನಾಡದಕ್ಲು ಸ್ವಚ್ಛತೆಗೆ ಮಹತ್ವ ಮಸ್ತ್ ಕೊರ್ಪೇರು ಆಂಡಲ ಒಂಜಿ ಪನ್ಪುಡಂಚಿನ ಕ್ರಮ ಸ್ವಚ್ಛತೆ ಕಡೆ ಗಮನ ಇಪ್ಪಾಡು ಬಂದಕ್ಕೆ ಏನೊಂದಿಲ್ಲ ಸೊಲ್ಮೇಲು ಲೈಟ್ ಆಫ್ ಎಸ್ ಸೊಲ್ಮೇಲು ನಮ್ಮ ಪಾಪ ಜೋಕುಲಿನ ನಿದ್ರೆ ಮಲ್ತೊಂದಿತ್ತೀರ ಅಂಗನವಾಡಿದ ಜೋಕುಲು ನಮ್ಮಲ್ಪ ಸಭಾ ಕಾರ್ಯಕ್ರಮ ಅನ್ನಂಗ ಜೋಕುಲು ಕೆಲವರು ಜೊತೊಂದಿತ್ತೀರ ಅಂಡ ಅಪ್ಪೆರ್ಲು ಅಕ್ಲೆ ನೀವು ಎಂಚ ಒಂಜಿ ನಿದ್ರೆ ಹಿಡ್ದು ಒಂದು ಮಲ್ತೀರ ಬಂಡ ಪಾಪ ಎಕಾರ್ದೊಕ್ಕ ಮೇಕಪ್ ಮಲ್ತದ ಕಾತೊಂದಿಪ್ಪನ ಜೋಕುಲಿಗೆ ಆ ಅಪ್ಪೆರ್ಲಿಗೆ ಅವರ ಜೋರ ಚಪ್ಪಾಳೆ ಬರೋಡು ಅಕಲ್ ಉಂತಾದಿತ್ತೀರ ಅಂಚಾದಿಪ್ಪನಾಗ ಸೊಲ್ಮೇಲು ಕುಡೊಂಜಿ ಎಲ್ಲೆಲ್ಲೇ ಜೋಕುಲು ಇಸ್ ಅಕ್ಲೇನೆ ವೇದಿಕೆ ಬರ ಮಲ್ತದ ಕರ್ಪಾಡಿದ ಅಂಗನವಾಡಿದ ಜೋಕುಲು ದಯ ಮಲ್ತದ ವೇದಿಕೆಗೆ ಬರಡು ಬಂದಕ್ಕೆ ಅನ್ನೋದಲ್ಲ ಮಾತಾ ಜೋಕುಲ ವೇದಿಕೆ ಬರಡು ಬಲ್ಲಿ ನಿಖಿಲ್ ಇತ್ತೆ ಬಲ್ಲಿ ಎಸ್
ಎಸ್ ಲೈಟ್ ಸಾಂಗ್ ಈ ಜೋಕ್ಲೆ ಗೊರ ನಿಕ್ಲು ಏತು ಚಪ್ಪಾಳೆ ವಿಸಿಲ್ ಬೊಬ್ಬೆ ಬತ್ತನ ಖುಷಿ ಅಪ್ಪನವರ ಜೋರಾದ ಮಾತ ಜೋಕ್ಲೆ 10 ಗಂಟೆ ಅದನ್ನು ನಿದ್ರೆ ಬಿಡ್ತು ಜೋಕ್ಲಿ ಡ್ಯಾನ್ಸ್ಗೆ ಆತದಲ್ಲಿ ಅವ್ರ ಜೋರ ಚಪ್ಪಾಳೆ ಬರಡೆ ಎಸ್ ಥ್ಯಾಂಕ್ ಯು ಸೊ ಮಚ್. ಸೊಲ್ಮೇಲು ಎಸ್ ಒಂಚೂರು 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 ಅಂತಲೇ ಬಲೆ ಒಂಚೂರು ಅಂತಲೇ ಎಸ್ ಓಕೆ ಒಂಚೂರು ಅಂತಲೇ ಈರ್ನ ಪುದಾರೀನೆ ಪುದಾರು ಎಸ್ ಈರ್ನ ಪುದಾರು ಈರ್ನ ಪುದಾರು ಎಸ್ ಸರಿ ತಿಳಿಪುನೆಟ್ಟಲ್ಲ ಈರ್ನ ಪುದಾರು ನಿಶ್ಚಿತ ಎಸ್ ಈರ್ನ ಪುದಾರು ದಾದವ್
ಓಕೆ ಕಾಡ್ತಾ ಇದ್ವಿ ಮಾತ್ರ. ಓಕೆ ಇನ್ನೊಬ್ಬದಾರೆ ಅಚ್ಚಲ್ಲ ಎಸ್ ಈ ಜೋಕ್ಲಿಗೆ ಅವರು ಜೋರ ಚಪ್ಪಾಳೆ ಬರಡು ನಿಕ್ಲಿಗೆ ಮಾತೇರ್ನ ದೃಷ್ಟಿ ಇಲ್ಲ ಬರಂದ್ ಲೆಕ್ಕ ನರಿ ಕಣ್ಣು ಊರ್ದ ಕಣ್ಣು ಊಲ ದೃಷ್ಟಿ ಬರಡು ಅವರ ಬುರ್ರ ಬಲ್ಲಿ ಅಂಜಾದಿ ಪುನಃ ಜೋಕ್ಲಿಗೆ ಚಪ್ಪಾಳೆ ಗೊರ್ಲೆ ಕುಡೊಂಜಿ. ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಚಾಕ್ಲೇಟ್ ಇತ್ತು. ಓಕೆ ಕುಡಂಜಿ ಬಾರಿ ಪೊರ್ಲುದಾಗಿ ಒಟ್ಟು ಕುಡಂಜಿ ಒಂಜಿ ಹಂಗ ನೋಡಿದ ಡ್ಯಾನ್ಸ್ ಹೇರಾಜದ ಒಂಜಿ ಹಂಗ ನೋಡಿದ ಜೋಕುಲ್ನ ಡ್ಯಾನ್ಸ್ ಬರೋದು ಜೋಕುಲು ದೇಮಲ್ತದ ಬರಡು ವೇದಿಕೆಗೆ ಹೇರಾಜದ ಜೋಕುಲ್ ದೇಮಲ್ತದ ವೇದಿಕೆಗೆ ಬರಡು ಬಂದಕ್ಕೆ ಏನೊಂದಿಲ್ಲ. ಎಸ್ ಈ ಜೋಕುಲು ಎಲ್ಲ ಮಲ್ಲ ಡ್ರಾಮಾ ಜೂನಿಯರ್ಸ್ ತುವರ್ದಿಕ್ಕು ನಮ್ಮ ಹೇರಾಜದ ಪುದರ್ನ ಮೆನ್ಕವನಕಲ ಆದಿಪ್ಪೇರೆ ಅಂಡ ಅಕ್ಲೆಗೆ ನಿಕ್ಲ ಚಪ್ಪಾಲೆ ಶಬ್ದ ಬರೋಡು ಈ ಜೋಕ್ಲೆಗೆ ಮಾತೆರೆಗ್ಲರ ಜೋರಾದ. ಎಸ್ ಚಪ್ಪಾಲೆದ ಶಬ್ದ ಇನಿ ಮಾತ್ರ ಕಡಿಮೆ ಅವರ ಬಲ್ಲಿ ಹೇರಾಜಡ್ ನಮ್ಮ ಜೋಕ್ಲೆಗೆ ನಮ್ಮ ಊರ್ದ ಜೋಕ್ಲೆಗೋಸ್ಕರ. ಓಕೆ ಅವರ ಚಪ್ಪಾಳೆ ಬರೋಡು. ಎಸ್ ಥ್ಯಾಂಕ್ ಯು.
ಅವರ ಜೋರಾದ ಚಪ್ಪಾಳೆ ಬರಡು ಜೋಕ್ಲೆಗೆ. ಎಸ್ ನಿಖಿಲಣ್ಣ ಪುದರ್ಕೆ ನೋಡ್ಯಾನ. ಎಸ್ ನಿಖಿಲ ಈರ್ನ ಪುದರ್ ಈರ್ನ ಪುದರ್ ಚಾಲ್ವಿ ನಿರ್ಣ್ಯ ಪುದರ್ ಬನ್ನಿ ಅಂತ ಗೊತ್ತಾಯ್ತು. ಈರ್ನ ಪುದರ್ ಸಾಂದಜ ಗಾನವಿ ಗಾನವಿ. ಎಸ್ ಈರ್ನ ಪುದರ್ ಇಸಾನ್ ಇಸಾನ್ವಿ. ಎಸ್ ಜೋಕ್ಲಿಗರ ಜೋರ ಚಪ್ಪಾಳೆ ಬರಡು ಅಂಚನೆ ಅಲ್ಪ ಅನ್ನ ಸಂತರ್ಪಣೆ ಶುರುವಾತನ ಮಾತಿರಲ್ಲ ಒನಸ್ ಮಲ್ತದ ಕಡೆ ಮುಟ್ಟಲ್ಲ ಎಂಗಲ ಕಾರ್ಯಕ್ರಮ ಹೊಡಿಪೋಡು. ಎಸ್ ನಿಖಿಲಿಗೆ ಮಾತಿರಗಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲಿನ ಬೊಕ್ಕಲೆಪ್ಪೆ. ಥ್ಯಾಂಕ್ ಯು ಸೋ ಮಚ್. ಈತೆ ಒಂಜಿ ಪದ್ಯದಂಚಿ ಪೋಯಿ ನಮ್ಮ ಗಾಯಕರನ್ನೇ ನಾನು ಪರಿಚಯ ಮಾಡ್ತಂದಿಲ್ಲ. ಇನ್ನಿತ ಈ ಊರುಡು ಭಜನದ ಮುಖಾಂತರ ಅಲ್ಪ ಭಜನೆ ಇಪ್ಪುಣಿಗೆ ಅಲ್ಪ ವಿಭಜನೆ ಇಪ್ಪುಜಿ ಬಂದ್ಪೇರು ಅಂಚನೆ ಭಜನದ ಮುಖಾಂತರ ಇಡೀ ತುಳುನಾಡು ಮೇಲ ಈತ ತುಳುನಾಡ ತಂದೆ ಪಿದೇ ರಾಜ್ಯೋಡ್ಲ ಪರ್ಫಾರ್ಮೆನ್ಸ್ ಮಾಡ್ತದ್ದು ಪುದರ್ ಪಡೆಯಿನ ಅಂಚಿನ ಕಲಾವಿದರು ನಮ್ಮ ತಂಡದ ಸಚಿನ್ ಕಲಾಯ ಮೇರೇನು ವೇದಿಕೆಯಲ್ಲಿ ತಂದುಲ್ಲದೆ ಮಲ್ತದ್ದು ಸಚಿನ್ ಕಲಾಯ ವೇದಿಕೆ ಬರಡು ಬಾರಿ ನಮ್ಮ ಊರ್ದ ಹೇ ರಾಜ ಪನ್ಪುಡ ಅಂಚಿನ ಕಲಾಯ ಪನ್ಪುಡ ಅಂಚಿನ ಊರುನು ಪುದರ್ನ ನನಾತ್ ಮಿತ್ತು ಗುಣಪುಡ ಅಂಚಿನ ಕಲಾವಿದರು ಸಚಿನ್ ಕಲಾಯ ಮೇರೆಗರ ಜೋರ ಚಪ್ಪಾಳೆ ಬರಡು ಮಾತೆಲ್ಲ ಅವರ ಸೇರಿದ ಜೋಗನೇರು ಅಂಡ್ ಮಾತೆಲ್ಲ ಅಂಚನೆ ವನಸ್ತ ವ್ಯವಸ್ಥೆ ಶುರುವಾತ ವನಸ್ ಮಲ್ತದ್ದು ಕಾರ್ಯಕ್ರಮ ಬತ್ತ ತೂಡು ಪಂದಕ್ಕೆ ಅನ್ನೋದಿಲ್ಲ ಸೊಲ್ಮೆಲು ಛೀ ಛೀ ಟ್ರ್ಯಾಕ್ ಛೀ. ವಂದಿಪೇ ಶ್ರೀ ಗಣನಾಥನೇ ಮಂದರ ತೆರಾ ಮಂದಹಾಸವದನನಿ ಭಕ್ತಿಯ ಪುಷ್ಪಗಳ ಅರ್ಪಿಸುವೆ ತವ ಪಾದಕ್ಕೆ. ಓ ಎನ್ನು ಬಾ ಗಣಪ ಕರೆದಾಗ ಓ ಎನ್ನು ಬಾ ಗಣಪ ಓ ಎನ್ನು ಬಾ ಗಣಪ ಕರೆದಾಗ ಓ ಎನ್ನು ಬಾ ಗಣಪ ಓಂಕಾರನಾದಲುಲ ಹೇ ಗಣಪ ಓಂಕಾರ ರೂಪ ಜಯ ಗಣಪ ಓ ಎನ್ನು ಬಾ ಗಣಪ ಕರೆದಾಗ ಓ ಎನ್ನು ಬಾ ಗಣಪ. ವಿನಾಶಕ ಮೂಷಿಕ ವಾಹನ ಮಾತಾ ಭವಾನಿ ಪಾರ್ವತಿ ನಂದನ ಮಾಯ ವಿನಾಶಕ ಮೂಷಿಕ ವಾಹನ ಮಾತಾ ಭವಾನಿ ಪಾರ್ವತಿ ನಂದನ ಮಹಾಗಣಪತಿ ಪರಮದಯಾ ಗಣ ಮಹಾಗಣಪತಿ ಪರಮದಯಾ ಗಣ ಶಂಭೋ ನಂದನ ಕರೆವೆನು ನಾ ಶಂಭೋ ನಂದನ ಕರೆವೆನು ನಾ ಓ ಎನ್ನು ಬಾ ಗಣಪ ಕರೆದಾಗ ಓ ಎನ್ನು ಬಾ ಗಣಪ ಗಣಪ ಕರೆದಾಗ ಓ ಎನ್ನು ಬಾ ಗಣಪ ಓಂಕಾರನಾದಲೋಲ ಹೇ ಗಣಪ ಓಂಕಾರ ರೂಪ ಹೇ ಗಣಪ.
ಗಜಮುಖದವನೇ ಗಣಗಳಿಗೊಡೆಯ ಮೊದಲ ಪೂಜೆಯನ್ನು ಪಡೆಯುವ ದೇವನೇ. ಗಜಮುಖದವನೇ ಗಣಗಳಿಗೊಡೆಯ ಮೊದಲ ಪೂಜೆಯನ್ನು ಪಡೆಯುವ ದೇವನೇ. ಆತ್ಮಲಿಂಗವನು ಧರೆಯಲಿಟ್ಟವನೇ, ಆತ್ಮಲಿಂಗವನು ಧರೆಯಲಿಟ್ಟವನೇ. ಬಾಲಗಣೇಶನೇ ಕರೆವೆನು ನಾ, ಬಾಲಗಣೇಶನೇ ಕರೆವೆನು ನಾ. ಓ ಎನ್ನು ಬಾ ಗಣಪ ಕರೆದಾಗ, ಓ ಎನ್ನು ಬಾ ಗಣಪ, ಓ ಎನ್ನು ಬಾ ಗಣಪ ಕರೆದಾಗ, ಓ ಎನ್ನು ಬಾ ಗಣಪ. ಓಂಕಾರನಾದಲೂಲ ಹೇ ಗಣಪ, ಓಂಕಾರ ರೂಪ ಜಯ ಗಣಪ. ಓ ಎನ್ನು ಬಾ ಗಣಪ ಕರೆದಾಗ, ಓ ಎನ್ನು ಬಾ ಗಣಪ. ಥ್ಯಾಂಕ್ ಯು. ಕುಡರ ನನ್ನವರ ವಿಘ್ನೇಶ್ವರ ದೇವರನ ಪಾದಗಡ್ಡ ಬರೊಂದು ನಮ್ಮ ಭಾರತ ದೇಶಡು ಭರತನಾಟ್ಯಗೂ ಭಾರಿ ಒಂಜಿ ಗೌರವ ಕೊರ್ಪ ಅಂಚಿತ್ತಿನ ಭರತನಾಟ್ಯ ಗ್ರೀಷ್ಮ ಕಲೆಯ ಮೇರೆಡ್ದು ಅವರ ಒಂತೆ ಜನ ಉಲ್ಲರ್ ಅಂಡ ಚಪ್ಪಾಳೆದ ಆಶೀರ್ವಾದ ಜೋಕ್ಲೆಗೆ ಬರೋಡು ಗ್ರೀಷ್ಮ ಕಲಾಯ ವೇದಿಕೆಗೆ ಬರೋಡು ಒಂದಕ್ಕೆ ಏನೊಂದಿಲ್ಲ. पाहि परिपालय परमेशी कमलालय श्रीदेवी कुरिपिंचवे करुणांबुरासी धीम तारा धीम धीम तारा जतुलतो నా ఆలోచనే నిరంతరం నీకు నివాళినివ్వాలని నాలో ఆవేదనే నువ్వు ఆదరించేలా నివేదనవ్వాలని ప్రతి ఋతువు ప్రతి కృతువు నీవని
ಭುವನ ಪಾಲಿನಿವೇ ಅನಾಥ ರಕ್ಷಣ ನೀವಿಧಿ ಕಾದಟೆ ಮೊರವಿನಿ ಚೇರವಟೆ ಗ್ರೀಷ್ಮ ಕಲಾಯ ಮೇರೆಗೆ ಉಡಲ್ಜಿನ ಸೊಲ್ಮೇಲಿನ ಸಂದೈತ ಮತ್ತೊಂದು ಇರ್ಮಾಥ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ಪರೋಲರ್ ದಯ ಮಲ್ತದ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ಪಲೆ ಅಂಚನೆ ವನಸ ಐನಕಲ್ ದಯ ಮಲ್ತದ ಸೀದಾ ಎಲ್ಲಡೆ ಪೋರ್ಚಿ ಕಾರ್ಯಕ್ರಮದ ಅಕೇರಿ ಮುಟ್ಟಲ ಇಪ್ಪಡು ಬಂದಕ್ಕೇನೊಂದಿಲ್ಲ ಕುಡಂಜಿ ಬಾರಿ ಪೊರ್ಲುದ ನೃತ್ಯದೊಟ್ಟಿಗೂ ಬಾನು ವರ್ಕಡಿ ಮೇರೆನೆ ಏನು ವೇದಿಕೆಯಲ್ಲಿ ತಂದುಲೆ ಅವ್ರನ್ನ ಟೀಮನು ಬಾನು ವರ್ಕಡಿ ಮೇರೆ ವೇದಿಕೆಗೆ ಬರಡು ಬಂದು ಕೇಳೋದಿಲ್ಲ ಒಂಜಿ ಚಪ್ಪಾಳೆದ ಆಶೀರ್ವಾದ ಆ ಬಾಲಿಗೆ ಹೊರಡು ಬಂದು ಕೇಳೋದಿಲ್ಲ ಥ್ಯಾಂಕ್ ಯು ಸೊ ಮಚ್. ಓಡಿ
ಪಕ್ಕದಲ್ಲಿ ನಿಂತು ವಿಜಯ ವಿಠಲ ರಾಯನು ನಿಂತು ವಿಜಯ ವಿಠಲ ರಾಯನು ಪೀಡಿಯಾಡ್ಯಾನೆ ರಂಗ ಪೀಡಿಯಾಡ್ಯಾನೆ ಓಡಿ ಓಡಿ ಬಂದು ಹಣೆಗೆ ನೀಡಿ ನೀಡಿ ಡಿಡಿಕ್ಕ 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 ಎಂದು ಡಿಡಿಯಾಡ್ಯಾನೆ ರಂಗ ಡಿಡಿಯಾಡ್ಯಾನೆ ಸೋಲ್ಮೇಲು ಬಾನು ಕರ್ಪಡಿ ಮಕ್ಕಳಿಗೆ ಓಕೆ ಎಸ್ ಓಡಿ ಓಡಿ ಬಂದು ಹಣೆಗೆ ನೀಡಿ ನೀಡಿ ಯಬ್ಬಾ ಮರ್ಯಾದೆ ತರ ನಿಖಲ್ ಡಿಡಿಕ್ಕ ವನ್ ಪರಂದ ಎನ್ಯ ನಿಖಲ್ ಫಂಡಿಜಾರ್ ಏನ ರಪಕ್ಕ ಅಂದ ನಿಖಲ್ ಡಿಡಿಕ್ಕ ವನ್ ಪರಂದು ಮನಕಲ್ ಒಬ್ಬರು ಪರೋಡು ಮಾತಾಡಲ್ಲ ಒಟ್ಟುಗು ಡಿಡಿಕ್ಕ ಅಂದ ಓಕೆ ಮಾತಾರೆಗಳು ಗೊತ್ತೊಂದು ಭಜನ ಮಾತಾರೆಗಳ ಎಲ್ಲಿ ಬಾಲೆ ಬಂತ ನಾವು ನಿಖಲ್ ಡಿಡಿಕ್ಕ ಬಂಡೆ ಅವು ಓಡಿ ಓಡಿ ಬಂದು ಹಣೆಗೆ ನೀಡಿ ನೀಡಿ ಒಂಚೂರು ವಾಯ್ಸ್ ನಲ್ಲ ಬರಡು ಒಂದು ಚೂರು ಚೂರು ಜಾಯ್ಸ್ ಎಂಗ್ಲೇ ಒಂಚು ಖುಷಿ ಆಗ್ಕೊಂಡು ಓಕೆ ನಿಖಲ್ ಬರೋ ಅನಸ್ ಮಲ್ದಾರ್ ಎಸ್ ಜೋರಾದ ಬರಡು ವಾಯ್ಸ್ ಓಡಿ ಓಡಿ ಬಂದು ಹಣೆಗೆ ನೀಡಿ ನೀಡಿ ಬರ ನೆಟ್ಟಿಡ್ದು ಮಾತ್ರ ಶಬ್ದ ಬರ್ಬೋದು ಇಮೇಡ್ದು ಅಕ್ಕ ನಕಲ್ ಪ್ಲೀಸ್ ನಿಖಲ್ ಫಾನೋಡು ಓಡಿ ಓಡಿ ಬಂದು ಹಣೆಗೆ ನೀಡಿ ನೀಡಿ ಡಿಡಿಕ್ಕ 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 ಜೋಕ್ಲೆ ಅವರ ಚಪ್ಪಾಳೆ ಬರಡು ಜೋರಾದ ಎಸ್ ಕುಡಂಜಿ ಬಾರಿ ಪೊರ್ಲುದ ಸ್ವರ ತೊಟ್ಟುಗು ನಮ್ಮ ವೆಲ್ಕಮ್ ಮಲ್ತಂದುಲ್ಲ ಒಂಜಿ ಸ್ವರಾತ್ ಈ ಒಂಜಿ ಕಲಾವಿದರನ್ನು ತುಂಡ ರಡ್ಡು ಸ್ವರ ಮೇರೆ ನಟುಗು ಪೊಣ್ಣ ಸ್ವರಲ ಆಣ ಸ್ವರಲ ಒಟ್ಟಿಗೆ ಒಂಜಿ ಬಾರಿ ಪೊರ್ಲುದ ದುರ್ಗಾ ಪರಮೇಶ್ವರಿ ಅಪ್ಪೆನ ನಮ್ಮ ಪಟ್ಲ ಸತೀಶ್ ಶೆಟ್ಟರ್ ಬಂತ ಅಂಚನ ಅಂಚನೆ ಅರ್ನೊಟ್ಟಿಗೂ ನಮ್ಮ ಪೆರ್ಮೆದ ತುಳುನಾಡದ ಗಾಯಕಿ ವಿದ್ಯಾ ಸುವರ್ಣ ಮೇರ್ನ ಕಂಟೊಡ್ದು ಮುಡಿದು ಬತ್ತಿನ ಅಂಚನ ಬಾರಿ ಪೊರ್ಲುದ ಒಂಜಿ ಭಕ್ತಿಗೀತೆ ನಮ್ಮ ತಿವರಾಜ್ ಅಗಲ್ತಿಮಾರ್ ಮೇರೆಗೋರ ಜೋರದ ಚಪ್ಪಾಳೆ ಬರಡು ರಡ್ಡು ವಾಯ್ಸ್ಗೋಸ್ಕರ ನಿಖಲ ಚಪ್ಪಾಳೆ ಜಾಸ್ತಿ ಸೌಂಡ್ ಬರೋ ಜೋರಾದ ಬರಡು 3, 2, 1 ಸ್ಟಾರ್ಟ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಛೀ ಹಾಲು ಛೀ ಬಂಗಾರು ಮನಸ್ಸುದ ಎನ್ನಮ್ಮಗು ಆ ಏಳು ಲೋಕ ಶರಣಾತಿಡು ಬಂಗಾರು ಮನಸ್ಸಿದ ಎನ್ನಮ್ಮಗು ಆ ಏಳು ಲೋಕ ಶರಣಾತಿಡು ಪದಿನಾಜಿ ಕಳೆದಿಂಜಿ ಇರದಿಂಬುಗು ಪದಿನಾಜಿ ಕಳೆದಿಂಜಿ ಹಿರಿಬಿಂಬುಗು ಮಲ್ಲಿಗೆದ ಪೂ ಕಣತೆ ನಟದುಂಬುಗು ಮಲ್ಲಿಗೆದ ಪೂ ಕಣತೆ ನಟದುಂಬುಗು ಮಲ್ಲಿಗೆದ ಪೂ ಕಣತೆ ನಟದುಂಬುಗು ಬಂಗಾರು ಮನಸ್ಸಿದ ಎನ್ನಮ್ಮಗು ಆ ಏಳು ಲೋಕ ಶರಣಾತಿಡು ಬಂಗಾರು ಮನಸ್ಸಿದ ಎನ್ನಮ್ಮಗು ಆ ಏಳು ಲೋಕ ಶರಣಾತಿಡು
లోకును ముద్రెడు తుంబందిన மயனக்கே நக பையிருந்தனா ಅಳಿದಾಂತಿ ನಾಳಿಗಿಡಿ ಚೆಡೆದಿರ್ತೀನ ಸತ್ಯದ ನಡೆಯೊಂದು ಪುರಲೊಂದಿನ ಮೋಕ ಪಾಲಿಕೆ ನಿನ್ನ ಪುರ್ಸಾದಡು ಓಂಕಾರ ಪಂಪಾದ ಈ ಜಾಗೆಡು ಪಾಲಿಕೆ ನಿನ್ನ ಪುರ್ಸಾದಡು ಓಂಕಾರ ಪಂಪಾದ ಈ ಜಾಗೆಡು ಬಂಗಾರು ಮನಸ್ಸಿದ ಎನ್ನಮ್ಮಗೆ ಆ ಏಳು ಲೋಕ ಶರಣಾತಿಡು ಬಂಗಾರು ಮನಸ್ಸಿದ ಎನ್ನಮ್ಮಗೆ ಆ ಏಳು ಲೋಕ ಶರಣಾತಿಡು ಅಲಂಕಾರ ಗುಟ್ಟಿದ ದೈವಳಿಗೆ ಮೆಚ್ಚಿದ ನೇಮ ಈ ಮನ್ನಿಗೆ ಆ ಏಳಿ ಕಾಲದ ಈ ಕ್ಷೇತ್ರಡು ಕೊಲ್ಲೂರು ಮೂಕೊಂದು ಕತೆ ಪಂದುಡು ತಲಪಾಡಿಯ ಹತ್ತಿರ ಈ ಲೀಲೆನ ಕಡನೀರು ಬುಡಾದ ಕೊಂಡಾಡೋಡು ತಲಪಾಡಿ ಹಪ್ಪೆನ ಈ ಲೀಲೆನು ಕನನೀರು ಜಪುಡಾದಿ ಕೊಂಡಾಡೋಡು ಬಂಗಾರು ಮನಸ್ಸಿದ ಎನ್ನಮ್ಮಗೆ ಆಳು ಲೋಕ ಶರಣಾತಿಡು ಬಂಗಾರು ಮನಸ್ಸಿದ ಎನ್ನಮ್ಮಗೆ ಆ ಏಳು ಲೋಕ ಶರಣಾತಿಡು ಜಗದೀಶ್ವರಿ ಅಮ್ಮ ಸರ್ವೇಶ್ವರಿ ತಲಪಾಡಿ ಕ್ಷೇತ್ರದ ಪರಮೇಶ್ವರಿ ಜಗದೀಶ್ವರಿ ಅಮ್ಮ ಸರ್ವೇಶ್ವರಿ ತಲಪಾಡಿ ಕ್ಷೇತ್ರದ ಪರಮೇಶ್ವರಿ ಜಗದೀಶ್ವರಿ ಅಮ್ಮ ಸರ್ವೇಶ್ವರಿ ತಲಪಾಡಿ ಕ್ಷೇತ್ರದ ಪರಮೇಶ್ವರಿ ಜಗದೀಶ್ವರಿ ಅಮ್ಮ ಸರ್ವೇಶ್ವರಿ ತಲಪಾಡಿ ಕ್ಷೇತ್ರದ ಪರಮೇಶ್ವರಿ. ಥ್ಯಾಂಕ್ ಯು. ಸೋಲ್ಮೇಲು ನಮ್ಮ ತಿವರಾಜ್ ಅಗಲ್ತಿಮಾರ್ ಮೇರೆಗೆ ನಿಖಲ್ ಮಾತಿರ್ಲ ಇಂಕೊಂಜಿ ಪ್ರಾಮಿಸ್ ಮಲ್ಪೊಡು ನಿಖಲ್ ನಮಿತ್ತೆ ಇಂಕೊಂಚೂರು ಸಂಶಯ ಪಿರಿಯಾಡ್ದು ಪಣ ಅಂತೀರು ಅಂಡ ಒಂಜಿ ಪ್ರಾಮಿಸ್ ಮಲ್ಪೊಡು ಮಾತಿರ್ಲ ಅವರ ಕೈ ಇಂಚ ಮಲ್ಪಲೆಗೆ ಮಾತಿರ್ಲ ಒಂಜಿ ಕೈನ ಬಲ ಎಡತ ಕೈನ ಇಂಚ ಮಲ್ಪೊಡು ಮಾತಿರ್ಲ ಇಂಚ ಮಲ್ಪಲೆ ಮಾತಿರ್ಲ ತೋಚೊಂದು ಜಾರು ಎಸ್ ಮಾತಿರ್ಲ ಇಂಚ ಮಲ್ತದು ಒಂಜಿ ಪ್ರಾಮಿಸ್ ಮಲ್ಪೊಡು ಕೈ ಪಡ್ಲೆ ಕೈ ಇಂಚ ರಡ್ಡು ಕೈಲ ಒಟ್ಟುಗು ಮಲ್ಪೊಂದುಲ್ಲರ ಪ್ರಾಮಿಸ್ ಇಂಚ ಮಲ್ಪೊಡು ನಿಖಲ್ನ ಜೋಕಲ್ನ ಡ್ಯಾನ್ಸ್ ಆದ ನಿಖಲ್ ಸೀದ ಇಲ್ಲಡೆ ಪೋರಿ ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಇಪ್ಪು ಬಂದು ನಿಖಲ್ ಮಾತಿರ್ಲ ಪ್ರಾಮಿಸ್ ಮಲ್ದಾರ ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಇಪ್ಪುವಾರದೆ ನಿಖಲು ಏರು ಮತ ಇಪ್ಪವರು ಕೈ ತಿರುಪಲೆದು ಕಾರ್ಯಕ್ರಮದ ಎಸ್ ಅಬ್ಬಾ ಖುಷಿ ಆನೆ ಇಂಕ ಮಸ್ತ್ ಖುಷಿ ಆಂಡ್ ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ದಯಪಂಡ ನಮ್ಮ ಊರ್ದ ಜೋಕುಲು ಮಸ್ತ್ ಪ್ರಾಕ್ಟೀಸ್ ಮಾಡ್ತದ ನಿಖಲಿಗೋಸ್ಕರ ಮನೋರಂಜನೆ ಕೊರ ಬರೋದಿಲ್ಲ ಐಕೋಸ್ಕರ ನಿಖಲು ಕಾರ್ಯಕ್ರಮದ ಒನಸಾದ ಅಂಚನೆ ಸೀದ ಪೋರ್ಚಿ ಅಂಚನೆ ನಿಖಲ್ನ ಜೋಕುಲ್ನ ಪದ್ಯ ಡ್ಯಾನ್ಸ್ ಆಯ್ಬೊಕ್ಕ ಸೀದ ಪೂರ್ಚಿ ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ನಮ್ಮ ಪಿದೆ ಊರ್ದ ಬತ್ತಿನ ಕಲಾವಿದರಿಗೆ ಪೂರ ಸಪೋರ್ಟ್ ಮಲ್ಪಾಂಡ ಊರ್ದ ಕಲಾವಿದರಿಗೆ ನಮಗೆ ಸಪೋರ್ಟ್ ಮಲ್ಪುಜ ಅಂಚದಿತ್ತನ ಈ ಹೇರಾಜದ ಮಂಡಡು ಸಪೋರ್ಟ್ ಇಪ್ಪಡು ಆ ಜೋಕ್ಲಿಗೆ ಕಾರ್ಯಕ್ರಮದ ಅಕೇರಿ ಮುಟ್ಟಲ ನಿಖಲು ಇಪ್ಪಡು ಪಣಂದು ಕುಡೊಂಚಿ ಬಾರಿ ಪೊರ್ಲುದ ಡ್ಯಾನ್ಸ್ ದೊಟ್ಟಿಗೂ ಎಂಗಲು ವೇದಿಕೆ ಬರ ಮಲ್ತಂದಿಲ್ಲ ಗ್ರೀಷ್ಮ ಟೀಮ್ ಪೊಯ್ಯೇಳು ದಯಮಲ್ತದ ವೇದಿಕೆ ಬರಡು ಮಕ್ಕಳ ಟೀಮ್ದ ಜೋಕುಲು ಎಸ್ ಜೋಕ್ಲಿಗೋರ ಜೋರಾದ ಚಪ್ಪಾಲೆದ ಆಶೀರ್ವಾದ ನಿಖಲ ಬರಡು ಬಂದಕ್ಕೆ ಅನ್ನೋದಿಲ್ಲ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು. ಚೆಂಡಾಡಿದ ನಿಂಬಿಯ
ನಿಂಬಿಯ ನಿಂಬಿಯ ಬನದ ಮ್ಯಾಗಳ ಚಂದ್ರಮ ಚಂಡಾಡಿದ ನಿಂಬಿಯ ನಿಂಬಿಯ ಬನದ ಮ್ಯಾಗಳ ಚಂದ್ರಮ ಚಂಡಾಡಿದ ಸೊಲ್ಮೇಲು ಗ್ರೀಷ್ಮ ಟೀಮು 7 ಮಕ್ಕಳಿಗೆ ಸೊಲ್ಮೇಲು ಒಂಜಿ ಖುಷಿಯಾಪುನು ಏರಾಜದ ಈ ಒಂಜಿ ಸದಸ್ಯರ ಬೊಕ ಅಧ್ಯಕ್ಷರ ಗಣಪತಿ ದೇವರಿಗೆ ಸುರುತ ಪೂಜೆ ಅಂಚನೆ ನಮ್ಮ ಕಲಾ ಜೋಕ್ಲೆಗ್ ಇನಿತ ಸುರುತ ವೇದಿಕೆ ಅಕಲ್ ಕೊಡ್ತಿರದೆ ಐಕೋಸ್ಕರ ಜೋರ ಚಪ್ಪಾಲೆ ಬರಡ ಜೋಣೇರ್ನಕ್ಲೆ ಮಾತೆರೆಗ್ಲ ಕುಡಂಜಿ ಬಾರಿ ಪೊರ್ಲುದ ಒಂಜಿ ಡ್ಯಾನ್ಸ್ ಒಟ್ಟಿಗೆ ಅಂಕ್ಲು ಮೊಕ್ಕೆಡ್ ಎತ್ಕೊಂಡೊಂದುಲ್ಲ ರಿತಿಕ್ಷಾ ಕಲಾಯ ಮೇರಿನ ವೇದಿಕೆ ಮಲ್ತೊಂದುಲ್ಲ ಜೋರ ಚಪ್ಪಾಲೆ ಬರಲಿ ಬಾಲೆಗ್ಲ ಅವರ ಜೋರ ಚಪ್ಪಾಲೆ ಬರಡು ಬಂದಕ್ಕೆ ಏನೊಂದುಲ್ಲ कृष्ण महाराज की जय। ಕೈಯಲ್ಲಿ ಬಿಲ್ಲು ಹಿಡಿದೋನು ರಾಮ ಗದೆಯನ್ನು ಹಿಡಿದಿರುವ ವೀರ ಭೀಮ ಕೊಳಲನ್ನು ಹಿಡಿದು ನಿಂತಿರುವೆ ಶ್ಯಾಮ ನಿನಗಿರುವ ಇನ್ನೊಂದು ಹೆಸರು ಪ್ರೇಮ ನಿನ್ನ ಪ್ರೇಮವು ನಮಗೆ ಇರಲಿಲ್ಲ ನಿನ್ನ ಕೊರಳಿನ ನಾದಾಗಬೇಕೆಂದು ಮನೆ ಕಡೆಗೆ ಕಲಿಸೋ ಗೋಪಿಗೆ ಮಾಡಿರ ಗೊಂಬನ್ನು ಗೋಪಾಲ ಬಾ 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 ಗೋವಿಂದ ಬಾ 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 ಗೋಪಾಲ ಬಾ ಗೋವಿಂದ ಬಾ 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 ಗೋಪಾಲ ಬಾ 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 ಗೋವಿಂದ ಬಾ ಬಾ ಬಾ
ನೆಲೆಯನ್ನು ಹಿಡಿದಿರುವ ವೀರ ಭೀಮಾ. ಎಲ್ಲೋ ಜಿನುಗಿರುವ ನೀರು, ಎಲ್ಲೋ ಝರಿಯಾಗಿ ಹರಿದು, ಎಲ್ಲೋ ಸಾಗರವ ಸೇರೋ ಪ್ರೀತಿ ಏನಿದು. ಎಲ್ಲೋ ರವಿ ಬರುವ ಸಮಯ, ಎಲ್ಲೋ ಹೂ ಅರಳೋ ಸರಸ, ಎಲ್ಲೋ ಚಿಲಿಪಿಲಿಯ ಭಾವ. ಮುಂಜಾನೆ ಮಂಜು ಹನಿ ಭೂಮಿಲಿ ತಂಪಾಗಿ ತೀಡಿರುವ ಪ್ರೇಮ. ಕೆಂಪಾದ ಕಿರಣ ತುಸು ಹಾಯಾಗಿರುವೆ, ಮುತ್ತಿಟ್ಟ ಕಿವಿಗೊಟ್ಟು ಪ್ರೇಮ. ಬೆಳ್ಳಿ ಬೆಳಕನ್ನು ಹೀರಿ ಸೊಂಪಾಗಿ ಹೂ ಬಿರಿದು, ನಕ್ಕಂತ ನಗುವಲ್ಲಿ ಪ್ರೇಮ. ಹಚ್ಚ ಹಸಿರನ್ನು ತೂರಿ ಕಂಪಾಗಿ ಹೊನಗಳು, ಪರಿಮಳವೇ ಹೊನಲಾಗಿ ಪ್ರೇಮ. ದಿನ ಬೆಳಗಿನಲ್ಲಿ ಸವಿಗನಸುಗಳು, ಚೀಕಾಡೋ ಒಲವಿದು ಪ್ರೇಮ. ಹೊಸ ಲೋಕದಲ್ಲಿ ಸವಿಭಾವಗಳು, ನಲಿ ನಲಿಯುತ್ತ ಜಿಗಿದಿದೆ ಪ್ರೇಮ. ಎಲ್ಲೋ ಜಿನುಗಿರುವ ನೀರು, ಎಲ್ಲೋ ಝರಿಯಾಗಿ ಹರಿದು, ಎಲ್ಲೋ ಸಾಗರವ ಸೇರೋ ಪ್ರೀತಿ ಏನಿದು. ಎಲ್ಲೋ ರವಿ ಬರುವ ಸಮಯ, ಎಲ್ಲೋ ಹೂ ಅರಳೋ ಸರಸ, ಎಲ್ಲೋ ಚಿಲಿಪಿಲಿಯ ಭಾವವು. झिलका झिलका रे, झिलका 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 रे, झिलका झिलका रे, झिलका रे झिल झिलका रे. झिलका झिलका रे, झिलका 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 रे, झिलका झिलका रे, झिलका रे झिल झिलका रे. शबनम जैसी लड़की, तेरे युद्ध दिल की खिड़की, ये ಹಾಡನೊಂದು ಕೇಳಿ ಶಾಮ ಸೆ ಸುಬಹ. ಕಣ್ಣಲ್ಲಿ ತುಂಬ ಕಾಜಲ್, ಜಲ್ಲೆನ್ನು ನನ್ನ ಪಾಯಲ್, ಮುಜೆ ನಾಚನೆ ದೋ ಯೇ ಶಾಮ ಸೆ ಸುಬಹ. ನಾರೆಯ ನಾದ ತುಂಬಾ ವಿನೋದ, ನಲಿದಾಡೋ ನವಿಲಾಡೆ. झिलका झिलका रे, झिलका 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 रे, झिलका झिलका रे, झिलका रे झिल झिलका रे. झिलका झिलका रे, झिलका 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 रे, झिलका झिलका रे, झिलका रे झिल झिलका रे. ना रा रा ना. ಸೋಲ್ಮೇಲು ರಿತಿಕ್ಷಾ ಕಲಾಯ ಮೇರೆಗೆ ಅಂಚನೆ ಬಾರಿ ಖುಷಿ ಆಪುಂಡು. ಒಂಜಿ ಸೈಡ್ ಹಿಡ್ದು ಸೀರಿಯಲ್, ಒಂಜಿ ಸೈಡ್ ಹಿಡ್ದು IPL. ಒಂದೊಂದು ಮಾತ ಬುಡ್ತು ಈತ ಜನ ಈತ ಪೊರ್ತುಕು ಸೇರಿದವ್ರು ಪಂಡ ಐಕೆ ಎಂಕಲು ಚಪ್ಪಾಳೆ ಗೊರ್ಪಣಿಗ್ಲಿಗೋಸ್ಕರ ಕೊಡೊಂಜಿ ಒಂಜಿ ಭರತನಾಟ್ಯದೊಟ್ಟಿಗೆ ಯಾನು ಬಾರಿ
ಎಕೊರ್ದಕ್ಕೆ ಕಾತೊಂದುಂಡು ಬಾಲೆ ಒಂಚ ಅರೆಗೆ ಒಂಜಿ ಅವಕಾಶ ನಿರ್ವೀಕ ಹೇರ ಜಮೇರು ವೇದಿಕೆಗೆ ಬರಡು ಬಂದಕ್ಕೆ ಏನೊಂದಿಲ್ಲ ಮಲ್ತದ ವೇದಿಕೆಗೆ ಬರಡು ಅರೆಗ್ಲ ಅವರ ಜೋರಾದ ಚಪ್ಪಾಳೆ ನಿಖಲ್ ಕೊರಡು ಚಾಟಿದ ಆಶೀರ್ವಾದ ಕೊರಡು ಬಂದಕ್ಕೆ ಏನೊಂದಿಲ್ಲ. ಥ್ಯಾಂಕ್ ಯು. जय गणेश जय गणेश जय गणेश पाहि मां जय गणेश जय गणेश जय गणेश रक्ष मां जय गणेश जय गणेश जय गणेश पाहि मां जय गणेश जय गणेश जय गणेश रक्ष मां मुदाकरातमोदकं सदा विमुक्तिसाधकं कलाधरावतंसकं विलासिलोकरक्षकम् अनायकैकनायकं विनाशिते भदैत्यकं नताशुभाशुनाशकं नमामि तं विनायकम् जय गणेश जय गणेश जय गणेश पाहि मां जय गणेश जय गणेश जय गणेश रक्ष मां जय गणेश जय गणेश जय गणेश पाहि मां जय गणेश जय गणेश जय गणेश रक्ष मां न तेतरातिभीकरं न बोधितार्कभास्वरं न मत्सुरारिनिर्जरं न ताधिकापदुद्धरं सुरेश्वरं निधीश्वरं गजेश्वरं गणेश्वरं महेश्वरं तमाश्रये परात्परं निरन्तरम् जय गणेश जय गणेश जय गणेश पाहि मां जय गणेश जय गणेश जय गणेश रक्ष मां जय गणेश जय गणेश जय गणेश पाहि मां जय गणेश जय गणेश जय गणेश रक्ष मां समस्तलोकशङ्करं निरस्तदैत्यकुञ्जरं दरेतरोदरं वरं वरे भवक्त्रमक्षरं कृपाकरं क्षमाकरं मुदाकरं यशस्करं मनस्करं नमस्कृतं नमस्करोमि भास्वरम् जय गणेश जय गणेश जय गणेश पाहि मां जय गणेश जय गणेश जय गणेश रक्ष मां जय गणेश जय गणेश जय गणेश पाहि मां जय गणेश जय गणेश जय गणेश रक्ष मां जय गणेश जय गणेश जय गणेश पाहि मां जय गणेश जय गणेश जय गणेश रक्ष मां जय गणेश जय गणेश जय गणेश पाहि मां जय गणेश जय गणेश जय गणेश रक्ष मां जय गणेश जय गणेश जय गणेश रक्ष मां जय गणेश रक्ष मां जय गणेश रक्ष मां ಸೋಲ್ಮೆಲು ಭಾರಿ ಖುಷಿತ ವಿಷಯ ಭಾರಿ ತಿಳಿತೊಂದು ನಲ್ಲ ಖುಷಿಟುಲರೆ ಎಲ್ಲ ನಿದ್ರೆದ ಒಂದಕ್ಕೆ ಹೊಂದಿದ್ದಾರೆ ಹೆಂಗೊಂಜಿ ಚಪ್ಪಾಳೆದ ಒಂಜಿ ಕಾಂಪಿಟೇಷನ್ ದಿಕ್ಕ ನಾವು ಮಾತಿರಲ್ಲ ನಿಖಲು ಏನಪ್ಪ ನೋಡ್ಚ ಚಪ್ಪಾಳೆ ಗಡಿ ಗಡಿಕೆ ನೋಡ್ಚ ಅಂಡ ನಿಖಲ್ನ ಚಪ್ಪಾಳೆನೇ ಎಂಕಲ್ನ ಆಶೀರ್ವಾದ ಹೊರ ಈ ಮೇಕ್ ಚಪ್ಪಾಳೆದ ಶಬ್ದ ಬರಡು ಹೊರ ಈ ಮೇಕ್ ಚಪ್ಪಾಳೆದ ಶಬ್ದ ಬರಡು ಓ ಜಾಸ್ತಿ ಬರ್ಪಣ ಸೌಂಡ್ ಮುಲ್ಪಣೆ ತೂಕ ಈ ಮೇತಕಲು ಫಸ್ಟ್ ಎ ಟೀಮು ಈ ಮೇತಕಲು ಬಿ ಟೀಮ್ ಬಂದ ಪನ್ಪೆ ಎಸ್ ನಿಖಲ್ ರೆಡಿ ಅಂದೇನು ಎ ಟೀಮ್ ದಕ್ಕಲು ಓಕೆ ಎ ಟೀಮ್ ದಕ್ಕಲಿಗೆ ಅನ್ಕೌಂಡ್ ಕೊರ್ಪೆ ಜೋರ ಚಪ್ಪಾಳೆ ಬರಡು ಪಿರಿಯಡ್ ಉಂಟು ನಾ ಅಣ್ಣನಕಲ್ಲ ಎಸ್ ನಿಖಲ್ ಒಂದೊಂದು ಸ್ಟೈಲ್ ಖುಷಿ ಹಾಕೊಂಡು ಓಕೆ 3, 2, 1 ಸ್ಟಾರ್ಟ್ ನಿಖಲಿಗೆ ಒಂಚೂರು ಪೋಡಿಗೆ ಅಣ್ಣಂದತೆ ತೆಲ್ಪ ಓಕೆ ಬಿ ಟೀಮ್ ದಾಖಲು ನಿಖಲ ಚಪ್ಪಾಳೆ ಶಬ್ದಲ್ಲ ಜೋರು ಅಕ್ಕನಾಕಲ್ಲ ಇಲ್ಲಲ್ಲಿ ಬೊಟ್ಟು ಬರತ್ತೆ ಇದು ಮುಲ್ಫಲ ಓಕೆ 3, 2, 1 ಸ್ಟಾರ್ಟ್ ಎಟೊಂಜಿ ಮಿಕ್ಸ್ ಆದ ಅಲ್ಪ ಒಂದು ಚಪ್ಪಾಳೆ ಬೊಟ್ಟಿರಿ
ಓಕೆ ಕುಡೋರ ಎ ಟೀಮ್ದಾಗಲ ಶಬ್ದ ಜಾಸ್ತಿ ಈ ಮೇಲೆ ಜವಣಿಯರು ಜಾಸ್ತಿ ಇಲ್ಲ ವಿಸಿಲ್ ಬೊಕ್ಕೇನುವೆ ಓಕೆ ಎ ಟೀಮ್ದಾಗಲು ಜೋರಾದ ಬರೋಡು ಶಬ್ದ ಚಪ್ಪಾಳೆದ ಓಕೆ 3 2 1 ಸ್ಟಾರ್ಟ್ ವಾ ನಿಖಿಲ್ ಎನ್ನ ಕಡೆ ಅವೇ ಥ್ಯಾಂಕ್ ಯು ಸೊ ಮಚ್ ಇವೇದ ಬಿ ಓಕೆ ಲಾಸ್ಟ್ ಓಕೆ 3 2 1 ಸ್ಟಾರ್ಟ್ ಓಕೆ ನಮಕ್ ಭೇದ ಭಾವ ಬರ್ಚಿ ಎ ಬಿ ಬಂದು ಭೇದ ಭಾವ ಬರ್ಚಿ ಇತ್ತೆ ಮಾತೆಲ್ಲ ಒಟ್ಟು ಸೇರ್ದು ನಮಕ್ ದಾಯಕ ಪಣ್ಣೊಂದಿಲ್ಲ ಬಂಡ ನಿದ್ರೆ ಇಜಿನ ನಿದ್ರೆ ಬರೋ ಸ್ಟಾರ್ಟ್ ಅಪ್ ನೈಕೋಸ್ಕರ ಮಾತೆಲ್ಲ ಒಟ್ಟುಕು ಸೇರ್ದು ವಿಸಿಲ್ ಚಪ್ಪಾಳೆ ಬೊಬ್ಬೆ ಒಂದು ದಾವೊಂದೊಂದು ಬಂದು ಪೊಲೀಸ್ ದಾಖಲೆ ಬರೋಡು ದಾವೊಂದೊಂದು ಅಂಚಾದಿಪ್ಪನಾಗ ವಿಸಿಲ್ ಚಪ್ಪಾಳೆ ಬೊಬ್ಬೆ ಜೋರಾದ ಬರೋಡು ಮಾತೆರ್ಲ ಸೇರ್ದು ಜವಣಿರ ಎದುರು ಕುಲ್ದಾರು ಅಂಚನೆ ಬಿರೋಡು ಅಣ್ಣನಕಲು ಮಾತೆರ್ಲ ವಿಸಿಲ್ ಬಾಡ್ರ ಎಸ್ ಅಕ್ಕನಕಲು ಬೊಬ್ಬೆ ಬಾಡೋಡು ಮಾತೆರ್ಲ ಜೋರಾದ ಹೆಂಗೆ ಜೋರು ಬತ್ತನ ಮಾತ್ರ ಇದನ್ನ ಕುಡೋರಕ್ಕೇನುವೆ ಓಕೆ ರೆಡಿಯಾ ಗುಡ ಬಾಡಿಯಾರ ಓಕೆ ಎಸ್ ರೆಡಿ ಅಂದಿತ್ತು ನಾ ರೆಡಿ ಪಲ್ನೆ ರೆಡಿಯಾ ಓಕೆ ಮಾತ್ರ ಜೋರಾದು ಚಪ್ಪಾಳೆ ವಿಸಿಲ್ ಬೊಬ್ಬೆ ಬರೋಡು 3 2 1 ಎವ್ರಿ ಗೋ ಒಂಜಿ ಸಾರ ಪಟಾಕಿ ಬಿಡ ಇಲ್ಲ ಕಂಡು ಇದು ಒಂಜಿ ಸಾರ ಜನ ಸೇರಿದಾರೆ ಅವರು ಜೋರದು ಬರೋಡಪ್ಪ ಶಬ್ದ ಒಂದು ಯಾ ಈತ್ ಹೇರೇಜ್ ದಕ್ಕಲು ನೀರು ಕೇನ ಸರ್ಬತ್ ಕೊರ್ಪೆ ಅನ್ವೇನು ಬೇರ್ಲು ಕೊಟ್ಟು ಕೊರ್ಪ ಅನ್ಬಾರ ಅಂಡ ಮುಲ್ಪ ಚಪ್ಪಾಳೆ ಬಿಸಿಲ್ ಚಪ್ಪಾಳೆ ಬೊಬ್ಬೆ ಬೈಜಿ ಗುಡೋರ ಲಾಸ್ಟ್ ಅದಕ್ಕೇನುವೆ ಎಸ್ ಜೋರಾದ ಬರೋಡು ಚಪ್ಪಾಳೆ ಬಿಸಿಲ್ ಬೊಬ್ಬೆ 3 2 1 ಸ್ಟಾರ್ಟ್ ಎವ್ರಿ ಗೋ ಎಸ್ ಥ್ಯಾಂಕ್ ಯು ಒಂದು ಎನರ್ಜಿ ಲಾಸ್ಟ್ ಮುಟ್ಟಲ್ಲ ನಿಖಿಲ್ ಇಪ್ಪಾಡು ಬಂದು ಕೇಳೊಂದು ಕುಡೊಂಜಿ ಬಾರಿ ಪುರ್ಲು ಅದು ಒಂಜಿ ಗೀತೆ ನಮ್ಮ ವಿಘ್ನೇಶ್ವರ ದೇವರನ್ನ ಒಂಜಿ ಭಕ್ತಿ ಸುಗಿಪ್ಪು ದೊಟ್ಟುಗ್ಯಾನ ಇನಿತ ಗಾಯಕಿಯರನ್ನು ನನಗೆ ಬರೋ ಮಾಲ್ತೊಂದಲ್ಲೇ ನಮ್ಮ ಪ್ರಶಾಂತ್ ಎಸ್ ಕೆ ಮೇರೆ ದಯಮಲ್ತದ ವೇದಿಕೆ ಬರಡು ಆರೆ ಒಂಜಿ ಮುಡಿನಂಚಿನ ಒಂಜಿ ಬಾರಿ ಪೊರ್ಲುದ ಗೀತೆ ಪ್ರಶಾಂತ್ ಎಸ್ ಗೆ ಓಕೆ ಬಲ್ಲೇನ ಆರೆ ಒಂಜಿ ಟ್ಯೂನ್ ರೆಡಿ ಮಾಡ್ತದೆ ಎಸ್ ಬರಡು ಚಪ್ಪಾಳೆ ಬರಡು ಜೋರಾದ ಎಸ್ ಥ್ಯಾಂಕ್ ಯು ನಮಸ್ತೆ ನಮಸ್ತೆ ಮಾತೆರೆಗ್ಲ ಈ ಪದನು ಹೇರಾಜದ ಪದ ದುಮ್ಮುದ ಪದನು ಪನೋಡೊಂದು ಮಸ್ತ್ ಆಸೆ ಹಿಡಿತಂದು ಬಟ್ ಆ ಪದ ತಿಕ್ಕಿಜಿ ಪಂಡ ಐತ ಟ್ರ್ಯಾಕ್ ಅವರ ಓಲೋಲಾದು ಅವಾಗ ಸಿಡಿ ಮಂತಿನಡ್ದ ಅವರ ಆ ಓಲೋಲಾಂಡು ಅಂಚ ತಿಕ್ಕಿಜಿ ಆಯ್ಕಂದೆ ಇನಿಕೋಸ್ಕರ ಒಂದು ಕೋಡೆ ಬರೆದುಕೊನ್ನ ಪದ ನಮ್ಮ ಕುಡ್ಲದ ತುಳು ಟೀಚರ್ ಶ್ರೀಶ ವಾಸವಿ ತುಳುನಾಡು ಬಂದು ಆರು ಬರಿತನ ಬಾರಿ ಬೊರ್ಲುದ ಮಂದಿರದ ಪದ ಮೂಲೆ ಸುರೂಪ ಅನ್ನೊಂದುಲ್ಲೆ ದದಾಂಡಲ ಯಾನ್ ಪನ್ಪುನ ರೀತಿ ತಪ್ಪಿತ್ತಂಡ ಮನ್ನಿಪುಲೆ ನಿಕ್ಲು ತೆರಿನಕ್ಲು ಮಾತ ಉಳ್ಳಾರು ಮಾಪು ಕೊರಡು ಒಂದು ಕೇನೊಂದುಲ್ಲೆ ರಾಜ ಗಣಪತಿ ಉರುಗಿರೆ ಮತಿಗತಿ ಮೈಮೇನು ಪಸರು ನಮನಿ ಪುದಮ ಕೀರ್ತಿ ಹೇ ರಾಜ ಗಣಪತಿ ಉರುಗಿರೆ ಗತಿ ಮತಿ ಮೈಮೇನು ಪಸರು ನಮನಿ ಪುದಮ ಕೀರ್ತಿ ಒಂದು ಭಕ್ತಿ ಸಿರಿಪು ಸಂದ ಒಂದು ಗಣಪನ ಪದುಗು ಪುಡ್ಡೋನುಗ ಭಕ್ತಿ ಸಿರಿಪು ಸಂದ ಒಂದು ಗಣಪನ ಪದುಗು ಪುಡ್ಡೋನುಗ ಹೇ ರಾಜ ಗಣಪತಿ ಉರುಗಿರೆ ಮತಿ ಗತಿ ಮೈಮೇನು ಪಸರು ನಮನಿ ಪುದಮ ಕೀರ್ತಿ
ಸೋರತಾಳೋದು ನಿಪುಗು ಒಲಿದಿರು ನಲ್ಲಿ ತಂದು ಬಂಗದ ಬೆಂಗನು ಕಳೆವು ನ ವಿಘ್ನೇಶ್ವರ ಸೋರತಾಳದು ನಿಪುಗು ಒಲಿದಿರು ನಲ್ಲಿ ತಂದು ಬಂಗದ ಬೆಂಗನು ಕಳೆವು ನ ವಿಘ್ನೇಶ್ವರ ಕೊರ್ದು ಸಂತಾನ ಸಂಪತ್ ಕನತು ಸತ್ಯೋದ ಸಾದಿ ಪನ್ವರು ದೇವ ಪರಕೆದ ಅರಿಕೆ ಗೊಲಿವರು ಮಾಂಗಲ್ಯ ಭಾಗ್ಯ ಕೊರ್ದು ಸಂತಾನ ಸಂಪತ್ ಕನತು ಸಾದಿ ಪನುವರು ದೇವ ಪರಕೆದ ಅಲಿಗೆ ಗೊಲಿವರು ಹೇ ರಾಜ ಗಣಪತಿ ಊರುಗಿರೆ ಗತಿ ಮತಿ ಮೈಮೇನು ಪಸರು ನಮಾನಿ ಪೂದ ಮಾಕಿತಿ ಶನಿವಾರ ಭಜನೆಗೆ ಒರ್ಸೋದಿಡಿ ಹರ್ಸೋನೆಗೆ ಇನ್ನಗತು ಬಂಗ ಬಗೆತು ಮೇಗೇಲು ಕೊರ್ಪಿನಾರು ಶನಿವಾರ ಭಜನೆಗೆ ಒರ್ಸೋದಿಡಿ ಹರ್ಸೋನೆಗೆ ಇಗ್ನಾನಗೆತು ಬಗ್ನ ಬಗೆತು ಗೆಲ್ಮೆಗೇಲು ಕೊರ್ಪುನಾರು ಹುಡುಗೂರೆ ಸಂತೋಷೋಡು ಮೆರುಪುಣಂಚ ಮಲ್ತಿನಾರು ಕಣ್ಣೀರು ಬಲ್ಸು ಎರ್ಕಂಡು ರಾಮಿ ಕಾಪುನ ವಿಘ್ನೇಶ್ವರೇ ಊರುಗೂರೆ ಸಂತೋಷೋಡು ಮರುಪುಣಂಚ ಮಲ್ತಿನಾರು ಪುಲಿ ಪಲ್ಸು ಎರ್ಕ ಬಂದು ದೇವ ಕಾಪುನ ವಿಘ್ನೇಶ್ವರೇ ನಕ್ಕುದಂತು ದೇವಾ ಮನಸೇ ಗಣಪಗ ಯೋಗಿ ಪೊನುಗ ಲಕ್ಕುದಂತು ಸಿಗಿಪು ಮನಸೇ ಗಣಪಗ ಭಜನೆದ ಪದಗೆ ಎನ್ಕೊಂಡ ಹೇ ರಾಜ ಗಣಪತಿ ಊರುಗಿರೆ ಗತಿ ಮತಿ ಮೈಮೇನು ಪಸರು ನಮಾನಿ ಪುದ ಮಹಾಕೀರ್ತಿ ಹೇ ರಾಜ ಗಣಪತಿ ಊರುಗಿರೆ ಮತಿ ಗತಿ ಮೈಮೇನು ಪಸರು ನಮಾನಿ ಪುದ ಮಹಾಕೀರ್ತಿ ತಿಸಿಗಿಪು ಸಂದ ಬಂದು ದೇವ ಬದುಗು ಪುಡ್ಯೋನು ಬಾ ಹೇ ರಾಜ ಗಣಪತಿ ತೋಲ್ಮೇಲೆ ತಪ್ಪಿತ್ತು ನಾವು ಹಾಕೊಂಡು ಸೋಲ್ಮೇಲು ಪ್ರಸನ್ನ ಸೋಲ್ಮೇಲು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಒಂಜಿ ಭಕ್ತಿಯರ್ಡ ಒಂಜಿ ವಿನಂತಿ ದಾದಪಂಡ ಏರ್ ಮಾತ ಚಂಡಿಕ ಯಾಗಗ ಸೀರೆ ಕೊರಿಯಾರ ಬಾಕಿಲ್ಡು ಅವು ಎಲ್ಲ 8:30 ಗಂಟೆ ಹಿಡಿದು ಉಲೈ ಕೊರಡು ಬಂದು ವಿನಮ್ರವಾದ ವಿನಂತಿ ಮಂತೊಂದುಲ್ಲೆರು ದಾದಂಡಲ್ಲ ವಿಷಯ ಬೋಡಿತಿಂದ ಸಮಿತಿ ದಕ್ಕಲ ನಿಖಲು ಪಾತಿರಡು ಪಂದಕ್ಕೆ ಏನಂದಲ್ಲ ಅಂಚನೆ ಎಲ್ಲದ ಕಾರ್ಯಕ್ರಮ ಅಲ್ಲ ಬಾರಿ ಪುರ್ಲದ ಕಾರ್ಯಕ್ರಮ 7 ಗಂಟೆಗೆ ಶುರುವಾಯಿನ ಕಾರ್ಯಕ್ರಮ ಕಡೆಕ ಅಕೇರಿಗೆ ಬಾರಿ ಪುರ್ಲದ ನಾಟಕ ಈ ವರ್ಷದ ಬಾರಿ ಪುರ್ಲದ ನಾಟಕ ಕತೆ ಎಡ್ಡೆ ಉಂಡು ಪಂಪೆಂಚಿನ ನಾಟಕಲ ಈ ವೇದಿಕೆ ನಡಪರೋಡು ನಿಖಲು ಮಾತೆಲ್ಲ ಬರ್ತದ ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ತುಕೊಂಡು ಬಂದಕ್ಕೆ ಏನೊಂದಿಲ್ಲ ದುಂಬುದ ಒಂಜಿ ಗೀತೆ ದುಂಬುದ ಒಂಜಿ ಡ್ಯಾನ್ಸ್ ನಮ್ಮ ವಂಶಿಕ ಮೇಘಶ್ರೀ ಟೀಮು ಮಕ್ಕಳು ವೇದಿಕೆ ಬರಡು ಬಂದು ಕೇನೊಂದಿಲ್ಲ ಅಕ್ಲಿಗೆ ಚಪ್ಪಾಳೆ ಇಜ್ಜ ಒಂದು ಜೋರಾದ ಎಸ್ ಥ್ಯಾಂಕ್ ಯು ಸೋ ಮಚ್
ಚಿಲಿಪಿಲಿಯ ಭಾವವು ಸೋಲ್ಮೇಲು ಕೊಡೊಂಜಿ ಭಕ್ತಿಯಡ ವಿನಂತಿ ಎಲ್ಲ ಬೊಲ್ಪುಗು ಪೂಜೆಗೆ ನಿಗಲು ಮಾತಿರ್ಲ ತುಳಸಿ ಕನ್ನೋಡಿಗೆ ಅಂಚನೆ ಬೈಯಾಗ ಕೇಪುಲದ ಪುರ್ಪ ನಿಗಲು ಮಾತಿರ್ಲ ಪತ್ರ ಮೊದಲು ಒಂದು ಸಮಿತಿ ದಾಖಲೆ ವಿನಂತಿ ಅಂತಂದ್ರೆ ಕೊಡೊಂಜಿ ಬಾರಿ
ಸೊಲ್ಮೆಲು ಪೂರ್ಣಶ್ರೀ ಕರೆಂಗೆಲು ಮೇರೆಗೆ ಸೊಲ್ಮೆಲಿನ ಸಂದೇತ ಮಲ್ತೊಂದು ಕುಡೊಂಜಿ ಬಾರಿ ಪೊರ್ಲುದ ಶ್ರೀ ಹನುಮಂತ ದೇವೇರ್ನ ಒಂಜಿ ಸ್ತುತಿ ಮಲ್ತಂಡ ಈ ಒಂಜಿ ಜಾಗಡ್ ಅವು ದಪ್ಪ ಹಾಪುಂಡು ಒಂಜಿ ಮಾತೆರ್ಲ ಸೇರ್ದು ಮಾತೆರ್ಲ ನಮ್ಮ ಜೈ ಜೈ ಹನುಮಾನ್ ಪನ್ಕ ಶ್ರೀರಾಮನ ಜೊತೆ ಹನುಮಂತ ದೇವೇರ್ನ ಒಂಜಿ ಸ್ತುತಿ ತೊಟ್ಟುಗು ಯಾನ ಬೊಕ ಎನ್ನೊಟ್ಟುಗು ನಮ್ಮ ಪೆರ್ಮೆದ ಗಾಯಕರು ನಮ್ಮ ತುಳುನಾಡದ ಪೆರ್ಮೆದ ಗಾಯಕರು ಸಚಿನ್ ಕಲೆಯ ಮೇರೆಗೆ ಜೋರ ಚಪ್ಪಾಳೆ ಬರಡು ಅವರ ಜೋರ ಚಪ್ಪಾಳೆ ಬರಡು ಎಸ್ ಥ್ಯಾಂಕ್ ಯು ಮಾತೆರ್ಲ ಎಂಗ್ಲೊಟ್ಟಿಗೂ ಜೈಕಾರ ಪಾಡೋಡೈತೆ ಏರ್ಲ ಕಾರ್ಯಕ್ರಮದ ಆಕೇರಿ ಮುಟ್ಟ ಬರೋದಿಲ್ಲ ನಮ್ಮ ಮಾತೆರ್ಲ ಜೋಕುಲ್ನ ಡ್ಯಾನ್ಸ್ ಉಂಡು ಒಂಜಿ ಐನಾಜಿ ಡ್ಯಾನ್ಸ್ ಬಾಕಿ ಉಂಡು ಮಾತೆರ್ಲ ಡ್ಯಾನ್ಸ್ ತೂದು ಕಡೆಕಾದು ಮಾತೆರ್ಲ ಒಟ್ಟಿಗೆ ನಮ್ಮ ಪೋಯ್ ಪನೊಂದು ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ನಿಕಲ್ನ ಇರ್ವಿಕ್ಕೆ ನೆಂಗ್ಲು ಬಯಸೊಂದಿಲ್ಲ ಸೊಲ್ಮಿಲು ಛೇ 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 ಚಪ್ಪಾಳೆ ಶ್ರೀ ಆಂಜನೇಯ ಪ್ರಸನ್ನಾಂಜನೇಯ ಶ್ರೀರಾಮದೂತ ಮಹಾಕಾಯ ವೀರ ಪ್ರಣಯದ ಜರುಗಲಿ ಹಸರನೆ ಅಡುಗಲಿ ಜಗನವೇ ಜರುಗಲಿ ಗಡಗಡ ನಡುಗಿಸು ಧರ್ಮ ಉಳಿಸೋ ಸತ್ಯ ಮೆರೆಸೋ ವಜ್ರದೇಹಿ ಬಾರೋ ಜಯ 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 ಬಜರಂಗಿ ಜಯ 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 ಬಜರಂಗಿ ಜಯ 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 ಬಜರಂಗಿ ಜಯ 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 ಬಜರಂಗಿ ಚಪ್ಪಾಳೆ ಬರೋದು ಓ ಕುಚ ಬಲವ ತೋರಿ ನಿಂತೋನೆ ಭವ ಭಯವ ನೀಗುವ ಓ ನರ ನರ ರಾಮ ಬಂದೋನೆ ನಿಜ ಗುಣದ ತೋರುವ ನಿನಗೇನ ಶಂಕುತಿ ತಿಳಿದಿಲ್ಲ ನಿನಗೆ ಘನವಾಗಿ ಜಿಗಿದೆ ಕಡಲಾಚೆಗೆ ತಲೆಮಾರುಗಳ ತಲೆ ಹೋಗುತ್ತಿದೆ ರಣರಾವನರ ಮದ ಮೀರುತ್ತಿದೆ ಜಯ ಮಾರುತ ನೀನೇ ಗತಿ ಬಾಬಾರ ನನ್ನ ಸಾರಥಿ ಜಯ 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 ಭಜರಂಗಿ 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 ಜಯ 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 ಭಜರಂಗಿ ಜಯ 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 ಭಜರಂಗಿ ಜಯ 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 ಭಜರಂಗಿ ಭಜರಂಗಿ ಜಯ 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 ಭಜರಂಗಿ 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 ಮಾತಾ ಕೈ ಅನು ಅನು ನಿನ್ನ ಓಂಕಾರ ಅವನ ಸುತ ನೋಡುವ ಕಣ ಕಣವು ನಿನ್ನ ಓಂಕಾರ ಪಾಪ ಸಂಹಾರ ಮಾಡುವ ರಘುನಾಥ ನೆನೆಯ ಅಭಿಮಾನ ಶಿಖರ ಋಣಿಯಾಗಿ ಜನುಲಾಂತರ ಕೆಳಗೋ ಎನ್ನುವ ಲಂಕಾ ದಹನ ಮಾಡೋ ಗುರುವೇ ತೋರಿ ಕರುಣಾ ಸುರನಾವರ ನಡುವಾವರ ವರಸೌರ್ಯ ನಾಶಕೇಶರ ಜಯ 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 ಭಜರಂಗಿ ಜಯ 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 ಭಜರಂಗಿ
जय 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 बजरंगी जय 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 बजरंगी श्री आंजनेय प्रसन्नांजनेय श्रीरामदूतं महाकाय वीरम् श्री आंजनेय थैंक यू यस सर जोरा चप्पल पवनपुत्र हनुमान की और जोरा यस वाओ सुपर पवनपुत्र हनुमान की వాళ్ళు ಗೇಟ್ ದ ಪಿರಿಯಡ್ ಕೆಲವು ಜಮನಿರು ಅಂತಂದೇನೆ ಅಲ್ಪರ್ದು ಒಂಚೂರು ಜೈ ಪಡಿಯನ್ನ ಬಾರಿಟ್ಟೆ ಓಕೆ ಅಲ್ಪ ಕೇಸರಿ ವರ್ಧನ ಡ್ರೆಸ್ ಜವನೇರು ಓಕೆ ಓಕೆ ನಿಂಗೆ ಮಾತೆಲ್ಲ ಜೊಟ್ಟುಗು ಜೈಕಾರ ಬರೋಡು ಮಾತಾ ಜವನೇರ್ಲ ಪವನಪುತ್ರ ಹನುಮಾನ್ ಕಿ ಒಂಚೂರು ಒಂಚೂರು ಜಾಸ್ತಿ ಬರೋಡು ಶಬ್ದ ಓಕೆ ಪವನಪುತ್ರ ಹನುಮಾನ್ ಕಿ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಕುಡಂಜಿ ಬಾರಿ ಪುರ್ಲದ ಡ್ಯಾನ್ಸ್ ತೊಟ್ಟಿಗೂ ನಮ್ಮ ವೇದಿಕೆಗೆ ಬರಮಂತಂದಿಲ್ಲ ದಕ್ಷ ಟೀಮ್ ಕರಂಗಿಲು ಮೇಲೆ ವೇದಿಕೆ ಬರೋಡು ಬಂದಕ್ಕೆ ಏನಂದಿಲ್ಲ ದಕ್ಷ ಟೀಮ್ ವೇದಿಕೆಗೆ ಬರೋಡು ಬಂದಕ್ಕೆ ಏನಂದಿಲ್ಲ ಅಂಕಲ್ ಪಂಡ್ ಈ ಪೋಯ ಅನೋಣ ಈ ಪೋಯ ಅಂದ ಅವರ ಜೋರ ಚಪ್ಪಾಳೆ ಬರೋಡು ಅವರು ಮಾತೆಲ್ಲ ಎಸ್ ಸೊಲ್ಮಿಲು ದಕ್ಷ ಟೀಮು ವರೆಗೆ ಕೂಡ ಒಂಚಿ ಬಾರಿ ಪುರ್ಲದ ಡ್ಯಾನ್ಸ್ ಒಟ್ಟಿಗೆ ನಮ್ಮ ತ್ರಿವೇಣಿ ಕಲಾಯ ಮೇರು ವೇದಿಕೆ ಬರಡು ತ್ರಿವೇಣಿ ಕಲಾಯ
ಎಸ್ ಎಸ್ ರೆಡಿ ಇಲ್ಲಿರು ಅವರ ತ್ರಿವೇಣಿ ಅಕ್ಕಗೆ ಅವರ ಜೋರ ಚಪ್ಪಾಳೆ ಬರುವ ಅವರ ಮಾದಿರಲ್ಲ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು. गणराय तेरे बिना मैं आदि स्तुताय कहाँ चला मैं. हे गणराय तेरे बिना मैं आदि स्तुताय कहाँ चला मैं. आकार लेने लगा ख्वाब मेरा साकार होते रुका ख्वाब मेरा. मेरे अधूरे कारना सारी निरा दबा दे कर दे तू पूरे आज सारी दबा दबा मगर सरबा नमस्ते नमो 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 नमस्ते नमो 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 नमस्ते नमो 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 नमस्ते. गणपति गणेश जय जय हे अम्ब हो मूल मंत्र एक तेरा नाम जो नमो नमो तुमसे आरंभ सर्व तुम पे ही अंत हो सत्य प्राण पुण्य का प्रमाण हो नमो नमो. एक दंत शौर्य मंत दीन के सहाय तुम अष्ट नष्ट और दुष्ट दृष्टि के उपाय तुम बुद्धिमान सिद्धिमान सर्व शक्तिमान हो मूल मंत्र एक तेरा नाम जो नमो नमो. ಸೊಲ್ಮೇರು ಅವರ ಜೋರ ಚಪ್ಪಾಳೆ ಬರೋಡು ನಮ್ಮ ಇತ್ತೆ ರಾತ್ರಿ ಪುರ ಒಂಜಿ ಕಾರ್ಯಕ್ರಮ ಆದಿತ್ತಂಡ ಒಬ್ಬ ಕಲಾವಿದರಿಗೆ ಸಪೋರ್ಟ್ ಮಲ್ಪನಿತ್ತಂಡ ಯಕ್ಷಗಾನ ನಮ್ಮ ತುಳುನಾಡದ ಗಂಡುಕಾಲ ಯಕ್ಷಗಾನ ಒಂಜಿ ಕಲೆಕ್ ಮಸ್ತ್ ನಮ್ಮ ತುಳುನಾಡು ಅವತ್ತಂದೆ ನಮ್ಮ ಗಟ್ಟ ಸೈಡ್ ಬಂದು ಬೇತೆ ತೆಂಗುದಿಟ್ಟು ಅಂಚಿನ ಒಂಜಿ ಗೌರವ ಇಪ್ಪುಂಡು ನಮ್ಮ ತುಳುನಾಡು ಒಂಜಿ ಯಕ್ಷಗಾನದ ಗೌರವ ಕೊರ್ಪುಂಡು ಎಂಚ ಪಂಡ ನಿಖಲ್ನ ಚಪ್ಪಾಳೆ ಬಿಸಿಲ್ ಬೊಬ್ಬೆ ಬರೋಡು ಜೋರಾದ ಬರೋಡು ನಮ್ಮ ಇನಿತ ಮೌಸ್ಮಿ ಕರ್ಪಾಡಿ ಮೇರೇನು ವೇದಿಕೆಗೆ ಬರಮಲ್ತಂದಲೆ ಕಾರ್ದೊಕ್ಕ ಒಂಜಿ ವೇಷೋಡು ರೆಡಿ ಆದುಲ್ಲೇರು ಅರೇನು ಚಪ್ಪಾಳೆ ನಿಖಲ ವಿಸಿಲ್ ದೊಟ್ಟುಗು ಜೋರಾದ ನಮ್ಮ ಯಕ್ಷಗಾನ ಕೊರ್ಪುನಂಚಿನ ಗೌರವ ಅವರ ಜೋರಾದ 3, 2, 1 ಸ್ಟಾರ್ಟ್ ಅವರ ಜೋರ ಚಪ್ಪಾಳೆ ವಿಸಿಲ್ ಬೊಬ್ಬೆ ಬರೋಡು. ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು. ಪಿಲಿ ಬೈಲಿದೂರುದ ಬಾಲ ಕೆಂಪಾಡಿಗೆ ಹುಲ್ಮುಗಿಲ ಸಿರಿ ಭಾನುಡುರ ಬುಳ್ಳಿದ ಬುಲ್ಬೂದಿ ತಿಣಿಗೆ
ಧಿರಿನ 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 ಧೋಮ್ತರಿ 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 ಧಿರಿನ ಧಿರಿ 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 ಧಿರಿನ ಧಿರಿನ ಗದ್ದಡೆನೆ ನಡತೆಗೆ ಕನ್ನಡಿಡಿ ಆಲೆ ಕಂಡುದನೆ ತುಯಲೆಗೆ ಉಡಲಡೆ ಸಾರ ಭಮರದ ಝಿಂಗರಗೆ ಗುರು ತೆಲ್ಲಿ ಕೆಡಿ ಭೂಬರ್ಸ ಪನ್ನಿಡೆಗೆ ಬಗಿಲೆ ಅಲೆನುಲ ಇಡಿ ಮುಂಜಾಯಿನ ಅರಸಿ ಇನ್ನೆನೆಗೆ ಇಲ್ಲಿ ಬಗಿಲೆ ಅಲೆನುಲ ಇಡಿ ಮುಂಜಾಯಿನ ಅರಸಿ ಆಯನ ಸಾವಿರ ಮೆಚ್ಚಿದ ಪರ್ಬಗೆ ಅಯಕಡುಂಜಿ ಹೊಣ್ಣಗಾಡಿ ಬೀಜಿಂಡಿಗೆ ಒನೆದರ ಗಿಡಿ ಪೊರ್ಲ ತೆಲಿಗೆ ಮೂಡುಂಡಿಗೆ ಅಯಕಡುಂಜಿ ಹೊಣ್ಣಗಾಡಿ ಬೀಜಿಂಡಿಗೆ ಕಾರದ ಗೆಜ್ಜೆಗೆ ಜೀವ ಕಲೆ ಬಂದಂಡಿಗೆ ಕೋಗಿಲೆ ಗಾನದ ಸರಿಗ ಮಧುನಿ ಬುಗೆ ಅಚ್ಚೆನ ದೀನಗ ಪುರಲಿದ ಸ್ವರಮಾಲೆ ಅರಸನಾಸರೆ ಬಯಗುನ ಅರಸಿಗೆ ಮಲ್ಲಿಗೆ ಕಮ್ಮೆನ ದಿರ್ಮೆನ ದೊಸರೆಗೆ ಅಯನುಲ ಇಡೆ ರಂಗಾಯಿನ ಅರಸನ ರಸಿಗೆ ರಂಗಾದರನೆ ಅಯನುಲ ಇಡೆ ರಂಗಾಯಿನ ಅರಸನ ರಸಿಗೆ ನೋಡು ಸಾವಿರ ಕೋಗಿಲೆ ಗಂಟಗೆ ಮಾಯ ಕಡುಂಜಿ ಪೊಣ್ಣಗಾಡಿ ಬೀಜಿಂಡಿಗೆ ಒನೆದರ ಗಿಡಿ ಪೊರ್ಲ ತೆಲಿಗೆ ಮೂಡುಂಡಿಗೆ ಮಾಯ ಕಡುಂಜಿ ಪೊಣ್ಣಗಾಡಿ ಬೀಜಿಂಡಿಗೆ ಕಾರದ ಗೆಜ್ಜೆಗೆ ಜೀವ ಕಲೆ ಬಂದಂಡಿಗೆ ಮಾಯ ಕಡುಂಜಿ ಪೊಣ್ಣಗಾಡಿ ಬೀಜಿಂಡಿಗೆ ಒನೆದರ ಗಿಡಿ ಪೊರ್ಲ ತೆಲಿಗೆ ಮೂಡುಂಡಿಗೆ ಮಾಯ ಕಡುಂಜಿ ಪೊಣ್ಣಗಾಡಿ ಬೀಜಿಂಡಿಗೆ ಕಾರದ ಗೆಜ್ಜೆಗೆ ಜೀವ ಕಲೆ ಬಂದಂಡಿಗೆ ಜೋರ ಚಪ್ಪಾಳೆ ವಿಸಿಲ್ ಬರಡು ಜೋರಾದ ಮೌಸ್ಮಿ ಕರ್ಪಾಡಿ ಮಕ್ಕಳ ಟೀಮ್ ದಕ್ಲೆಗೆ ಇವಂಜಿ ವೇದಿಕೆಡು ಇವಂಜಿ ಚಾವಡಿದೆದುರುಡು ಮಸ್ತ್ ಅಮ್ಮನ ಕಲುಲೇರು ಅಪ್ಪೆರ್ಲು ಬತ್ತ ಸೇರಿದಾರು ಮಾತಿರ್ಲ ನಮ್ಮ ಅಕ್ಲೆಗೆ ಥ್ಯಾಂಕ್ಸ್ ಮನ್ಪನ ಇಜ್ಜ ಅಕ್ಲನ ಋಣುಟು ನಮ್ಮ ಏಪಲೆಪ್ಪ ಅಪ್ಪೆನ ಋಣ ಏಪಲ ಸಂದಾವರ ಸಾಧ್ಯನ ಇಜ್ಜಿ ಅಂಚೆ ದಿಪ್ಪನಾಗ ಅಪ್ಪೆ ಪನ್ಪುನ ಒಂಜಿ ಪದೊಟ್ಟೆ ಮಸ್ತ್ ಸ್ವರ್ಗ ಉಂಡು ಅಪ್ಪೆನ ಸುಗಿಪುನು ಈತೆ ಸುಗಿಪರ ಏನ ಮಾತ ಅಪ್ಪೇರ್ನಕ್ಲೇನಿ ಈ ಸಾಂಗ್ ಡೆಡಿಕೇಟ್ ಮಾಡಿ ಮಲ್ತೊಂದುಲ್ಲ ನಮ್ಮ ಸಚಿನ್ ಕಲೆಯ ಮೇರಿನ ಸೊರಟು ಮುಲ್ ಬೈದ ನಂಚಿನ ಮಾತ ಅಪ್ಪೇರ್ನಕ್ಲು ತೆಲಿಕೆದು ದಿಂಜಿದು ನಿಕ್ಲು ಮಾತ ಕುಲ್ದಾರ ನಿಕ್ಲಿಗೋಸ್ಕರ ಎಂಗ್ಲ ತಂಡೋರ್ದು ಒಂಜಿ ನಿಕ್ಲ ಋಣಕ್ಕೂ ಎಂಕಲ ಒಂಜಿ ಪದ್ಯ ಡೆಡಿಕೇಟ್ ಮಲ್ತೊಂದುಲ್ಲ ನಿಕ್ಲ ಆಶೀರ್ವಾದ ಅಪ್ಪೇರ್ಲಿನ ಆಶೀರ್ವಾದ ಎಂಕಲ ಎಪ್ಟುಗು ಏಪಲ ಇಪ್ಪಡು ಬಂದು ನಮ್ಮ ಸಚಿನ್ ಕಲೆಯ ಮೇರೆಗರು ಜೋರ ಚಪ್ಪಾಳೆ ಕೊರಲಿ ಅಂತ ಬಂದು ಕೇಳೋದಿಲ್ಲ ಥ್ಯಾಂಕ್ ಯು ಸೊ ಮಚ್ ಮಾನಾಯನ ಮಾನಾಯನ ನಿನ್ನ ಬೇನೆನೆ ದೆಂಗಾಯನ
ವಾತ್ಸಲ್ಯದ ಸಾಕಾರನ ನಮ್ಮ ಪಾಲಿದ ಈ ದೈವನ ನಿನ್ನ ಪಜ್ಜೊಡೆ ನಡಪಾಯನ ನಿನ್ನ ಋಣನು ಯಾನೆಂಚ ಸಂದಾವೆನ ಅಮ್ಮ ತೆಲಿಪಾಯನ ನಲಿಪಾದ ಉನ್ಪಾದ ಗುಳಿಪಾಯನ ಅಮ್ಮ ವಾಜನ್ಮೋದ ನೆರಳಾದ ಕಣ್ಣಾದ ಗುಲ್ಪಾಯನ ಜೋಜೋ ನಿನ್ನ ಗಾಯನ ನಿನ್ನ ಕಣ್ಣ ಬಾಸಿಡು ನಿನ್ನ ಕಣ್ಣ ನೋಟುಡು ಸಾಲು ಸಾಲು ಆಸೆಲು ಯಾನು ತೂಯನ ನಿನ್ನ ಪೊರ್ಲ ಮನಸ್ಸಿಡು ಪೊರ್ಲ ಕಂಟು ತೆನಸಿಡು ಸಾರ ಸಾರ ಆನೆದ ಬಲ ತೂಯನ ನಿನ್ನ ಮಟ್ಟೆಲಿಡು ಮಾನಾದೀನ ನಿಂಪು మరపడయానించ ఆదినోను అమ్మా తెలిపాయన నలిపాద ఉన్పాద గులిపాయన అమ్మా వాజన్మోద నెరళాద కన్నాద గుల్పాయన మాయి కరుణామయి జోజో లాలి జోజో జోజో లాలి జోజో నిన్న తెలికి తూవడు ఇల్లు బొల్పు ఆవడు నిన్న ఉడలు దాసిని నడపావడు కన్న నీరు మాజడు ಬೇನೆ ಬೆಂಗ ಆಜಡು ಅಮ್ಮ ನಿನ್ನ ಮೋನೆ ಐಸಿರಾವಡು ನಿನ್ನ ಅಲವಿದ ಜೋಗುಳದ ಅಪುರ್ಳು ಕೇಳುಲ ಎನ್ನಾಸೆ ನಡಪಾವನ ಅಮ್ಮ తెలిపాయన నలిపాద ఉన్పాద గులిపాయన అమ్మా వాజన్మోద నెరళాద కన్నాద గుల్పాయన ఈ ప్రాణ ఎన్న జీవము ಥ್ಯಾಂಕ್ ಯು ಸೋ ಮಚ್ ಕ್ಲಾಪ್ಸ್ ಎಸ್ ಸರ್ ಒಂಜಿ ಭಿನ್ನಯ ಮಲ್ತದಲ್ಲ ಒಂಜಿ ರಿಕ್ವೆಸ್ಟ್ ಮಲ್ತದಲ್ಲ ಮಾತಿರ್ಲ ಹೊರ ಮೊಬೈಲ್ ಇತ್ತಿನ ಟಾರ್ಚಿನ ಆನ್ ಮಲ್ಪಲಿಯ ಮಾತಿರ್ಲ ನಮ್ಮ ಅಮ್ಮಗೋಸ್ಕರ ನಮ್ಮ ಮಾತಿರ್ಲ ಈ ಸಾಂಗ್ ಮಾತಿರ್ಲ ಫ್ಲಾಶ್ ಲೈಟ್ ಆನ್ ಮಲ್ಪಗ ಮೊಬೈಲ್ ಫ್ಲಾಶ್ ಲೈಟ್ ಬರ್ಪ ಇಂಚಿದು ಓಪನ್ ಆತು ಇಂಚಿ ಎಸ್ ಅಲ್ಲ ಅಪ್ಪೆರ್ಲನ ಒಂಜಿ ಋಣ ಅವು ನಮ್ಮ ಇನ್ನಿತ ವಿಡಿಯೋಡು ನಮ್ಮ ಮಾತ ಹೈರಾಜಿರ್ದು ಒಂಜಿ ವಿಡಿಯೋನು ವೈರಲ್ ಮಲ್ಪನ ಲಾಸ್ಟ್ ಅಲ್ಲಿ ಜವನೀರ್ ಒಂಚೂರು ಎದುರು ಬತ್ತು ಫ್ಲಾಶ್ ಲೈಟ್ ಆನ್ ಪ್ಲೀಸ್ ದಯದೀತ್ ಪ್ಲೀಸ್ ಮಾತ ಪ್ಲೀಸ್ ಚೂರು ವಾಲ್ಯೂಮ್
ಓಕೆ ಮಾತೆಲ್ಲ ಕೈ ಮಿತಿರ್ಪ್ಲೆ ಮಾತೆಲ್ಲ ಪ್ಲಾಸ್ ಲೈಟ್ ಆನ್ ಮಾಡ್ತು ಕೆಲವು ನಡುಟು ಆನ್ ಚಾರ್ಜ್ ಅಂದಿದ್ದು ಕೊಡ್ಪೆ ಸತ್ಯ ಅಂತ ಓಕೆ ನಡು ತಕ್ಲು ಬ್ರಾ ಚಾರ್ಜ್ ಓಕೆ ಫ್ಲಾಶ್ ಲೈಟ್ ಆನ್ ಮಾಡ್ಪಲ್ಲಿ ಜವನೇರಿ ಎಸ್ ಥ್ಯಾಂಕ್ ಯು ಜಸ್ಟ್ ಶೇಡಿಂಗ್ ಮಾಡ್ತಾರೆ ಓಕೆ ಒಂದು ನಿಮಿಷ ಎಸ್ ಲೈಟ್ ಆಫ್ ಮಾಡ್ಪಲ್ಲಿಯಾ ಒಂಜಿ Light off. ರಿಕ್ವೆಸ್ಟ್ ವಿಡಿಯೋದಾರ ರೆಡಿ ಇರ್ತಲೆ ಸುದ್ದಿ ನ್ಯೂಸ್ ನಮ್ಮ പോകുന്നുണ്ട് ಓಕೆ ಓಕೆ ಸೂಪರ್ ಥ್ಯಾಂಕ್ ಯು ಎಸ್ ಮಾತೆಲ್ಲ ಎಂಜಾಯ್ ಮಾಡ್ಲಿ ಸೂಪರ್ ಬಾರಿ ಪೊರ್ಲು ಡಿಲೆ ಶಿ ಡಿಲೇ ಮಾನಾಯನ ನಿನ್ನ ಬೇನೇನೆ ಬೆಂಗಾಯನ ವಾತ್ಸಲ್ಯದ ಸಾಕಾರಣ ನಿನ್ನರಳಿದ ಈ ಜೀವನ ನಿನ್ನ ಪಚ್ಚೊಡೆ ನಡಪಾಯನ ನಿನ್ನರು ನೋನು ಯಾನೆಂಚ ಸಂದವೆನ ಅಮ್ಮ ತಿಳಿಪಾಯನ ನಲಿಪಾದ ಕುಂಪಾದ ಗುಳಿಪಾಯನ ಅಮ್ಮ ವಾ ಜನ್ಮೋದ ನೆರಳಾದ ಕಣ್ಣಾದ ಉಲ್ಪಾಯನ ಜೋಜು ಲಾಲಿ ನಿನ್ನ ಗಾಯನ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಹೊರ ನಮ್ಮ ಸಚಿನ್ ಕಲಾಯ ಮೇರೆಗೆ ಅಮ್ಮನ ಸ್ತುತಿ ಮಾಡಿ ಶೋಕ ಅದು ಮಲ್ತೇರೆ ಅವೊಂಜಿ ಭಾವಪೂರ್ಣವಾದ ಇತ್ತಿನಾರಿಗೊರ ಜೋರಾದ ಚಪ್ಪಾಳೆ ವಿಸಿಲ್ ಬರಡಪ್ಪ ಜೋರಾದ 3 2 1 ಸ್ಟಾರ್ಟ್ ಜೋರಾದ ಬರಡು ಚಪ್ಪಾಳೆ ವಿಸಿಲ್ ಬಬ್ಬ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ನಮ್ಮ ಡ್ಯಾನ್ಸ್ ದಂಚಿ ಪೋಯಿ ಕಾರ್ಯಕ್ರಮ ತುರ್ತು ಅರ್ಥ ಮಲ್ತೊಂದು ನನ್ನ ಮೋಕ್ಷ ಟೀಮ್ ಮೇರು ವೇದಿಕೆ ಬರಡು ಎಸ್ ಥ್ಯಾಂಕ್ ಯು ಅಮ್ಮಗೊಂಜಿ ಆಯ್ನ ಖುಷಿಯೇ ಬೇತೆ ತುಳುನಾಡ ಪೆರ್ಮೆದ ಆಣುಕಲೆ ಯಕ್ಷಗಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ
ಬೆಳ್ಳಿಯ ಧರಿಸಿದ ಬೆಳ್ಳಿಯ ಬೆಳಕಿನ ಚಂದ್ರಮ ಬೆಳಕಿನ ಚಂದ್ರಮ ಬೆಳಕಿನ ಚಂದ್ರಮ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ. ತುಳುನಾಡ ಪೆರ್ಮೆದ ಆಣ ಜೋರ ಚಪ್ಪಾಳೆ ಬರಡೆ ಕುಡಂಜಿ ಬಾರಿ ಪುರ್ಲದ ಡ್ಯಾನ್ಸ್ ತೊಟ್ಟುಕು ನಮ್ಮ ವೇದಿಕೆಗೆ ಬರಮಲ್ತಂದುಲ್ಲ ಸಬೀಜ್ಞ ಪೆಲ್ಲಿಯ ಮೇರೆ ದಯಮಂತದ ವೇದಿಕೆ ಬರಡು ಕರೆಕ್ಟ್ ಅದ ಎಸ್ ಅವ್ರು ಹಾಕ್ಲಿಕ್ಕಿಲ್ಲ ಜೋರಾದ ಚಪ್ಪಾಳೆ ಬರಡ ಎಸ್ ನನ್ನ ಕಡೆ ಮುಟ್ಟ ಬರೋದಿಲ್ಲ ನಮ್ಮ ಚಪ್ಪಾಳೆದ ಶಬ್ದ ಜಾಸ್ತಿ ಬರೋದೇ ಪಾಡು ಜೋಕ್ಲಿಕ್ಕಿಲ್ಲ ಖುಷಿ ಬಂದು ಥ್ಯಾಂಕ್ ಯು ಸೋ ಮಚ್. गजाननं भूतगणादिसेवितं कपित्तजम्बूफलसार भक्षितं उमासुतं शोकविनाशकारणं नमामि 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 विघ्नेश्वर पादपङ्कजम् गजवदना हे रम्बा विजयध्वज शतरवि प्रतिभा गजवदना हे रम्बा विजयध्वज शतरवि प्रतिभा एकदन्त वैकल्यान्त वृद्धिसिद्धि द्वयरागान्त एकदन्त वैकल्यान्त वृद्धिसिद्धि द्वयरागान्त गजवदना हे रम्बा मूषकवाहन सर्वभूषा ससनि पम मम गग ससनि स गम पनि स नि स सा मूषकवाहन सर्वभूषा ಅಡಿಗಡಿಗೆ ನಿಂತನು ನೆನೆದು ವಂದಿಪೆವು ಶ್ರೀ ಗಣೇಶ ವಂದಿಪೆವು ಶ್ರೀ ಗಣೇಶ ವಂದಿಪೆವು ಶ್ರೀ ಗಣೇಶ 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 ನೇಶ ನೇಶ ಶ ಶ ಶ ಗಜವದನ ಹೇ ರಂಭ ವಿಜಯಧ್ವಜ ಶತರವಿ ಪ್ರತಿಭಾ ಏಕದಂತ ವೈಕಲ್ಯಾಂತ ವೃದ್ಧಿಸಿದ್ಧಿ ದ್ವಯರಾಕಾಂತ ಏಕದಂತ ವೈಕಲ್ಯಾಂತ ವೃದ್ಧಿಸಿದ್ಧಿ ದ್ವಯರಾಕಾಂತ ಗಜವದನ ಹೇ ರಂಭ ಓ ಆದಿ ಪ್ರೇಕ್ಷಕನೇ ನಾಟಕದ ಮಾಲೀಕನೇ ಓ ಆದಿ ಪ್ರೇಕ್ಷಕನೇ ನಾಟಕದ ಮಾಲೀಕನೇ ಆದಿ ಪ್ರೇಕ್ಷಕನೇ ಕನೆ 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 ಓ ಆದಿ ಪ್ರೇಕ್ಷಕನೇ ನಾಟಕದ ಮಾಲೀಕನೇ ಆದಿ ಪ್ರೇಕ್ಷಕನೇ ಕನೆ ಓ ಆದಿ ಪ್ರೇಕ್ಷಕನೇ ನಾಟಕದ ಮಾಲೀಕನೇ ಆದಿ ಪ್ರೇಕ್ಷಕನೇ ಕನೆ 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 ಓ ಆದಿ ಪ್ರೇಕ್ಷಕನೇ ನಾಟಕದ ಮಾಲೀಕನೇ ಆದಿ ಪ್ರೇಕ್ಷಕನೇ ನೆ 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 ಓ ಆದಿ ಪ್ರೇಕ್ಷಕನೇ
ಎಸ್ ಅವರ ಜೋರ ಚಪ್ಪಾಳೆ ಬರಡೆ ಎಸ್ ಕುಡಂಜಿ ಬಾರಿ ಪುರ್ಲುದ ಗೀತೆ ತೊಟ್ಟುಗು ಡ್ಯಾನ್ಸ್ ತೊಟ್ಟುಗು ಸವನ್ವಿ ಕರಂಗಿಲು ಮೇರೆ ವೇದಿಕೆಗೆ ಬರೋದಿಲ್ಲ ಅವರ ಜೋರ ಚಪ್ಪಾಳೆ ಬರಡೆ ಎಸ್ ಐದು ಬೊಕ್ಕ ಸೂದನ್ ಮೇರೆ ರೆಡಿ ಅವಡು ಬಂದಕ್ಕೆ ಏನೊಂದಿಲ್ಲ ಥ್ಯಾಂಕ್ ಯು. प्रणवालय पाहि परिपालय परमेशी कमलालय श्रीदेवी कुरिपिंचवे करुणांबुरासी धीम तारा जतुलतो చేసే గతులతో నామశతం మూల నతులతో నా పైన నీ చూపు ఆపేలా శరణంటినే జనని నాద వినోదిని భువన పాలినివే ಎಸ್ ಸಮನ್ವಯ ಕರಂಗಿಲ ಮೇರೆಗೆ ಉಡಲ್ದ ಸೊಲ್ಮೇಲಿನ ಸಂದೈತೆ ಮತ್ತೊಂದು ನಮ್ಮ ತುಳುನಾಡು ಪಿಲಿ ನಲಿಕೆಗೆ ಮಹತ್ವ ಮಸ್ತ್ ಗೊರ್ಪ ಈತೆ ಸುಧನ್ ಮೊಕ್ಕಲಾಟಿ ಮೂಡ್ದು ಒಂಜಿ ಬಾರಿ ಶೋಕದ ಪಿಲಿ ಡ್ಯಾನ್ಸ್ ಬರೋಂಡು ಪಿಲಿ ಡ್ಯಾನ್ಸ್ ಬಂದಾಗ ಪಿಲಿ ತಲೆಕನೆ ಒಂಜಿ ಚಪ್ಪಾಳೆದಲ್ಲ ಶಬ್ದ ಬರೋಡು ಬಂದ ಕೇಳೋದಿಲ್ಲ ಜೋರದ ಚಪ್ಪಾಳೆ ಕೊರ್ಪು ಜೋರ ಒಂಜಿ ಚಪ್ಪಾಳೆ ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಹಾಗೆ ಪಡ್ಲ ಮೇಲೆ ಹಾಗೆ ಪಡ್ಲ ಮೇಲೆ
ಎಸ್ ಪಿಲ್ಲಿ ಡ್ಯಾನ್ಸ್ ಚೋಕ್ಲಿಗೆ ಅವರ ಜೋರಾದ ಚಪ್ಪಾಳೆ ಬರಡು ಸುಧನ್ ಎನ್ ಟೀಮ್ ಮಕ್ಳಿಗೆ ಅವರ ಜೋರಾದ ಚಪ್ಪಾಳೆ ಬರಡು ಎಸ್ ಮೂರನೆಂಚಿನ ಒಂಜಿ ಬಾರಿ ಪೊರ್ಲುದ ಭಕ್ತಿಗೀತೆ ಬಿಡುಗಡೆ ನಮ್ಮ ಪ್ರಸಂತ ಎಸ್ಗೆ ಮೇರ್ನ ಸೊರಟು ಮೂಡ್ದು ಬತ್ತಿನಂಚಿನ ಮಂಜಲೆ ವಾಸ ಪನ್ಪನಂಚಿನ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಭಕ್ತಿಗೀತೆ ನಮ್ಮ ಶ್ರೀ ರಾಘವೇಂದ್ರ ದೇವರನ ಭಕ್ತಿ ಸುಗುಪು ಬಿಡುಗಡಾದಿತ್ತಂಡೆ ನಿನ್ನದ ಕ್ರಿಯೇಷನ್ಸ್ ನೆಟ್ಟ ಯೂಟ್ಯೂಬ್ಡು ನೀವು ನಮ್ಮ ಮಾತೆರ್ಲ ತೂತ ಅಂಚನೆ ನೆಟ್ ಒಂಜಿ ಬಾರಿ ಪೊರ್ಲುಡು ಆ ಪದ್ಯದೊಟ್ಟಿಗೂ ಒಂಜಿ ಆಕ್ಟ್ ಮಲ್ತಿನಾರು ನೆಟ್ಟದರ ಊರ್ದಾರೆ ಮಸ್ತ್ ಆಲ್ಬಮ್ಡು ಅಂಚನೆ ಮಸ್ತ್ ಭಕ್ತಿಗೀತೆಡ್ ಆಕ್ಟ್ ಮಲ್ತಿನಾರು ನಮ್ಮ ಗುರುಪ್ರಸಾದ್ ಪೊಯ್ಯೇಳು ಮೇರು ದಯಮಲ್ತದ ವೇದಿಕೆ ಬರಡು ಬಂದಕ್ಕೆ ಒಂದಲ್ಲ ಒಲಿತಂಡಲ್ಲ ದಯಮಲ್ತದ ಗುರುಪ್ರಸಾದನ್ನೇ ದಯಮಲ್ತದ ವೇದಿಕೆ ದಲ್ಪ ಬರಡು ಬಂದಕ್ಕೆ ಒಂದಲ್ಲ ಅಂಚನೆ ಈ ಒಂಜಿ ಚಿತ್ರಣ ಈ ಒಂಜಿ ಬಾರಿ ಪೊರ್ಲುದ ಭಕ್ತಿಗೀತೆನ ಮುಡಿನಾರು ಎಲ್ಲೇ 6 ನಾಟಕಡ್ಲ ಇಪ್ಪುವೇರು ನಮ್ಮ ತುಳುನಾಡದ ಕಲಾ ಕದಿಕೆ ರಾಜೇಶ್ ಮುಗುಳಿ ಮೇರು ಬರಿತಿನಂಚಿನ ಬಾರಿ ಪೊರ್ಲುದ ಪದ್ಯ ಅಂಚನೆ ನಮ್ಮ ಸ್ವರ ಕೊಡ್ತಿನಾರು ನಮ್ಮ ಪೆರ್ಮೆದ ಗಾಯಕರು ಪ್ರಸಂತ್ ಸಿಗೆ ನಮ್ಮ ಜೋರ್ದ ತಾಟಿ ಬರಡು ನಮ್ಮ ಗುರುಪ್ರಸಾದನ ಅವೇತೋ ಆಲ್ಬಮ್ ಸಾಂಗ್ ಅಂಚನೆ ಕೆಲವು ಭಕ್ತಿಗೀತೆ ಇಡ್ಲಾರ ವಿಡಿಯೋ ನಮ್ಮ ತೂತ ನಮ್ಮ ಸೋಷಿಯಲ್ ಮೀಡಿಯಾ ಯೂಟ್ಯೂಬ್ ದಿತ್ತಂಡ ಅರ್ನ ಮೋನೆ ತೂವರ ತಿಕ್ಕೊಂಡು ಅಂಚದಿಪ್ಪನಾಗ ರೆಡ್ ಪಾತೆರ ಎಸ್ ಸೊಲ್ಮೇಲು ಅಂಡ್ ಪ್ರಸಂದಣ್ಣ ಪದ್ಯ ಐಬಕ್ಕ ನಮ್ಮ ಪಾತೆರಿಗೆ ಎಸ್ ನಮಕ್ ಪುರ್ತು ಕಡಿಮೆ ಇತ್ತು ನಡೆದ್ರ ತುರ್ತುದ ಪುರ್ತನ ಅರ್ಥ ಮಂತೊಂದು ನಮ್ಮ ಕಾರ್ಯಕ್ರಮ ಮುಂದುವರಿತೊಂದಿಲ್ಲ ಸೊಲ್ಮೇಲು ಅವರ ಜೋರ ಚಪ್ಪಾಳೆ ಬರಡು ಅವರ ಪ್ರಸಂದಣ್ಣಗರ ಚಪ್ಪಾಳೆ ಬರಡು ಥ್ಯಾಂಕ್ ಯು ಮಂಚಾಲೆ ಪುರವಾಸರಾಯನೇ ಗುರುರಾಯ ಶ್ರೀ ರಾಘವೇಂದ್ರನೇ ಮಂಚಾಲೆ ಪುರವಾಸರಾಯನೇ ಗುರುರಾಯ ಶ್ರೀ ರಾಘವೇಂದ್ರನೇ ಗುರಿತೋರು ಗುರು ರಾಘವೇಂದ್ರನೇ ತುಂಗಾ ತೀರ ಪುರವಾಸನೇ ಗುರಿತೋರು ಗುರು ರಾಘವೇಂದ್ರನೇ ತುಂಗಾ ತೀರ ಪುರವಾಸನೇ ಗುರುಪಾದ ಚರಣ ಕಷ್ಟಗಳ ಹರಣ ಮಂಚಾಲೆ ಪುರವಾಸರಾಯನೇ ಗುರುರಾಯ ಶ್ರೀ ರಾಘವೇಂದ್ರನೇ ಗುರುರಾಯ ಶ್ರೀ ರಾಯನೇ ಗುರುರಾಯ ಶ್ರೀ ರಾಘವೇಂದ್ರನೇ ಮಂಚಾಲೆ ಪುರವಾಸರಾಯನೇ ಗುರುರಾಯ ಶ್ರೀ ರಾಘವೇಂದ್ರನೇ ವೃತ್ತಿಯ ನೀನು ಅಂತರ್ಮುಖಗೊಳಿಸಿ ಬೃಂದಾವನದಿ ನೆಲೆಯಾದೆ ಚಿತ್ತವೃತ್ತಿಯ ನೀನು ಅಂತರ್ಮುಖಗೊಳಿಸಿ ಬೃಂದಾವನದಿ ನೆಲೆಯಾದೆ ಜಪಮಾಲೆಯ ಪಿಡಿದು ಕುಂದದೆ ಕಂಗೊಳಿಸೋ ಹರಿಭಗುತಿ ಗುರುಭಕ್ತಿ ಕಂಡೆ ಜಪಮಾಲೆಯ ಪಿಡಿದು ಕುಂದದೆ ಕಂಗೊಳಿಸೋ ಹರಿಭಗುತಿ ಗುರುಭಕ್ತಿ ಕಂಡೆ ಗುರುಪಾದ ಚರಣ ಕಷ್ಟಗಳ ಹರಣ ಮಂಚಾಲೆ ಪುರವಾಸರಾಯನೇ ಗುರುರಾಯ ಶ್ರೀ ರಾಘವೇಂದ್ರನೇ ಮಂಚಾಲೆ ಪುರವಾಸರಾಯನೇ ಗುರುರಾಯ ಶ್ರೀ ರಾಘವೇಂದ್ರನೇ ಮಂಚಾಲೆ ಪುರವಾಸರಾಯನೇ ಗುರುರಾಯ ಶ್ರೀ ರಾಘವೇಂದ್ರನೇ ವಿಜ್ಞಾನಗಳ ಸುಜ್ಞಾನಧಾರಿಗಳ ಸಾಗರದ ಆಳನಿ ನೊಡಲು ಜ್ಞಾನ ವಿಜ್ಞಾನಗಳ ಸುಜ್ಞಾನಧಾರಿಗಳ
ಕೊಡಲು ನನ್ನಂತರಂಗವಿಂದು ಪಾವನ ಪವಿತ್ರ ಮಂತ್ರಾಲಯಕ್ಕೆ ಅಡಿಗಿಡಲು ನನ್ನಂತರಂಗವಿಂದು ಪಾವನ ಪವಿತ್ರ ಮಂತ್ರಾಲಯಕ್ಕೆ ಅಡಿಗಿಡಲು ಗುರುಪಾದ ಚರಣ ಕಷ್ಟಗಳ ಹರಣ ಮಂಚಾಲೆ ಪುರವಾಸರಾಯನೇ ಗುರುರಾಯ ಶ್ರೀರಾಘವೇಂದ್ರನೇ ಮಂಚಾಲೆ ಪುರವಾಸರಾಯನೇ ಗುರುರಾಯ ಶ್ರೀರಾಘವೇಂದ್ರನೇ ಮಂಚಾಲೆ ಪುರವಾಸರಾಯನೇ ಗುರುರಾಯ ಶ್ರೀರಾಘವೇಂದ್ರನೇ ಗುರಿತೋರು ಗುರು ರಾಘವೇಂದ್ರನೇ ತುಂಗಾ ತೀರ ಪುರವಾಸನೇ ಗುರಿತೋರು ಗುರು ರಾಘವೇಂದ್ರನೇ ತುಂಗಾ ತೀರ ಪುರವಾಸನೇ ಗುರುಪಾದ ಚರಣ ಕಷ್ಟಗಳ ಹರಣ ಮಂಚಾಲೆ ಪುರವಾಸರಾಯನೇ ಗುರುರಾಯ ಶ್ರೀರಾಘವೇಂದ್ರನೇ ಗುರುರಾಯ ಶ್ರೀರಾಘವೇಂದ್ರನೇ ಸೋಲ್ಮೇಲು ಪ್ರಸನ್ನನ ಬೊಕ್ಕ ಗುರು ಪ್ರಸನ್ನ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ನಮ್ಮ ಎಕರ್ದೊಕ್ಕ ನಮ್ಮ ಮುಲ್ಪ ಮಸ್ತ್ ಜನ ಒಂಜಿ ಸರಡ್ದು ಮಿತ್ತ ಜನ ಕಾರ್ಯಕ್ರಮದ ಒಂದು ಇತ್ತಂಡ ಅಲ್ಪ ನಮ್ಮ ಲೈವ್ ಆ ಒಂದುಂಡು ಸುದ್ದಿ ನ್ಯೂಸ್ಡು ಅಕಲು ಉಂತೊಂದೇ ಕಡೆ ನಮ್ಮನ ಈ ಒಂಜಿ ಕಾರ್ಯಕ್ರಮನು ಊರು ಬೊಕ್ಕ ಪರ ಊರುಡು ಧ್ವಜಪ ಒಂದುಲ್ಲೇರು ಅಕ್ಲಿಗೋಸ್ಕರ ನಿಕ್ಲು ಅವರ ಜೋರ ಚಪ್ಪಾಳೆ ಬರೋಡು ಎಕಡ್ದೊಕ್ಕ ಉಂತದ್ದು ನಮ್ಮನ ವಿಡಿಯೋದ ಮುಖಾಂತರ ನಮ್ಮನ್ನ ಲೈವ್ ಮಾಡ್ತದೆ ದೂರ ಕಡೆ ಬಂದ್ರೆ ಅಕ್ಲಿ ಅವರ ಜೋರದ ಚಪ್ಪಾಳೆ ಬರೋಡು ಸುದ್ದಿ ನ್ಯೂಸ್ ಬೆಳ್ತಂಗಡಿ ಮಕ್ಕಳಿಗೆ ಕೊಡಂಜಿ ಬಾರಿ ಪೊರ್ಲುದ ಡ್ಯಾನ್ಸ್ ಲೊಟ್ಟಿಗೆ ಎಂಕಲು ಪ್ರಶಸ್ತಿ ವಜ್ರಪಾಲಿಕೆ ಮೇರೆ ವೇದಿಕೆ ಮಲ್ಪದ್ರು ಅದೇ ಅದು ಬರೋದಿಲ್ಲೇರು ಅರೆಗ್ಲ ಜೋರದ ಚಪ್ಪಾಳಿದರ ಆಶೀರ್ವಾದ ಬರೋದು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಏರ್ನ ಚಪ್ಪಾಳೆ ಬರ್ತಿದ್ದೀನ ನಿಖಿಲ್ ಒಂಜಿ ಚಪ್ಪಾಳೆ ಬರೋದು ಪಡವೆ ಥ್ಯಾಂಕ್ ಯು ನಿಖಿಲೇನೆ ನಂಬುದೇ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ರಾಧೆ ಕೃಷ್ಣ ರಾಧೆ ಕೃಷ್ಣ सृष्टि आधा राधा बिना कृष्ण आधा कृष्ण थिले सबु साता कृष्ण बिना सबु मीठा
ನಟನಾಗರ ನಟವಾರ ಕೃಷ್ಣ ಕೇಶವ ಕಲ್ಕಿ ಮಾಧವ ಗೋಪಾಲ ಗಿರಿಧಾರಿ ಶಾಂತಕಾಂತ ಘನಶ್ಯಾಮ ಜಾಗದೀಶ ಜಯ ರಾಮ ಬೃಂದಾವನ ಚರಿ ಕದಂಬ ವಿಹರಿ ಪ್ರೇಮರ ಅವತಾರ ಪ್ರಶಸ್ವಿ ವಜ್ರಪಲಿಕೆ ಮೇರೆಗೊರ ಜೋರ ಚಪ್ಪಾಳೆ ಬರ್ಡ್ ಅಂಚದ ಇಪ್ಪನಗ ಕಾರ್ಯಕ್ರಮ ಒಂತೆ ಬರ್ತು ನಿಗಳು ಮಾತೆಲ್ಲ ಎಂಕ್ಲೊಟ್ಟಿಗೆ ಇಪ್ಪಡು ಅಂಚದ ಈ ಒಂಜಿ ಎನ್ನ ಸ್ವರ ಬೊಕ್ಕ ಎಂಕಲ್ ಪದ್ಯ ಪನ್ಪ ಅಂಚನೆ ಜೋಕುಲು ಡ್ಯಾನ್ಸ್ ಮಲ್ಪೇರು ಅವು ನಿಕ್ಲಿಗೆ ಬಾರಿ ಪೊರ್ಲುಡು ಕೇನೋಡಂದಿತ್ತಂಡ ಐಕ ಮೂಲ ಕಾರಣ ಸೌಂಡ್ಸ್ ನಮ್ಮ ಸೌಂಡ್ಸ್ ಪೊರ್ಲಿತ್ತನ ಕಾರ್ಯಕ್ರಮ ಪೊರ್ಲ ಆಪುಣ್ ಪನ್ಪೇರು ಅಂಚದಿಪ್ಪನಾಗ ಕಾರ್ಯಕ್ರಮದ ಸುರುವುಕು ಬತ್ತದ ಕಾರ್ಯಕ್ರಮದ ಲಾಸ್ಟ್ಗೆ ಪೋಪುಣ ಏರ್ಪಂಡ ಅವು ನಮ್ಮ ಸೌಂಡ್ಸ್ ನಕಲು ನಮ್ಮ ಶ್ರೀ ಕಾಳಿಕಾಂಬ ಸೌಂಡ್ಸ್ ಮುಜಿನಾಲ ಅಣ್ಣನಕಲು ಲೇರಕಲು ನಿದ್ರೆ ಕಜ್ಜೇರ್ದು ಅವು ನಿದ್ರೆ ದಾಖಲೆಗೆ ಒಂದೇ ಪೂಜೆ ನಿದ್ರೆ ಕಜ್ಜೇರ ಒಂದೇ ಪೇರು ಅಂಚದಿಪ್ಪನ ಮುಜ್ಜಿ ನಾಲ ಅಣ್ಣನಕಲು ಲೇರ ಒಂಚೂರು ಲಕ್ಕದಂತಲೆ ಒಂಚೂರು ಮುಜ್ಜನ ಲಕ್ಕದಂತಲೆ ಎಸ್ ಅಕ್ಲೆಗೌರ ನಿಗಳು ಜೋರ ಚಪ್ಪಾಳೆ ಕೊರಡು ಬಾರಿ ಪೊರ್ಲುದ ಸೌಂಡ್ಸ್ ಬಾರಿ ಪೊರ್ಲುದ ಸೌಂಡ್ಸ್ ಅಂದ್ರೆ ಜೋರ ಚಪ್ಪಾಳೆ ಬರಡು ಅಕ್ಲೆಗೆ ಶ್ರೀ ಕಾಳಿಕಾಂಬ ಸೌಂಡ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಕುಡಂಜಿ ಬಾರಿ ಪೊರ್ಲುದ ಡ್ಯಾನ್ಸ್ ಕಡೆ ಅಕೇರಿ ಮುಟ್ಟ ಬರೋದಿಲ್ಲ ನಮ್ಮ ಬಾರಿ ಪೊರ್ಲುದ ಡ್ಯಾನ್ಸ್ ಒಟ್ಟಿಗೂ ಪ್ರಜ್ಞಾ ಟೀಮ್ ಮೇರೆ ವೇದಿಕೆಗೆ ಬರಮಾಲ್ತೊಂದಿಲ್ಲ ಕರೆಕ್ಟ್ ಆಯ್ತಾ ಪ್ರಜ್ಞಾ ಎಸ್ ಪ್ರಜ್ಞಾ ಟೀಮ್ ವೇದಿಕೆಗೆ ಬರಡು ಅದಕ್ಕೆ ಏನೋದಿಲ್ಲ ಸ್ವಲ್ಪ ಕೇಳ ಚೆಲುವೆ ನಿನ್ನ ಪಾದದಲ್ಲಿ ಧೂಳಾಗಿ ನೀ ನಡೆವಾಗ ಕಚಗುಳಿನ ಇಡುವೆ ಕೇಳ ಚೆಲುವೆ ನೀನು ಮೆನು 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 ಗೋತಾರೆ ಜುಳು ಜುಳು ಹರಿಯುವ ರಸ ಜಲಧಾರೆ ನನ್ನ ಕಣಕಣದಲ್ಲೂ ನೀನೇ ನೀನೇ ತುಂಬಿರುವೆ ಮನಸಾರೆ ಬಡು ಕಾಡಿ ನೀ ಬರುವಾಗ ಸ್ವರ್ಗವೇ ನಾಚುತ್ತಿದೆ ಕೇಳ ಚೆಲುವೆ
ಸಗಮನೆಯೇ ನಿನ್ನ ಹಂಸದ ನಡಿಗೆಗೆ ನಡಿಗೆಗೆ ಸೋತೆ ಸೆಳೆಯುವ ಮಧುರ ಮಾತಿನ ಸೊಗಡಿಗೆ ಬೆಡಗಿಗೆ ನೀನು ನಿಂತಲ್ಲೇ ನಿಲ್ಲದೆ ಅಲ್ಲಿ ಕೆಂಪನೆ ಗಲ್ಲವ ಗಿಲ್ಲಿ ನೋಟದಲ್ಲಿ ಕೊಲುವಾಗ ತಲ್ಲಣವಾಗುತ್ತಿದೆ. ಹೇಳೆ ಚಲುವೆ ಧಮನಿ ಧಮನಿ ಕರೆವಾ ಹೆಸರೇ ನೀ ತರುಣಿ ಕರೆವಾ ಹೆಸರೇ ನೀ ತರುಣಿ ಕೋಮಲಾಂಗಿಯೇ ನನ್ನ ಮನದೊಳು ಇಣುಕಿದೆ ಕೆಣಕಿದೆ ಕೇಶರಾಶಿಯು ಇರುಳು ಆದರೆ ಮೊಗದಲ್ಲಿ ಬೆಳಕಿದೆ ನಿನ್ನ ಮಾತಿನ ಪ್ರವಾಹದಲ್ಲಿ ಸುಳ್ಳಿನ ಪ್ರಭಾವ ಚೆಲ್ಲಿ ಹೋಗಲಿಕ್ಕೆ ನೀ ಸುರಿವಾಗ ನಂಬಲು ಆಗುವುದೇ. ಹೇಳ ಚಲುವೆ ಎಸ್ ಜೋರಾದ ಚಪ್ಪಾಳೆ ಬರೆದ ನಮ್ಮ ಯಕ್ಷಗಾನದ ಪ್ರಶ್ನ ಮಕ್ಕಳಿಗೆ ಅಂಚನೆ ಕುಡಂಜಿ ಬಾರಿ ಪುರ್ಲುದ ಡ್ಯಾನ್ಸ್ ಒಟ್ಟಿಗೂ ನಮ್ಮ ಬಾರಿ ಪುರ್ಲುದ ಟೀಮ್ ರೆಡಿ ಆತಂಡು ಯಶ್ವಿತ್ ಆಳ್ವ ಟೀಮು ವೇದಿಕೆ ಬರೋದಿಲ್ಲ ಒಂಜಿ ಚಪ್ಪಾಳೆದ ಆಶೀರ್ವಾದ. ಎಸ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್. रामभद्राय रामचन्द्राय वेदसे रघुनाथाय नाथाय सीताय पतये नमः. ರಾಮನಾಮ ಹಾಡಿರೋ ರಾಮ ಬರುವನು, ಅವನ ಹಿಂದೆ ಹನುಮನು ಇದ್ದೇ ಇರುವನು. ವಿಶ್ವರೂಪಿ ವಿಶ್ವವ್ಯಾಪಿ ರಾಮಚಂದ್ರನು, ವಿಶ್ವಕ್ಕೆಲ್ಲ ಮಾದರಿ ಶ್ರೀರಾಮನು. ವೇದ ವೇದಾಂತ ಓಂಕಾರ, ರಾಮನಾಮ ಎಲ್ಲೆಲ್ಲೂ ಸಂಚಾರ. ಹಾಡೋ ಹಾಡೋ ಜೈಕಾರ. ಓ ರಾಮನಾಮ ಹಾಡಿರೋ ರಾಮ ಬರುವನು, ಅವನ ಹಿಂದೆ ಹನುಮನು ಇದ್ದೇ ಇರುವನು.
ಚಪ್ಪಾಳೆ ಬರ್ತನ ಖುಷಿ ಆಗ್ಬಿಡೋದು ಚಪ್ಪಾಳೆ ಬರೋದು ಎಸ್ ನೋಡಿ ಎವ್ರಿ ಮಾಡಿ Estamos en vivo. Sube, sube, sube el mic, mic. Que vamos, que vamos, que vamos para la gozadera full, baby. ಎಸ್ ಜೋಕ್ಲುಗರ ಜೋರ ಚಪ್ಪಾಳೆ ಬರಡು ಎಸ್ ಕುಡಂಜಿ ಬಾರಿ ಪರ್ಲುದ ಡ್ಯಾನ್ಸ್ ಒಟ್ಟಿಗೂ ನಮ್ಮ ಸಾನ್ವಿ ಟೀಮ್ ಕಲಾಯ ವೇದಿಕೆಗೆ ಬರುವಂತಂದಿಲ್ಲ ಎಸ್ ರೆಡಿಯಾ ಎಸ್ ಸಾನ್ವಿ ಟೀಮ್ ಕಲಾಯ ಚಪ್ಪಾಳೆ ಬರಡು ಜೋಕ್ಲಿಗೆ ಎಸ್ ಎಸ್ ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಇಪ್ಪಲೆ ಮಾತಿರಲ್ಲ ರಿಕ್ವೆಸ್ಟ್ ಒಂಜಿ ಥ್ಯಾಂಕ್ ಯು ನೆಕ್ಸ್ಟ್ ಚರಿತ್ರ ಟೀಮ್ ಮೂಡಾಯಿ ಬಾನೋಡು ಸೂರ್ಯನ ರಂಗ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಬೆತ್ತಕ್ಕೈ ಕಂಜಿ ಪಕ್ಕಿದ ಸ್ವರ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಮೆಲ್ಲನೆ ಬಿಜುನ ಗಾಳಿದ ರಾಗ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಸುದೆತ್ತ ಬರಿಟ್ ಗಾಳ ಪಾಠಗ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಪಚ್ಚೆ ಪಚ್ಚೆದ ತುತ್ತೈ ತೊಡು ಏ ತೈಸಿರ ತೂಜುವಲ ಪಚ್ಚೆ ಪಚ್ಚೆದ ಮೆತ್ತಡೆನೆ ಪಚ್ಚೆ ದೀವೊಂದು ಬರುವಲ ಬುಲೈಲೆತ್ತದ ಮಟ್ಟೆಲೆ ದಿಂಜಗ ನಮ್ಮ ತುಳುವ ಪೇಟು ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಕಡಲ್ದ ಬರಿಟ್ ಬಲೆ ಪಡ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕೆಸರ್ದ ಕಂಡೋಡು ನೇಜಿ ನಡ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕೋರಿದ ಕಟ್ಟೋಡು ಕೋರಿಲಾಗಿನ ಗಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕಮಲದ ಕರೆಟ್ ಏರು ಗುಡ್ಡ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ನಮ್ಮ ಆಟದ ಮೈದಾನೋಡು ಚಂಡಿ ಶಬ್ದಾಲಕ್ಕೆ ನಂದುಂಡು ಯಕ್ಷಗಾನದ ತೂವರೆನೆ ಜನ ಜಾತ್ರೆನೆ ಸೇರೊಂದುಂಡು ಅಚ್ಚಿ ಪಂಪಿನ ಕಥೆಗೆ ನೊಂದು ಸಂತಾನಿ ಪೆಲ್ತರಿ ತಿಂಪಿನ ನೆನಪು ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ನಾಗಭೈರ ದೇವರನ ಕಾರ್ಣಿಕದ ಮಣ್ಣಗೆ ಹಿರಿಯ ಕುಲು ನಂಬುದಿನ ಸಾರ ಮಾಣಿ ಸತ್ಯಲುಗೆ ತುಳು ಭಾಷೆನು ಬೋರಿಪುಗ ತುಳುವ ಸೀಮೆ ಸುಗಿಪುಗ ಕಡಲ ರಾಜ್ಯದಂಚಿಗ ತುಳು ಭಾಷೆನ ಪಸರಗ ಪರಶುರಾಮ ದೇವರ ಉಂಡು ಮಲ್ತಿನ ತುಳುನಾಡು ಮುಲು ಜನ್ಮ ಪಡೆದಿನ ನಮ್ಮ ಭಾಗ್ಯದ ಬೂಡು ಎತ್ತು ಪಂಡಲ ಮುಗಿಯಂಗಪ್ಪೆ ಹಿರಿನ ಪೊರ್ಲನು ಸುಗರ್ಯರಪ್ಪ ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನು ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಒಂಜಿ ಜೋರದ ಚಪ್ಪಾಳೆ ಏನಿತ ಟೀಮ್ ಕುಡೊಂಜಿ ಬಾರಿ ಪೊರ್ಲುದ ಡ್ಯಾನ್ಸ್ ಒಟ್ಟಿಗೂ ನಮ್ಮ ಚರಿತ್ರ ಟೀಮ್ ಬರೋದುಂಡು ಒಂಜಿ ಚರಿತ್ರೆನೇ ಸೃಷ್ಟಿ ಮಲ್ಪನಂಚಿನ ಟೀಮು ಚರಿತ್ರ ಟೀಮು ಅಕ್ಲಿಕ್ಲ ಅವರ ಜೋರ ಚಪ್ಪಾಳೆ ಬರಡು ಬಂದಕ್ಕೆ ಏನೋದಿಲ್ಲ ಚಪ್ಪಾಳೆ ಎಸ್ ಒಂಚೂರು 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 ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು
धरती हे अंबर तुझे गुण गाती, हे तारे हे वारे तुझे नाम घेती. ही धरती हे अंबर तुझे गुण गाती, हे तारे हे वारे तुझे नाम घेती. विश्वाचा पालक तू नायक गणांचा, गुणातीत गुणमय तू गुरु ज्ञानदाता. विश्वाचा पालक तू नायक गणांचा, गुणातीत गुणमय तू गुरु ज्ञानदाता. मोरया रे मोरया रे मोरया रे बाप्पा मोरया. मोरया रे मोरया रे मोरया रे बाप्पा मोरया. गणपती बाप्पा मोरया, पुढच्या वर्षी मोरया. लंबोदर तू विनायका तू मल्लोणेश्वर मोरया. विघ्नेश्वर तू एकदंत तू मयुरेश्वरा मोरया. लंबोदर तू विनायका तू मल्लोणेश्वर मोरया. विघ्नेश्वर तू एकदंत तू मयुरेश्वरा मोरया. वक्रतुंड तू गजमुखा तू सिद्धि विनायका. प्रवाह पावितस्थले कलेवलम्ब्य लम्बिताम्बुजङ्गतुङ्गमालिका. ढमड्ढमड्ढमन्निनादमड्ढमर्वयं चकार चण्डताण्डवं तनोतु नः शिव शिवम्. जटाकटाः सम्भ्रम भ्रमन्निलिम्प निर्जरी विलोलवीचि वल्लरी विराजमानमूर्धनि. धगद्धगद्धगज्ज्वलल्ललाटभट्टभावके किशोरचन्द्रशेखरे रति प्रदक्षिणं मम. सदा शिवं भजाम्यहं सदा शिवं भजाम्यहम्. ॐ नमः शिवाय. सहस्रलोचन प्रभृत्य शेषलेख शेखरं प्रसूलधूलितोरणि विदूसराङ्घ्रिपीठभूभुजङ्गराजमालया निबद्धजाटचूटक. श्रियै चिराय जायतां चकोरबन्धुशेखर. ज्वलद्धनञ्जय स्फुलिङ्गभाविवीत पञ्चसायकं नमन्निलिम्पनायकं. सुधामयूखलेखया विराजमान शेखरं महागपालि सम्पदे शिरोजटानमस्तुता. अखर्व सर्वमङ्गला कलाकदम्बमञ्जरी. जृम्भणा मधुव्रतं स्मरान्तकं पुरान्तकं भवान्तकम्. ಜೋರಾದ ಚಪ್ಪಾಳೆ ಬರಡು ಒಂಜಿ ಬಾರಿ ಪೊರ್ಲುದ ಒಂಜಿ ರಡ್ಡ್ ಗೀತೆ ಇಪ್ಪುನು ಅಂಚನೆ ರಡ್ಡ್ ಡ್ಯಾನ್ಸ್ ಇಪ್ಪುನು. ಒಂಜಿ ಪದ್ಯ ಇತ್ತೆ ನಿಕ್ಲೆದುರು ಕಟೀಲ್ದ ಅಪ್ಪೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಪ್ಪೆನ ಒಂಜಿ ಬಾರಿ ಪೊರ್ಲುದ ಪದ್ಯ ಇಟ್ಟು ಆ ಪದ್ಯಡ್ ದಾದಂಡು ಜೀವನ ಕೆಲವೊಂಜಿ ಅರ್ಥಪೂರ್ಣ ಒಂಜಿನ ಶಬ್ದ ಉಂಡು. ಅವೆ ನಿಕಲು ಅರ್ಥ ಮಲ್ತೊಂಡರ ಜೀವನ ಪಾವನ ಅಪ್ಪನ ಪನ್ಪನ ಉದ್ದೇಶದಿದ್ದು ನಿಕಲೊಟ್ಟಿಗೂ ಕಲಾವಿದಿರು ಸಚಿನ್ ಕಲಯ ನಿಕಲೊಟ್ಟಿಗೂ ಚಪ್ಪಾಲಿದ ಆಶೀರ್ವಾದ ಕೊರ್ಲೆ. ಎಸ್ ಥ್ಯಾಂಕ್ ಯು. ಎದ್ದು ಒಕ್ಕ ನಮ್ಮ ಇನಿತ ಒಂಜಿ ಲಾಸ್ಟ್ ಮಿಮಿಕ್ರಿ ಉಂಡು ಏರ್ಲ ಲಕ್ಕದ ಪೋರ್ಚಿ ಒಂಜಿ ಬಾಲ್ಯದ ಮಿಮಿಕ್ರಿ ಉಂಡು. ಚೇತನ್ ಮೇರನ ಒಂಜಿ ಬಾರಿ ಶೋಕದ ಕೆಲವು ಒಂಜಿ ಮೃಗಕ್ಲೇನ ಒಂಜಿ ಶಬ್ದ ಮಿಮಿಕ್ರಿಲ್ ಉಂಡು. ಅವಿನ ತೂದೆ ನಿಗು ಲಾಸ್ಟ್ ಮುಟ್ಟ ಬೋರ್ಡ್ ಬಂದು ಕೇನೊಂದಿಲ್ಲ ಕಡೆ ಮುಟ್ಟ ಈತ ಜನಲ್ಲರ್ ಕಡೆ ಮುಟ್ಟಲ್ಲ ಇಪ್ಪಲೆ ಬಂದು ಕೇನೊಂದಿಲ್ಲ. ಥ್ಯಾಂಕ್ ಯು. ಜನ್ಮೋಗೆ ಬರ್ತಿ ಒಕ್ಕ ಉಲ್ಲ ನಮ 4 ದಿನ 8 ದಿನ ನೆನೆಪೋಡಪ್ಪ ರಮರಾಂಬೆನೆ. 8 ದಿನ ನೆನೆಪೋಡಪ್ಪ ರಮರಾಂಬೆನೆ. ಜನ್ಮೋಗ ಉಲ್ಲ
ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಬಣ್ಣಗಲ ಕನದೀನಿಜ್ಜಿ ಕೋನಗಲ ಕನೆಯೇನಿಜ್ಜಿ ಆಂಡಲಾತ ದಿನೊಟ್ಟು ಪೊನೆಪ ಕಾಸು ಭೂಮಿಗೆ ಬಣ್ಣಗಲ ಕನದೀನೆಜ್ಜಿ ಕೋನಗಲ ಕನೆಯೇನಿಜ್ಜಿ ಆಂಡಲಾತ ದಿನೊಟ್ಟು ಪೊನೆಪ ಕಾಸು ಭೂಮಿಗೆ ನಂಗಿ ನೆಲ ಶಾಶ್ವತತ್ತು ಧರ್ಮ ಕರ್ಮ ಬುಡ್ಪಿನತ್ತು ನಂಗಿ ನೆಲ ಶಾಶ್ವತತ್ತು ಧರ್ಮ ಕರ್ಮ ಬುಡ್ಪಿನತ್ತು ಮುಕ್ತಿಗಾದ ಸುಗಿಪೋಡಪ್ಪ ಭ್ರಮರಾಂಬೆನೆ ದೇವಿ ಭ್ರಮರಾಂಬೆನೆ ಜನ್ಮೋಗೆ ಭಕ್ತಿ ಬೊಕ್ಕ ಉಲ್ಲಾನ ಮನಾಲ ದಿನ ಆತು ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತು ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಬಂಗಾರದಾಸಿ ದೀದಿ ಆಸ್ತಿ ಬದುಕುಂಬೋಡು ಬಂದು ಮಾತಾ ಜೀವ ಮುಡ್ಪೇರಪ್ಪ ಸ್ವಾರ್ಥದಿಯೊಂದೇ ಬೊಳ್ಳಿ ಬಂಗಾರದಾಸಿ ದೀದಿ ಆಸ್ತಿ ಬದುಕುಂಬೋಡು ಬಂದು ಮಾತಾ ಜೀವ ಮುಡ್ಪೇರಪ್ಪ ಸ್ವಾರ್ಥದಿಯೊಂದೇ ನೀದ ಮಿತ್ತಿಡಿತ್ತಿಗೊಳ್ಳೆ ಏತು ಪೊರ್ತುಡುಂತು ಪಲ್ಲೆ ನೀದ ಮಿತ್ತಿಡಿತ್ತಿಗೊಳ್ಳೆ ಏತು ಪೊರ್ತು ಉಂಟು ಪಲ್ಲೆ ಇತ್ತಿನೇಟ ಸುಗಿಪೋಡಪ್ಪ ಭ್ರಮರಾಂಬೆನೆ ದೇವಿ ಭ್ರಮರಾಂಬೆನೆ ಜನ್ಮೋಗೆ ಭಕ್ತಿ ಬೊಕ್ಕ ಉಲ್ಲಾನ ಮನಾಲ ದಿನ ಆತು ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತು ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಬೊಡಿದಿ ಜೋಕ್ಲು ಸಂಸಾರಂದು ಇಲ್ಲಿ ಪನವು ಮಂತು ಪಾಡುವ ಕಣ್ಣು ಮುಚ್ಚಿನಾಗ ಮಗುಲು ಒಟ್ಟು ಬರುವೆರಾ ಬೊಡಿದಿ ಜೋಕ್ಲು ಸಂಸಾರಂದು ಇಲ್ಲಿ ಪನವು ಮಂತು ಪಾಡುವ ಕಣ್ಣು ಮುಚ್ಚಿನಾಗ ಮಗುಲು ಒಟ್ಟು ಬರುವೆರಾ ನಮನ ಸೃಷ್ಟಿ ಮಲ್ತಿನ ಬ್ರಾಹ್ಮರಿನ ಕಟಿಲ ತಲುಟು ನಮನ ಸೃಷ್ಟಿ ಮಲ್ತಿನ ಬ್ರಾಹ್ಮರಿನ ಕಟಿಲ ತಲುಟು ನಿತ್ಯ ಸ್ವರ್ಗ ತಿಕ್ಕುಂದಪ್ಪ ದೇವಿ ಸ್ಮರಣೆ ಶ್ರೀದೇವಿ ಸ್ಮರಣೆ ಜನ್ಮೋಗೆ ಭಕ್ತಿ ಬೊಕ್ಕ ಉಲ್ಲಾನ ಮನಾಲು ದಿನ ಆತು ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಅಮ್ಮ ಥ್ಯಾಂಕ್ ಯು ಲಕ್ಕದ ಏರ್ಲ ಪೋರ್ಚಿದೆ ಇದೆ ಅಲ್ಪ ದೇವನೀರು ಜೋಕುಲು ಬಾಲೆ ಪ್ರಪಾತೊಂದು ಪೋಂದುಲಿರು ಒಂಜಿ 2 ಸಾಂಗ್ ಇಪ್ಪುನಾತೆ ಮೂಜಿ ಡ್ಯಾನ್ಸ್ ಉಂಡು ಅಕ್ಲೆಗೆಲ್ಲ ಬೇಜಾರಪ್ಪ ಮಸ್ತ್ ನಿಖಿಲ್ ಇಂಚಲಕ್ಕೊಂದು ಪೋಯರ್ನ ಮೂಜಿ ಜೋಕುಲು ಬರ್ರೋಲೇರು ಅಕ್ಲೆಗೆಲ್ಲ ಬೇಜಾರಪ್ಪ ಜಾ ನಾನು ಒಂಚೂರು ಡಿಲೇ ತೆಪ್ಪರ ಓಕೆ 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 ನಮ್ಮ ಮಿಮಿಕ್ರಿ ದಾಯಿನಿ ಬಾರಿ ಪುರ್ಲುದ ಎಕಡ್ದೊಕ್ಕ ಕಾತೊಂದು ಬಾಲೆ ನಿಖಲು ಐಕೆ ಬನ್ನಿ ಅನ್ನ ಕಡೆ ಮುಟ್ಟೆ ಇಪ್ಪಲೆ ನಿಖಿಲ್ನ ಊರ್ದ ಜೋಕುಲು ಎಸ್ ಖಂಡಿತವಾದಲು ನಿಖಿಲ್ ಇಪ್ಪು ಅರ್ಬಂದ ನಂಬಿಕೆಡು ಕಡೆತ ಒಂಜಿ ಲಾಸ್ಟ್ ಒಂಜಿ ಸಾಂಗ್ ಉಂಡು ಬಾರಿ ಪುರ್ಲುದ ನಿಖಿಲ್ ಐಕೆ ಸಾಕ್ಷಿ ಆವಡು ಇದೆ ಏರವು ಬಿಗಿಲ್ ಬತ್ತಂದ ಓಕೆ ಚೇತನ್ ಹೇ ರಾಜೆ ಮೇರ್ನ ಮಿಮಿಕ್ರಿ ತುವರ್ ನಮ್ಮ ಕಾತೊಂದುಲ ದಮಲ್ತದ ಚೇತನನ್ ವೇದಿಕೆ ಬರುಡು ಎಸ್ ಇರಗೆಂಚ ಮೈಕ ಬೋಡು ಪದೊಂದು
ಎಸ್ ಚೇತು ಹಾಂ ಓಕೆ ಚೇತು ಮೇರೆಗೋರ ಚಪ್ಪಾಳೆ ತಿಕ್ಕುವ ಜೋರಾದ ಎಸ್ ಮಿಮಿಕ್ರಿ ಓವು ಪುರ ಉಂಡು ನೆಟ್ ಓವು ಪುರ ಉಂಡು ನೆಟ್ ಕೈಟ್ ಉಂಡ ಒಬ್ಬ ಉಂಡು ಪೆತ್ತ ಪೆತ್ತ ಪಂಜಿ ಪಂಜಿ ಎಂಕೆ ಪನ್ಲೆಗೆ ಎತ್ತುಂಡು ಓಕೆ ನೆಕ್ಸ್ಟ್ ಜಿಪ್ ಜಿಪ್ಪ ಪ್ಯಾಂಟ್ ಜಿಪ್ಪ ಬೊಕ ಕೋಟ್ ಕೋಟ್ ಕೋಟು ಜಿಪ್ಪು ಓಕೆ ನೆಕ್ಸ್ಟ್ ಮರ ಕಡ್ಪುನ ಮಿಷಿನ್ ಮರ ಕೊಡಪೆಲೆನಾ ಜೇನುನೊಣ ಓಕೆ ಈತ ಸ್ವರ ಮೇರೆ ದೆಪ್ಪೇರು ಒಂಜಂಜಿ ಸ್ವರ ದೆಪ್ಪುನಗಲ ನಿಕ್ಲ ಚಪ್ಪಾಳೆ ಬೊಬ್ಬೆ ಬರೋಡು ಒಂಜಂಜಿ ಸ್ವರ ದೆಪ್ಪುನಗ ನಮ್ಮ ಊರ್ದ ಬಾಲೆ ಇನಿ ನಮ್ಮ ಈ ವೇದಿಕೆಡು ಎಲ್ಲೆ ನಮ್ಮ ಟಿವಿದ ವೇದಿಕೆ ಎಲ್ಲ ದುಪ್ಪುನಂಚನ ದಯಪಂಡ ಅವು ಕಷ್ಟ ಮಿಮಿಕ್ರಿ ಮಲ್ಪುನ ಅವು ಕಷ್ಟ ಒಂಜಂಜಿ ಸ್ವರ ಬಣ್ಣ ನಿಕ್ಲ ಜೋರ್ ಚಪ್ಪಾಳೆ ಬಿಸಿಲು ಬರೋಡು ನಿಪ್ಪಾಡು ಎಸ್ ರೆಡಿಯಾ ರೆಡಿ ಅಂದಿತ್ತು ಒಂದು ಜೋಶ್ ಬರೋಡು ರೆಡಿ ಎಂದು ಬನ್ನಿ ರೆಡಿಯಾ ರೆಡಿ ಅಂದಿತ್ತು ನಿಖಿಲ ಜೋರಾದ ಒಬ್ಬ ಚಪ್ಪಾಳೆ ಬರೋಡು ರೆಡಿಯಾ ಎಸ್ ರೆಡಿ ಎಸ್ ಥ್ಯಾಂಕ್ ಯು ಎಸ್ ಮಾತೆರೆಗಳ ನಮಸ್ಕಾರ ಎನ್ನ ಬುದ್ಧರ್ ಚೇತನ್ ಪಂಡದು ಎಂಕ್ ಕೆಲವು ಗೊತ್ತಿತ್ತು ಮಿಮಿಕ್ರಿ ನಿಕ್ಲಿಗೆ ಮಲ್ತು ತೈಪವೆ ಫಸ್ಟ್ಗೆ ಪೆತ್ತ ಅಡ್ದೊಕ್ಕ ಪಂಜಿ ಅಡ್ದೊಕ್ಕ ಜಿಪ್ ಅಡ್ದೊಕ್ಕ ಮರ ಕಟ್ಪುನ ಮಿಷಿನ್ ಅಡ್ದೊಕ್ಕ ದೊಡ್ಡದ ಗೆಲೆಂಜಿ ಅಡ್ದೊಕ್ಕ ರೈಲು ಅಡ್ದೊಕ್ಕ ಬೈಕ್ ರೇಸ್ ಅಡ್ದೊಕ್ಕ ನೀರ್ದ ಡ್ರಾಪ್ಸ್ ಥ್ಯಾಂಕ್ ಯು ಉಂತಲೆ ಚೇತನ್ ಮೇರೆಗೆ ದಾದ ಕೊರ್ಪಾರ ನಿಖಲ್ ದಾದ ಕೊರ್ಪಾರ ಎಸ್ ಇನ್ನೊಂದು ರಿಕ್ವೆಸ್ಟ್ ಉಂಡು ಇರು ಪ್ರಾಕ್ಟೀಸ್ ಮಾಡ್ತಾರಿದ್ದೆ ಒಂಜಿ ನಾಯಿದ ಮಲ್ಪೊಲ್ಯ ಅಲ್ಲಯ್ಯ ಗೊತ್ತುಂಡು ಓ ನಾಲ್ಕು ಬಿಡ್ತೀರಾ ಒಂಜಿ ಬಿಡ್ತೀರಿಗೆ ಓಕೆ ಮಲ್ಲತ್ ಅಂಡ ಆ ನೀರದ ಬೊಕ್ಕ ರೈಲ್ದ ಬಾರಿ ಶೋಕ ಆದಿತ್ತಂಡೆ ನಿಖಲ್ ಉಂತನಿಗೆ ಸಾರ್ಥಕ ಅಡಂದಿನ್ವೆ ಓಕೆ ಒಂಜಿ ನಾಯಿದ ಒನ್ಸ್ ಮೋರ್ ಬಡಿತನಾ ಓಕೆ ಡಾಬರ್ ನೈ ಇಂಚೆ ಎಸ್ ಅವಳ ಗೊತ್ತುನಾ ಎಪ್ಪರ್ಚಿ ಇತ್ತೇದ ಒಂಜಿ ಮಲ್ತಿರೋದು ಅವೇ ಬೊಗ್ಗಿ ನಾಯಿ ಒಂದ ಬೊಗ್ಗುರೇನಾ ಓಕೆ ಬೊಗ್ಗುರೆ ಓಕೆ ಕುಡಾರ ಒನ್ಸ್ ಮೋರ್ ಹೆಂಚಿನ ಪ್ರತಿಭೆಲು ಹೈರಾಜದ ಮಣ್ಣುಡು ಲೇರು ಪಂಡ ಬಾರಿ ಪೆರ್ಮೆ ಹಾಕೊಂಡು ಹೊರ ಜೋರಾದ ಚಪ್ಪಾಳೆ ವಿಸಿಲ್ ಬೊಬ್ಬೆ ಬರಡಪ್ಪ ಜೋರಾದ ಎಸ್ 3 2 1 ಸ್ಟಾರ್ಟ್ ಎವ್ರಿಗೋ ಥ್ಯಾಂಕ್ ಯು ಸೋ ಮಚ್ ಬತ್ತಿನಕ್ಲಿ ದಾದ ಮನ್ಪಾರು ಮಾತೆರೆಗಳ ಖುಷಿ ಅಂಡ ಥ್ಯಾಂಕ್ ಯು ನನ್ನ ಎನ್ನ ಟೀಮ್ ನಿಕ್ಲು ಇರೇನು ಲೆಪ್ಪೇನು ಅವೇ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಕುಡಂಜಿ ಬಾರಿ ಪೊರ್ಲುದ ಡ್ಯಾನ್ಸ್ ಒಟ್ಟಿಗೂ ನಮ್ಮ ವೇದಿಕೆಗೆ ನನ್ನ ಒಂಜಿ ರಡ್ಡು ಮೂಜಿ ಡ್ಯಾನ್ಸ್ ಮಾತ್ರ ಇಪ್ಪುನು ಎಸ್ ಓಕೆ ಸುಮೀಕ್ಷಾ ಕುಂಡಡ್ಕ ಮೇರು ವೇದಿಕೆ ಬರೋದಿಲ್ಲೇರು ಚಪ್ಪಾಳೆ ಬರುವ ಜೋರಾದ ಅರೆಗ್ಲ ಎಸ್ ಯಾವ್ಜಿ ಲಾಸ್ಟ್ ಮುಟ್ಟೋಲ್ಲ ಯಾವ್ಜಿ ಓಕೆ 3 2 1 ಬೈ ಅರೆಗ್ಲ ಜೋರ ಚಪ್ಪಾಳೆ ವಿಸಿಲ್ ಬೊಬ್ಬೆ ಬರಡು 3 2 1 ಎವ್ರಿಗೋ ಸ್ವಲ್ಪ ರಾಜಕೀಯ ನನಗೆ ಗೊತ್ತಾಗಲ್ಲ ನೆಟ್ ಒಂಚೂರು ಜಾಸ್ತಿ ಬರೋಡು ಓಕೆ 3 2 1 ಎವ್ರಿಗೋ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು
ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣಯ ನಿನಗೆ ನಮೋ ನಮೋ. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ. ಸುಂದರತರ ಪಿರಾಗಧರ ಸುಂದರತರ ಪಿರಾಗ ಧರ ಗಂಗಾಧರ ಗಜ ಚಾರ್ಮಾಂಬರಧರ ಗಂಗಾಧರ ಗಜ ಚಾರ್ಮಾಂಬರಧರ. ಚಂದ್ರಚೂಡ ಶಿವಶಂಕರ ಪಾರ್ವತಿ ರಮಣ ನಿನಗೆ ನಮೋ ನಮೋ. ಸದ್ಯೋ ಜಾತಮಾಪದನಂ ಗಂಗಾ ಚಂದ್ರ ಸಮಾಗಮತೀರ್ಥಂ ಪ್ರಣವಂ നാദമയുണരും തുടിയോ വേദകലാമൃത പുണ്യം പ്രകൃതിയും നിന്നിൽ വികൃതിയും നിന്നിൽ സ്വരങ്ങളിലായി നയങ്ങളിലായി ശക്തി സ്വരൂപം ഓം ശിവോഹം ശ്രീ ശിവോഹം ഓം ശിവോഹം രുദ്രം ശ്രീകരം. चप्पाले बरं एस खुशी आपण रेगला एस எண்ணமே என் உன்னால உள்ள பூந்தது தன்னால கண்ணமே என் கண்ணால வெந்து செவந்து புண்ணாக ஏதோ நானும் ஒளர கொஞ்சம் காதல் வளர உள்ள வெக்கம் வளர அவ வந்தா தேடியே தன்ன நேரம் நிக்குது லோகோ சுக்குது பாட்ட திக்குதம்மா தொடச்சிட்டம்மா கட்சி சேர நிக்குது கண்ணழைக்குது பொண்ண நந்திடமா தேங்கி நிக்குது வந்தெடுத்துக்குமா.
திக்குச்சே கண்மறைச்சு போற புள்ள முன்னழைச்சது யாரும் இல்ல ஓ மனசில் தான் விழுந்த நானும் தங்கிடவே என்னமே உன்னால தப்புது தன்னால கண்ணமே என் கண்ணால வந்து செவந்து புண்ணாக ஏதோ நானும் ஓளற கொஞ்சம் காதல் வளர உள்ள வெக்கோ வளர வந்தா தேடியே தன்ன நேரம் நிக்குதுமோ கொசுக்குது பாட்ட திக்குதம்மா நெஞ்ச பூட்டி வச்சத வந்தொடச்சிட்டம்மா கச்சி சேர நிக்குது கண்ணழைக்குது பொண்ணனங்கிடமா அன்பு தேங்கி நிக்குது வந்தெடுப்பமா ஒரு ಜೋರ ಚಪ್ಪಾಳೆ ಬರಡು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಕುಡೊಂಜಿ ನಾನು ಒಂಜಿ ಪದ್ಯ ಒಂಜಿ ಡ್ಯಾನ್ಸ್ ಮಾತ್ರ ಇಪ್ಪುಂಡು ನಿಕುಲು ಮಾತ್ರ ಇಪ್ಪುಡು ಕಡಿಮುಟ ಪ್ಲೀಸ್ ಮಾತ್ರ ರಿಕ್ವೆಸ್ಟ್ ಒಂಜಿ ದೃಶ್ಯ ಟೀಮ್ ಕರ್ಪಾಡಿ ಮಕ್ಕಳು ವೇದಿಕೆಗೆ ಬರಡು ದಯಮಾಲ್ತದ ಅಕ್ಲಿಗಲ ಆ ತುತ್ತೈತಗೂ ಜೋರ ಚಪ್ಪಾಳೆ ಬರಡು ದಯಬಂಡ ನಮ್ಮ ಹಿಂದೂ ಸಂಸ್ಕೃತಿದ ತುತ್ತೈತ ಈಗ ಜೋರ ಚಪ್ಪಾಳೆ ಬರಡು ಥ್ಯಾಂಕ್ ಯು ಸೋ ಮಚ್ रमे रामे मनोरमे सहस्रनाम तत्तुल्यं रामनाम वरानने चली चली ओमा चली चलवंगे भूमि आलो ನಮ್ಮ ಸ್ವಾಮಿಗೆ चली चली ओमा चली चलवंगे भूमि आलो ನಮ್ಮ ಸ್ವಾಮಿಗೆ ರಾಮ ಶ್ರೀರಾಮ ರಾಮ ರಘುರಾಮ ನಿನ್ನನ್ನು ನೋಡಿದರೆ ಸಾಕಯ್ಯ ಸ್ವರ್ಗವೇ ಭೂಮಿಗೆ ಬಂದ ಹಾಗಯ್ಯ ಬೇಕಿಲ್ಲ ನಮಗಿನ್ನೆಲ್ಲೂ ನೀವೇ ನಮಗೆಲ್ಲರೂ ರಾಮ ಶ್ರೀರಾಮ ರಾಮ ರಘುರಾಮ ಕಾಯೋ ಕಂತ ತಂದೆ ಮಾತು ಕಾಡಿಗೆ ನೀಡೋದೆ ಕಲ್ಲ ಕುಂತ ಅಹಲ್ಯೆಗೆ ಜೀವನ ನೀ ತಂದೆ ಸೀತಾ ಮಾತೆ ಸೋತು ಹೋದ ಪುರುಷೋತ್ತಮನಿ ಮಾರುತಿಗೆ ಮಾರು ಹೋದ ಮಹಾದೇವನು ನೀ ಜಯ ಜಯ ಹೋ ರಾಜಕುಮಾರ ರಾಜ ರಾಮ ನಿಂಗೆ ಶರಣು ಈ ಪಾದಾನ ಎಂದಿಗೂ ಬಿಡೇನು ಕೋಟೆ ದೀಪ ಹಚ್ಚಿ ಪೂಜೆ ಗೈದೆ ಬಾರೋ ಹರಿ ರಾಮ ಶ್ರೀರಾಮ ರಾಮ ರಘುರಾಮ
ಶ್ರೀರಾಮ ರಾಮ ರಘುರಾಮ ಚಲಿ ಚಲಿ ಉಮಾ ಚಲಿ ಚೆಲುವಂಗೆ ಭೂಮಿ ಆಳ ನಮ್ಮ ಸ್ವಾಮಿಗೆ ಚಲಿ ಚಲಿ ಉಮಾ ಚಲಿ ಚೆಲುವಂಗೆ ಭೂಮಿ ಆಳ ನಮ್ಮ ಸ್ವಾಮಿಗೆ ಸೋಲ್ಮೇಲು ದೃಶ್ಯ ಟೀಮ್ ಕರ್ಪಾಡಿ ಮೊಕಲಿಗೆ ಅಂಚನೆ ಕುಡಂಜಿ ಕಡೆಯದ ಡ್ಯಾನ್ಸ್ ದಯಮಲ್ತದ ಕಡೆತ ಡ್ಯಾನ್ಸ್ ಬಂದು ಸೀದ ಪೂರ್ಚಿ ಎಸ್ ಐದು ಬೊಕ್ಕ ಒಂಜಿ ಸಾಂಗ್ ಪುನ ಹಿಡ್ದೊಕ್ಕ ನಿಗಲು ಮಾತಾಡಲಿ ಇಲ್ಲಾಡು ಪೋಲೆ ಬಂದು ಪಣ್ಣೊಂದು ಬೊಕ್ ಕುಡಂಜಿ ಡ್ಯಾನ್ಸ್ ಒಟ್ಟಿಗೆ ತನ್ವಿತ್ ಟೀಮ್ ಹೇರಾಜೆ ಮುಕುಲ್ ದಯಮಲ್ತದ ವೇದಿಕೆಗೆ ಬರ್ಡು ತೆಲಿಕೆತ್ತಲಿ ಸೂಪರ್ ಇರ ಪುದಾರು ತನ್ವಿತ್ ಪಂಡ ಮೇರೆ ಮೇರೆ ತೆಲಿಕೆ ಖುಷಿ ಅನ್ನೋರು ಚಪ್ಪಾಳೆ ಕೊರ್ಲೆ ಜೋರಾದ ಎಸ್ ಎಸ್ ಥ್ಯಾಂಕ್ ಯು ಈ ರೇಕಾಡ್ದ ರತೆ ಬರಡೆ ಚಪ್ಪಾಳೆ ज्वाला सी चलती है आंखों में जिसके भी दिल में तेरा नाम है परवाह ही क्या उसका आरंभ कैसा है और कैसा परिणाम है धरती अंबर सितारे उसकी नजरें उतारे डर भी उससे डरा रे जिसकी रखवाली यारे करता साया तेरा हे देवा श्री गणेश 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 तेरी भक्ति तो वरदान है जो कमाए वो धनवान है बिन किनारे की कश्ती है वो देवा तुझसे जो अनजान है यूं तो मूषक सवारी तेरी सब पे है पहरेदारी तेरी पाप की आंधियां राख हो कभी ज्योति न हारी तेरी अपनी तकदीर का वो खुद सिकंदर हुआ रे भूल के ये जहां रे जिस किसी ने यहाँ रे साथ पाया तेरा हे देवा श्री गणेश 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 ಎಸ್ ಜೋರಾದ ಚಪ್ಪಾಳೆ ಬರಡು ಕುಡೊಂಜಿ ಬಾರಿ ಪೊರ್ಲುದ ಗೀತೆ ನಮ್ಮ ತುಳುನಾಡು ಕಾರ್ಮಿಕ ಪುರುಷರೆಂದು ಪನೊಲಿ ಕಾರ್ಮಿಕ ಪುರುಷರು ಕೋಟಿ ಚೆನ್ನೈರ್ನ ಒಂಜಿ ಭಿನ್ನಯ ಮಲ್ತೊಂದುಲ್ಲ ಏರ್ಲ ಈತ್ ಜನ ಏರ್ಲ ಲಕ್ಕದು ಪೋರ್ಚಿದೆ ಮಲ್ತದ ಒಂಜಿ ಮಾತಾಡ ಲಕ್ಕ ನಕ್ಲು ಒಂಚೂರು ಕುಲ್ಲೆ ಒಂಚೂರು ಲಾಸ್ಟ್ ಸಾಂಗ್ ಎಸ್ ಲಾಸ್ಟ್ ಸಾಂಗ್ ಉಂಟು ನಿಕ್ಲು ಕುಲ್ಲೋಡು ದಯಮಲ್ತದ ಎಸ್ ಕಾರ್ಮಿಕ ಪುರುಷರು ಕೋಟಿ ಚೆನ್ನೈರ್ನ ಒಂಜಿ ಬಾರಿ ಪೊರ್ಲುದ ಗೀತದೊಟ್ಟಿಗೂ ಎಂಗ್ಲೊಟ್ಟಿಗೂ ಬಾರಿ ಪೆರ್ಮೆದ ಗಾಯಕರು ಪುರುಷೋತ್ತಮ್ ಕಲಾಯ ಮೇರ್ಲೋಲೇರು ಅಂಚನೆ ನಮ್ಮ ಸಚಿನ್ ಕಲಾಯ ಅಂಚನೆ ಪ್ರಸಂತ ಎಸ್ಕೆ ಮೇರ್ಲೋಟಿಗಲೇರು ಥ್ಯಾಂಕ್ ಯು ಮಾತೆಲ್ಲ ಕಡೆ ಮುಟ್ಟೆ ಪುಲೇ ಸುಲ್ಮೇಲು
ತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕೆಮ್ಮಲೆತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕಪ್ಪು ಕಲೆದು ಕೊಲ್ಪು ಕೊರುಲ ಕುಲದೈವೋ ಬ್ರಹ್ಮ ಓ ಕುಲದೈವೋ ಬ್ರಹ್ಮ ಕೆಮ್ಮಲೆತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಎಂಕ್ಲು ಕತ್ತಲೆ ಕೋಣೆಡುವುಲ್ಲ ஒரு சாதி தோஜாவு ಎಂಕ್ಲು ಕತ್ತಲೆ ಕೋಣೆಡುವುಲ್ಲ பொருள் பாத்திர பண்டிது திண்டு கோணெடு பாடிது ದರ್ಶನ ಕುರುಲ ಕೆಮ್ಮಲೆತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲೆ ಪೊರುಡೆ ಸಂದಾದ ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲೆ ಪೊರುಡೆ ಸಂದಾದ ತಪ್ಪು ಮಂತಿನ ಬಾಲೆ ಮಾಪು ಮಲ್ಪೊಡು ಕುಲದೈವ ದರ್ಶನ ಕುರುಲ ಕೆಮ್ಮಲೆತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಈ ಪೂಜೆ ಕರೆದು ಚೈದ ಎಂಕ್ಲೆ ಪೊರ್ತು ತತ್ತೆದು ಬೈದ ಈ ಪೂಜೆ ಕರೆದು ಬೈದ ಎಂಕ್ಲೆ ಪೊರ್ತು ತತ್ತದು ಬೈದ ಕೋಟಿ ಚೆನ್ನಯೇ ಸತ್ಯುಡು ನಡಪಿ ಬಾಲೆಲು ಕಂದ ದರ್ಶನ ಕುರುಲ ಕೆಮ್ಮಲೆತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಕೊಲ್ಪು ಕೊರುಲ ಕುಲದೈವೋ ಬ್ರಹ್ಮ ಓ ಕುಲದೈವೋ ಬ್ರಹ್ಮ ಕೆಮ್ಮಲೆತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಎಸ್ ಥ್ಯಾಂಕ್ ಯು ಸ್ಕೂಲ್ ಒಂಜಿ ಲಾಸ್ಟ್ ಒಂಜಿ ಸಾಂಗ್ ಉಂಡಾತೆ ಐಕ್ ದುಂಬು ಒಂಚೂರು ಡಿಲೆ ದೆಪ್ಪರ ಈತನೇಟ ನಮಕ್ ಬಾರಿ ಒಂಜಿ ಪೊರ್ಲುಡು MC ಮಂತನ ಚಿತ್ತ ನಮ್ಮ ಉಮೇಶ್ ಕೋಟಿಯನ್ ವಾಮದ ಪದ ಒಂಬೇರುಳ್ಳೇರು ಆರೆಗ್ ಮೊಮೆಂಟು ಓಕೆ ಪೊರ್ಲುದ ಮಾಣದಿಗೆ ಮನ್ಪಡೊಂದು ಕೇಳೋದಿಲ್ಲ ಅಂಚೆನೆ ಆರೆಗೊಂದು ಜೋರ ಒಂದು ಕ್ಲಾಸ್ ಕೊಟ್ಟು ಬರ ಆರೆಗೊಂಜಿ ಆರೆ ಏತ್ ಶೋ ಕೊಡು ಮಲ್ತಿರು ಫಂಡ ಆರ್ನ ಪ್ರೋಗ್ರಾಮ್ಸ್ ಪೂರ ಬರಿಕಿದ್ದು ಯಾನೊಂಜಿ ಕಾಲ್ ಮಂತನಿಗೆ ಬತ್ತಿರೇನಿ ಮಸ್ತ್ ಟ್ಯಾಂಕ್ಸ್ ಮಷನ್ ಇವತ್ತು ಹಲೋ 21 ವರ್ಷದ ವಾರ್ಷಿಕ ಉಚ್ಚೇರದ ಪ್ರತಿಷ್ಠಾಪನದ ಈ ಒಂಜಿ ಪೊರ್ಲುದ ಇನಿತ ಸುರುತ ಲೇಸಗ್ ನಮ್ಮನ ಈತನೇಟ ಈ ಪೊರ್ಲುದ ಲೇಸರು ನಂಕ್ ಸ್ವರ ವಾರಿದಿ ಆಯ್ನ ಚಿತ್ರ ಸ್ವರಲಯದಕ್ಲ ಅಂಚನೆ ಉಮೇಶ್ ವಾಮದ ಪದ ಒಂಬೇರ್ಲ ನಮ್ಮೊಟ್ಟಿಗೆ ಈತನೇಟ ನಂಗೆ ಮಾತು ಸಹಕಾರ ಕೊರಿಯರು ನಿಗ್ಲೊಂದು ಜೋರಾಯಿನ ಚಪ್ಪಾಳೆ ಕೊಟ್ಟೋಡು ದಯದಿದ್ದು ಮಾತಾಡಲು ಜೋರ ಚಪ್ಪಾಳೆ ಕೊಟ್ಟೋದುಗ ಎಕಾರ್ದಿ ಮಸ್ತ್ ಮಂಡ್ಯಾರ ಚಪ್ಪಾಳೆ ಬೊಟ್ಲೆ ಚಪ್ಪಾಳೆ ನಮ್ಮ ಬೊಟ್ಟಿನ ಬಾರಿ ಕಮ್ಮಿ ಆರ್ ಪಣ್ಣನೆ ಜಾಸ್ತಿ ಕಲಾವಿದರಿಗೆ ಹೆಂಚಿನ ಪ್ರೋತ್ಸಾಹ ಪಂಡ ನಮ್ಮ ಕೊರ್ಪಿನ ಚಪ್ಪಾಳೆನೆ ಮಲ್ಲ ಪ್ರೋತ್ಸಾಹಗೆ ಹೆಂಚಾದ ಇಪ್ಪನಾಗ ಕಡೇತ ಆರ್ನ ಕಂಠ ಸೀರಿಡ್ದೆ ಕಡಿಂಚಿ ನಮ್ಮ ಗೀತೆನು ಕೇಂದುಜ ಇತ್ತೆ ಆರ್ನೊಂಜಿ ಅದ್ಭುತವಾಯಿನ ಕಂಠದ
ಸ್ವರರ್ದು ತಂಜಿ ಗೀತೆ ಮೂಡ್ದು ಬರ್ಕೊಂಡು ಆಯ್ದು ಬೊಕ್ಕ ಒಂಜಿ ಎಲ್ಯ ಮಟ್ಟದ ಅಕ್ಲ ಮೂಜಿ ಜನಕ್ಲ ಒಂಜಿ ಎಲ್ಯ ಮಾನಾದಿಗೆ ಮುಲ್ಪ ಆವರಂಡು ಆ ಮಾನಾದಿಗೆದ ಪೊರ್ಲು ನಿಖಲ್ ತೋದು ಬುಕ್ಕ ಮುಲ್ಪ ಅಗಪಡು ಬಂದ ಕಡೆ ಏನೊಂದು ಆತನ ಎಕಡ್ದಿಂಚಿ ಎತ್ತು ನಿಖಲು ಶಾಂತ ರೀತಿ ಸಾಕಾರ ಕೊರಿ ಅಂಚನೆ ಸಾಕಾರ ಕೊರಡು ಪಂಡದ ಕಡೆ ಏನೊಂದು ನನ್ನ ದುಂಬುಗು ನಮ್ಮ ಅದ್ಭುತವಾದ ಗಾಯಕ ಏನಂಚಿದ್ರೆ ಉಮೇಶ್ ಮೊಹಮ್ಮದಾಬಾದ್ ಉಂಬೇರ ಕಂಠ ಸಿರಿಡಿ ಗೀತೆ ಎಸ್ ಬೈದನಂಚಿನ ಭಕ್ತಿಯರ್ನ ಕ್ರೀಡ ಒಂಜಿ ವಿನಂತಿ ಲಾಸ್ಟದ ಒಂಜಿ ಶ್ರೀರಾಮ ದೇವೇರ್ನ ಸುಗಿಪು ಜೈ ಜೈ ಹನುಮಾನ್ ಪನ್ಪನಂಚಿನ ಒಂಜಿ ಗೀತದೊಟ್ಟುಗು ಯಾನ ನಮ್ಮ ಇನಿತ ಇನಿತ ಲೇಸಿಗೆ ಬಾರಿ ಪುರ್ಲುದ ವೇದಿಕೆ ಅಂಚನೆ ನಮ್ಮ ನಾಲೈನ ದಿನದ ದುಂಬೆ ನಿದ್ರೆ ಕಜ್ಜಿರ್ದು ರಾತ್ರಿ ಪಗೇಲು ಬೆಂತಿನಂಚಿನ ಮಾತ ನಮ್ಮ ಸದಸ್ಯರು ಸಮಿತಿದ ಸದಸ್ಯರು ಅಧ್ಯಕ್ಷರನ್ನ ಮಲ್ತದ ವೇದಿಕೆದ ಮಿತ್ತ ಚಾವಡಿ ಬರೋಡು ಬಂದಕ್ಕೆ ಏನೊಂದಿಲ್ಲ ಮಾತಿರಲ್ಲ ಅಕಲ್ ಮೊಕಲ್ ಅಂದದ್ದು ಮಾತಿರ್ಲ ವೇದಿಕೆದ ಒಂಜಿ ಮಿತ್ತ ಚಾವಡಿಗೆ ಬರೋಡು ಬಂದು ಎನ್ನ ಮೂಕ್ಯದ ಭಿನ್ನಯ ಮಲ್ತಂದಿಲ್ಲ ಸ್ವಲ್ಪ ಪೂರೆಲ್ಲ ಬಲಿ ವೇದಿಕೆ ಮಿತ್ ಅಕ್ಲೆ ನಂಚಲ್ಲಿ ಪೂಡೊಂದು ಅಕ್ಲೆ ಬರ್ಪೇರು ಖಂಡಿತವಾದ ಮಾತಿರ್ಲ ಲಕ್ಕೊಂದಿದ್ದೀರಿ ಅಲ್ಪನ ಮಾತಿರ್ಲ ನಿಕ್ಲೆಗೋಸ್ಕರ ಒಂದೊಂಜಿ ಪದ ಡೆಡಿಕೇಟ್ ಬಂತಂದಿಲ್ಲ ಎಸ್ ಬಿನ್ನೀರ್ ಭಕ್ತಿರ್ನಕ್ ಲಕ್ಕದ ಓಪನ್ ಹಿಡಿದು ನಿಖಲ್ ಪೂರೆಲ್ಲ ಬಲಿ ಪೂರೆಲ್ಲ ಎಸ್ ಬರ್ತೀರಿ ಮಾತಿರ್ಲ ಓದ್ತೀರಿ ಎಸ್ ಮಾತಿರ್ಲ ನಮ್ಮ ಕೇಸರಿ ಸರ್ಚ್ ಬಾರ್ದನಕ್ಲು ಮಾತ ಆ ಒಂಜಿ ಅದು ಉಂಡು ತುಲೆ 10-15 ದಿನ ದುಂಬೆ ಮಸ್ತ್ ಜನ ಮೂಲಭೂತ ಬೆಂದು ಹೋಗ್ತೀರ ಎಸ್ ಮಹೇಶ್ ಅನ್ನಿ ಅರುಣನ್ನಿ ಮಾತೆಲ್ಲ ಬರೋಡು ಮಾತೆರಿಗ್ಲ ಥ್ಯಾಂಕ್ ಯು ನಿಖಿಲ್ ಅಂಕಲ್ಗೆ ಒಂಜಿ ಅವಕಾಶ ಮಾಡ್ಕೊರ್ನಿಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಚೂರು ಬೇಸ್ ಕಮ್ಮಿ ಪ್ಲೇನ್ ವಾಯ್ಸ್ ಬೇಸ್ ಕಮ್ಮಿ ಎಸ್ ಈತೇನ ಜವನೀರು ಸರ್ ಇರೋ ಒಂಜಿ ಡ್ರೆಸ್ ಬಾರ್ದು ಈತೇನ ಇರು ಬರೋಡು ಸರ್ ಓಕೆ ನಾನು ಅಲ್ಪ ಕುಳ್ಳುದನಾಗ್ಲ ಈತೇನಾ ಬಲೆ ಆನಂದನ ಬಲೆ ಪೂರ ಬಲೆ ಲೊಕೇಶನ್ ನಿಕ್ಲಿ ಲಾಸ್ಟ್ ಒಂಜಿ ಎಸ್ ಒಂಜಿ ಕೃತಜ್ಞತೆ ಪಣ್ಕಂದತ್ತಿ ಪೂರೆರ್ಲ ಬಲೆ ದಯದಿದ್ ಪೂರೆರ್ಲ ಅಣ್ಣ ಮುನ್ನ ಪ್ಲೀಸ್ ಬಲೆ ವಿಡಿಯೋ ಪರಂಡ ಓಕೆ ಮೂಲಭೂತ ವಿಡಿಯೋ ದೆಪ್ಪು ಬಲ ಶೇ ದಯಾನಂದನ್ನಿ ಮಹೇಶ್ ಅನ್ನಿ ಅರುಣಣ್ಣಿ ಪೂರ ಒಲ್ಪಲ್ಲೇರು ಎನ್ನ ಪ್ರಾಮಿಸಿನ ಓರಿಪಾದ ನಕಲು ನಿಖಲಿಗೆ ಅನ್ನ ಉಡಲ್ ದಿನ ಮಹೇಶ್ ಅನ್ನಿ ಒಲ್ಲೇರು ಮಹೇಶ್ ಅನ್ನಗ್ಲು ಎಸ್ ಒಂಚೂರು ಎದುರು ಬಲೆ ಒಂಚೂರು ನಲಿಪರದ ಆಲೇಜ್ ಸತ್ಯವಾದ ನಲಿಪದ ಎಸ್ ಪಿರಾಡಿತ್ತು ನಕಲು ದೇಮಲ್ತದ ವೇದಿಕೆ ಎಸ್ ಚೂರು ಡಿಲೆ ಲಾಂಗ್ ಓಕೆ ತುಲೆ ಈತ ಜನ ನಮ್ಮೊಟ್ಟಿಗೂ ಸೇರಿದಿರು ಈತ ಜನ ಸಮಿತಿದ ಜವಣ್ಯರು 15 ದಿನದ ದುಂಬೆ ನಮ್ಮ ಈ ಕಾರ್ಯಕ್ರಮ ಪೊರ್ಲಾವಡು ಈ ಕಾರ್ಯಕ್ರಮ ನಲ್ಲಾತ ಜನಕ್ಲೆಗೆ ರೀಚ್ ಆವಡು ಪನ್ಪನಂಚಿನ ಉದ್ದೇಶದಿದ್ದು ರಾತ್ರಿ ಡ್ಯೂಟಿ ಮಲ್ತಂದು ಬರ್ತದ್ದು ರಾತ್ರಿ ಪಗೆಲು ಬೆಂತಿನಂಚಿನ ಜೀವಲು ನಿಖಲು ಏತು ಜನ ಉಲ್ಲಾರ ನಟ್ಲು ತುಲೆ ಆತ ಜನ ಜೋರಾದ ಚಪ್ಪಾಲೆ ಕೊರಿಯರ್ನ ಖುಷಿ ಹಾಕೊಂಡು ಆ ಜವನ ನಕ್ಲಿಗೆ ಜೋರಾದ ಚಪ್ಪಾಲೆ ಬರಡು ಎಸ್ ಒಂಚೂರು ಎದುರು ಬರ್ಪಾರ ಚೂರು ಮಾನಿಟರ್ ಇರ್ತದೆ ಒಂಚೂರು ಮಾನಿಟರ್ ಅದೇ ಎಸ್ ನಿಕ್ಲೆಗೋಸ್ಕರ ಈ ಸಾಂಗ್ ನಿಕ್ಲು ಮಾತಿರ್ಲ ಶಾಲನೆ ಚೂರು ಟ್ರ್ಯಾಕ್ ಕಮ್ಮಿ ಪಡು ಮೈಕ್ ವಾಲ್ಯೂಮ್ ಜಾಸ್ತಿ ಪಡು ಶಾಲನೆ ಪೂರ ದಿಪ್ಪುಗ ಎಸ್ ಮನೋಜವಂ ಮಾರುತಂ ತುಲ್ಯವೇದ ಜಿತೇಂದ್ರಿಯಂ ಬುದ್ಧಿಮತಾ ವರಿಷ್ಠೋ ವಾತಾತ್ಮಜಂ ವಾನರಯೂಥ ಮುಖ್ಯೋ ಶ್ರೀರಾಮದೂತಂ ಶಿರಸಾನಮಾನ ಬುದ್ಧಿರ್ಬಲಂ ಯಶೋಧೈರ್ಯಂ ನಿರ್ಭಯತ್ವ ಮನೋಗತ ಅಚಾಟ್ಯಂ ವಾತ್ಪಟುತ್ವಂ ಚ ಹನುಮತ್ ಸ್ಮರಣ ಭವೇತ್ ಮಾತೆಲ್ಲ ಟ್ರ್ಯಾಕ್ ವಾಲ್ಯೂಮ್ जय जय हनुमान जय गुरु जय जय पवन जय जय हनुमान जय गुरु जय जय पवन
जय जय हनुमान जय गुरु जय जय पवन जय जय हनुमान जय गुरु जय जय पवन पवन पुत्र हनुमान की जय अंजनेय बल भीमा भक्तवर तुलित बल धामा ಹನುಮಂತ ಎಮ್ಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ जय जय हनुमान जय गुरु जय जय पवन जय जय हनुमान जय गुरु जय जय पवन पवन पुत्र हनुमान की जय अंजनेय बल भीमा भक्तवर ತುಲಿತ ಬಲ ಧಾಮ ಹನುಮಂತ ಎಮ್ಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ जय गुरु जय जय पवन जय जय हनुमान जय गुरु जय जय पवन पवन पुत्र हनुमान की जय जय हनुमान जय पवन ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸು जय जय हनुमान जय गुरु जय जय पवन ನಿರ್ಭಯತ್ವ ಆರೋಗ್ಯ ಕರುಣಿಸು जय जय हनुमान जय गुरु जय जय पवन ವಾಕ್ಪಟುತ್ವ ಹರಿಸ್ಮರಣೆ ಕರುಣಿಸು जय जय हनुमान जय गुरु जय जय पवन ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸು जय जय हनुमान जय गुरु जय जय पवन ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸು ನಿರ್ಭಯತ್ವ ಆರೋಗ್ಯ ಕರುಣಿಸು ವಾಕ್ಪಟುತ್ವ ಹರಿಸ್ಮರಣೆ करुणिसो ಶ್ರೀರಾಮ ದರ್ಶನ ಭಾಗ್ಯ करुणिसो जय जय हनुमान जय गुरु जय जय पवन जय जय हनुमान जय गुरु जय जय पवन पवन पुत्र हनुमान की जय अंजनेय जय बल भीमा जय ಭಕ್ತವರ ತುಲಿತ ಬಲ ಧಾಮ ಹನುಮಂತ ನಮ್ಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ जय जय हनुमान जय गुरु जय जय पवन जय जय हनुमान जय गुरु जय जय पवन पवन पुत्र हनुमान की जय जय हनुमान जय पवन ರಾಮ ಸ್ಮರಣೆ ಕೊಡು श्री राम जय राम जय जय राम ರಾಮ ಸೇವೆಯ ಕೊಡು श्री राम जय जय राम ರಾಮಾಯಣದ ಕಥೆಯೊಳು ಬಂದು ಕೂಡು जय जय हनुमान जय गुरु जय जय पवन जय जय हनुमान जय गुरु जय जय पवन ರಾಮ ಸ್ಮರಣೆ ಕೊಡು श्री राम जय जय राम ರಾಮ ಸೇವೆಯ ಕೊಡು श्री राम जय जय राम ರಾಮಾಯಣದ ಕಥೆಯೊಳು ಬಂದು ಕೂಡು जय जय हनुमान जय गुरु जय जय पवन जय जय हनुमान जय गुरु जय जय पवन ದಾಸಾಗ್ಲ ಶವ ಸುತ ಮಾರುತಿ ಹನುಮ हनुमंत हनुमंत मारुति राजा हनुमंत ದಾಸಾಗ್ಲ ಶವ ಸುತ ಮಾರುತಿ ಹನುಮ ದಾಸಾಗ್ಲ ಶರ ಜೈ ಬಲ ಭೀಮಾ जय जय हनुमान जय गुरु जय जय पवन जय जय हनुमान जय गुरु जय जय पवन जय जय हनुमान जय गुरु जय ಅಂಜನೇಯ ಬಲ ಭೀಮಾ ಭಕ್ತವರ ತುಲಿತ ಬಲ ಧಾಮ ಹನುಮಂತ ನಮ್ಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ जय जय हनुमान जय गुरु जय जय पवन जय जय हनुमान जय गुरु जय जय पवन पवन पुत्र हनुमान की जय ಅಂಜನೇಯ जय ಬಲ ಭೀಮಾ ಭಕ್ತವರ ತುಲಿತ ಬಲ ಧಾಮ ಹನುಮಂತ ಎಮ್ಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ जय जय हनुमान जय गुरु जय जय पवन जय जय हनुमान जय गुरु जय जय पवन जय जय हनुमान जय गुरु जय जय पवन पवन पुत्र हनुमान की जय ಶ್ರೀರಾಮ್ ಜೈ ಜೈ ರಾಮ್ राम जय जय राम ಒಂದು ನಿಮಿಷ ಒಂದು ನಿಮಿಷ ಅಕ್ಲದಾಲ ఇక్కడ ಮಣಿ ಮಣಿతో ನಿಚ್ಚರ ಒಂದು ನಿಮಿಷ ನಿಖಿಲೆಕ್ಲೆ ಇಂಕ್ಲೆಗೆ ಸಂಬಂಧ ನಿಚ್ಚ ಸತ್ಯ ಬಲ್ಲೆ ಓಕೆ ನಿಖಿಲ್ ಮಾತೆಲ್ಲ ರಾಮಸ್ಮರಣೆ ಮಲ್ಪಡು ಸಂಬಂಧ ಉಂಟಂತ ಅನ್ಕ ಓಕೆ ಶ್ರೀರಾಮ್ ಜೈ ಜೈ ರಾಮ್ ನಿಖಿಲ್ ಬಾನೋಚ್ ಓಕೆ ಜವನಿ ವರ್ಡ್ಸ್ ಮೊಕ್ಕಲು ಎಕ್ಕಡ್ದೊಕ್ಕ ಚಪ್ಪೆ ಎಸ್ ಒಂದು ನಿಮಿಷ ಓಕೆ ರಾಮಸ್ಮರಣೆ ಮಲ್ಪುಗ ಶ್ರೀರಾಮ್ ಜೈ ಜೈ ರಾಮ್
ಗೊತ್ತಿತ್ತು ನನಗೆ ಜೋರು ನೆಟ್ಟೆ ಕಮ್ಮಿ ಇತ್ತು ನಾನು ಅವರ ಮಾತೆಲ್ಲ ಒಟ್ಟಿಗೂ ನೆಟ್ಟ ಕುಲ್ದು ಸರ್ ಬೋಲ್ದಂಗೆ ಸರ್ ಇರಲ್ಲ ಬಾಳು ಓಕೆ ಒಂಚೂರು ಡೀಲೆ ಕೊಡ್ಲೆ ಶ್ರೀರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ಜೈ ರಾಮ್ ಒಂಚೂರು ವಾಯ್ಸ್ ಬರೋದು ಶ್ರೀರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ಜೈ ರಾಮ್ ಓಕೆ ಲಾಸ್ಟ್ ಒನ್ ಮೋರ್ ಜೋರಾದ ಬರೋದು ಶ್ರೀರಾಮ್ ಜೈ ಜೈ ರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ಜೈ ರಾಮ್ ಶ್ರೀರಾಮ್ ಜೈ ಜೈ ರಾಮ್ ರಡ್ಡು ಕೈಲ ಮಿತ್ತು ಮಾಡ್ಬೇಕು ತುಂಬ ರಡ್ಡು ಕೈ ನಿಖಿಲ್ ಏತ್ ಜನ ಅಲ್ಲ ಅದು ಖುಷಿ ಆಗ್ಬಿಡಿ ರಡ್ಡು ಕೈಲ ಎಸ್ ಸಂದೀಪಣ್ಣ ಎಸ್ ಓಕೆ ಓಕೆ ಪಚ್ಚಣ್ಣ ಒಂಚೂರು ಓಕೆ ಓಕೆ ರಡ್ಡು ಕೈ ಮಿತ್ತು ಮಾಡ್ತದ್ದು ಓಕೆ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್ ಬರಡೆ ಚಪ್ಪಾಳೆ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್ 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 ಪವನ ಪುತ್ರ ಹನುಮಾನ್ ಕಿ ಜೈ पवन पुत्र हनुमान की जय बोलो श्री रामचंद्र की जय बोलो भारत माता की जय वंदे मातरम वंदे मातरम थैंक यू सो मच ಕಾರ್ಯಕ್ರಮ 7 ಗಂಟೆಗೆ ಶುರು ಮಾಡ್ತಂದು ಗೊತ್ತುಚ್ಚಿ ಅಂಡ ಎಂಗಿನ ಕಾರ್ಯಕ್ರಮ ಇತ್ತೆ ಮುಕ್ತಾಯ ಮಾಡ್ತಂದಿಲ್ಲ ಬೈದನಂಚಿನ ಮಾತ ಭಕ್ತಿಯರನಾಗ ಮಾತ ಕಮಿಟಿ ದಾಖಲೆಗೆ ಸದಸ್ಯರಾಗಲಿ ಸೊಲ್ಮೇಲೆ ಸಂದೈತ ಮತ್ತೊಂದು ಸೊಲ್ಮೇಲು ಮಾತಿರಿಗ್ಲ ಸೊಲ್ಮೇಲೆ ಸಂದೈತ ಮತ್ತೊಂದು ಕಾರ್ಯಕ್ರಮದ ಮುಗಿತಲದ ಚುಕ್ಕಿದ್ದೀವಿ ಒಂದಿಲ್ಲ ಮುಗಿತಲದ ಚುಕ್ಕಿದು ದುಂಬು ಏರ್ಲ ಪೋರ್ಚಿ ಒಂಜಿ ಎಲ್ಲಿಯ ಮಟ್ಟದ ಮಾನಾದಿಗೆದ ಲೇಸನಟ ಪರಂಡು ದಯದಿದೆ ಮಾತಾಡಲ್ಲ ಕುಲ್ ನಲ್ಪನೆ ಕುಲ್ಲೋಡು ಈತಿನಟ ನಂಗೆ ಮಾತ ಸ್ವರವಾರಿದಿರಿ ಕೊರ್ನಂಚಿನ ಮಾತ ಕಲಾವಿದರಿಗ್ಲ ಒಂಜಿ ಎಲ್ಲಿಯ ಕಿರುಕಾಣಿಗೆ ಕೊರ್ಪುನ ನಮ್ಮ ಕ್ರಮ ಉಂಡು ಅಂಚಾದಿ ಪುನಗ ಚಾವಡಿದ ಮಿತ್ತರ್ಮೆಗೆ ಪಾಡಿನಂಚಿನ ಮನೆಟ್ಟು ಪ್ರಶಾಂತ್ ಕಲಾಯ ಸಚಿನ್ ಕಲಾಯ ಅಂಚನೆ ಎಂಕಲ್ನ ಉಮೇಶ್ ಮೊಹಮ್ಮದ್ ಪದವ್ ಅಂಚನೆ ಈತು ಪೊರ್ಲದ ಲೇಸಿಗೆ ದುತ್ತೈತನು ಮೋನಗೆ ಬನ್ನ ಪಾಡಿನಂಚಿನ ಲೋಹಿತ್ ಮೊಹಮ್ಮದ್ ಪದವ್ ನಿಖಿಲ್ ಮಾತ ಈ ಚಾವಡಿದ ಮಿತ್ತರ್ಮೆಡ್ ಬತ್ತು ಬೋಲಗಾವಡ್ ಪಾಣದಿರ್ಲಿಕ್ಕೆ ಏನೊಂದು ದಯದಿದ್ದು ಬಲಿ ಪ್ರಶಾಂತ್ ಕಲಾಯ ಸಚಿನ್ ಕಲಾಯ ಉಮೇಶ್ ಮೊಹಮ್ಮದ್ ಪದವ್ ಲೋಹಿತ್ ಮೊಹಮ್ಮದ್ ಪದವ್ ಕಾರ್ಯಕ್ರಮದ ಬಯ್ಯರ್ದು ಶುರುವಾಯಿನ ಚಿತ್ರ ಈ ಪೊರ್ಲುದ ಲೇಸಿಗೆ ನಮಕ್ ಪೊರ್ಲುದ ನಿರೂಪಣೆ ಕೊರ್ದು ಈತಿನಡ ಭಕ್ತಿ ಸ್ವರ ನಾದಾರ್ಚನೆ ನಮ್ಮ ಎದುರುಡಿದು ಈತನ ಚಿತ್ರ ಈ ಮೂಜು ಜನ ಗಾನ ಸ್ವರಿ ವಾರಿದಿನಕ್ಲೆಗ್ಲ ಅಂಚನೆ ಮೋನೆಗೆ ಬನ್ನ ಮೇಕ್ ದುತ್ತೈತ ಪಾಡ್ದಿನ ಚಿತ್ರ ಲೋಹಿತ್ ಮೊಹಮ್ಮದ್ ಪದವ್ ಮೊಕ್ಲಿಗೆ ಮಾತ ಎಂಕಲ ಈ ಕೂಟದ ಗುರ್ಕಾರ ಚಿತ್ರ ಶ್ರೀಯುತ ವಸಂತ ಬಂಗ್ಯಾರ ಪೊಯ್ಯಲು ಮೇರು ಪುಗೆಲ್ಗೊಂಜಿ ಶಾಲು ಕೈ ಕೊಂಜಿ ನೆನಪುದ ಕಾಣಿಕೆ ಕೊರ್ದು ಎಲ್ಲ ಮಟ್ಟದ ಮಾನಾದಿಗೆ ಮಲ್ಪಡು ಪಂಡಿದ ಕಮಿಟಿದ ಪರವಾದ ವಿನಂತಿ ಮಾಡ್ತದಿಲ್ಲ ಬಲೆ ಉಮೇಶ್ ಮೊಹಮ್ಮದ್ ಪದಾವ್ ನಂಗೆ ಮಾತ ಗೊತ್ತಿತ್ತಿನ ಕಣೆ ಭಾರಿ ಯಾರು ಎಂಗ್ಲನ ಆಪ್ತ ಮಿತ್ರನಂಚನಂತೆ ಪ್ರಶಾಂತ್ ಕಲಯ ಸ್ವರಲಯ ಕ್ರಿಯೇಷನ್ ಪಂಡೊಂದು ಬದುಕದ ತಿರ್ಲು ಪನ್ಪನ ಒಂಜಿ ಸಾಹಿತ್ಯನು ಬರೆದು ಅವೇತೋ ಲಕ್ಷ ಜನಕಲನ್ನ ವ್ಯೂಸ್ ಆತನಂಚಿನ ಒಂಜಿ ಆಲ್ಬಮ್ ಸಾಂಗ್ಲ ಆರು ಬಿಡುಗಡೆ ಮಲ್ತೇರು ಬದುಕದ ತಿರ್ಲು ಒಂದು ಮಾತನಿಗಳು ತೂದುಪ್ಪರು ಅಂಚನೆ ಆರ್ನೊಟ್ಟಿಗೆ ಏಪಲ ಸ್ವರ ಕೊರಂದಿಪ್ಪನಾರು ನಮ್ಮ ಸಚಿನ್ ಕಲಾಯ ಮೇರೆಗ್ಲ ಉಡಲ್ದ ಇಂಜಿನ ಸೊಲ್ಮೇಲೆ ಸಂದೈತ ಮಲ್ತೊಂದಿಲ್ಲ ಜೋರಾಯಿನ ಚಪ್ಪಾಳೆ ಬರೆಯ ದಾಂಡ ಅವಲ ಒಂಜಿ ಕಲಾವಿದರಿಗೆ ಸಂಬಂಧಿಸಿದ ಒಂದು ಮಾರಾದಿಗೆ
ಲೋಹಿತ್ ವಾಮದ ಪದವು ಇತನೇಟ ನಮಕ್ ಮಾತ ಜೋಕ್ಲೆಗ್ಲ ನೇಕ್ ದುತ್ತೈತ ಮೋನೆಗೆ ಬನ್ನ ಪಾಡ್ದು ರಂಜಿಸ ಏನಂಚಿತನ ಒಂಜ ಆರ್ಲ ಒಂಜಿ ಎಡ್ಡೆ ಕಲಾವಿದೆ ಆರೆಗ್ಲ ಅಂಚನೆ ದಯದಿದ್ದು ಮಾತಲ್ಲ ಕಮಿಟಿ ತಕಲ್ಲ ನಿಖಿಲ್ಲ ಚಾವಡಿದ ಮಿತ್ತರ್ಮೆ ಬರಡು ಪಂಡ ಕೇಳೋದಿಲ್ಲ ದಯದಿದ್ದವ್ರು ಮಾತಾಡಲ್ಲ ಬಲೆ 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 ಚಾವಡಿದ ಗುರುಕಾರ ನಕ್ಲು ಮಾತಾಡಲ್ಲ ಕಮಿಟಿದ ಗುರುಕಾರ ನಕ್ಲು ಬಲೆ ಮೇಷನ್ನ ಒಂಜಿ ಪನ್ಪೆ ದದ ಪಂಡ ಎಂಕ್ ಏತೋಪಿದ ಒಂಜಿ ಸನ್ಮಾನ ಆಡು ಮಲಮಲ ಸ್ಟೇಜ್ ದಿಕ್ಕು ಆಂಡ ಎಂಕ್ ಈ ಸ್ಟೇಜ್ ಈ ಮಾನದಿಗೆ ದಿಕ್ಕು ನೋಡತೆ ಐತಾತ್ ಒಂಜಿ ಪೆರ್ಮೆ ಉಳೇಜಿ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು. ಎಸ್ ನಿಜವಾದ ನಮ್ಮ ಊರುಡ ದಿಕ್ಕಿನಂಚಿನ ಮಾನದಿಗೆ ಏಪಲ ಅಮರವಾದಿಪ್ಪುಡು ಅವು ಬಳ್ಳಿ ಆದಿಪ್ಪುಡು ಎಸ್ ಮಾತೇರ್ನೊಟ್ಟಿಗೆ ಎಂಕಲ್ ಒಂಜಿ ಫೋಟೋ ಎಂಕಲ್ ಕುಲ್ಲುಜ ಪಂಡದು ಜೈ ಶ್ರೀರಾಮ್ ಜೈ ವಂದನೆ ವಂದೇ ಮಾತರಂ ಜೈ ತುಳು ನಾಡು ಪಂಡದು ಕಾರ್ಯಕ್ರಮ ಮುಗಿತು ಅನ್ನೋದು ಸೊಲ್ಮೇಲು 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 ಸೊಲ್ಮೇಲು